ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ತುಳುವನಾಡದ ಮಾಮಲ್ಲ ಕಾರ್ನಿಕದ ಚಿತ್ತೊಲೆಗೆ ತರೆ ತಗ್ಗಾದು ಬೆರಿಬಗ್ಗಾದು ಘಟದ ಬರಿಯಿಡ್ದು ಬತ್ತನ ಸಮುದ್ರದ ಪುಡೆಮುಟ್ಟುಗು ನಮನ ಕಾಪುದೀದು ಕಾತೊಂದು ಬರಪನಂಚಿತ್ತಿನ ಅದಮ್ಯ ಶಕ್ತಿಲೆಗೆ ನಮ್ಮ ಪಾದ ಪುಡ್ಯಾಡ್ಡೊಂದು ಜಗತ್ತಿಗೆ ಕಬ್ಬಿನಂಚಿತ್ತನ ಮಹಾಮಾರಿ ಕೊರೋನಾ ಕೋವಿಡ್-19 ಪನ್ಪುನಂಚಿತ್ತನ ಪುರಾಪುಡು ಉಡಲಿಡು ಎವು ಬೆಪ್ಪು ದೆಪ್ಪಾವೊಂದು ಇನಿ ಮಾತೆರೆಲ್ಲ ಸೋಪಾವೊಂದು ಸೋಪಾವೊಂದು ಮರ್ದು ನಾಡು ನಕಲೆಗಳ ಒಂಜಿ ರೀತಿದ ಅಕಲ್ನ ತಂಕೊಗು ತರೆಪು ಕೊರ್ಪುನ ಒರುಟು ಕಬ್ಬಿನಂಚಿತ್ತಿನ ಈ ಮಾರಿಗೆ ಜನಕ್ಲೆನ ಜಾಗೃತಿ ಮೂಡಿಸಾಯರೆ ಬೋಡಾದು ಈ ಒಂಜಿ ಕೊರೋನಾ ಮಹಾಮಾರಿಗೆ ಎರ್ಲ ಪೋಡಿಯರೆ ಬಲ್ಲಿ ಅಂಚಂದು ಸರಕಾರದ ನಿರ್ದೇಶನನು ಪಾಲಿಸವಡು, ಸಾಮಾಜಿಕ ಅಂತರ ದಿಡ್ಡೊನಡು, ನಮಕ್ ಕೈಬಾಯಿ ಶುದ್ಧ ದಿಡ್ಡೊನಡು ಪಣಪುನಂಚೊತ್ತಿನ ಜಾಗೃತಿದ ಸಂದೇಶ ಸಮಾಜಗೂ ಕೊರಡು ಪಣಪುನಂಚೊತ್ತಿನ ಮಲ್ಲ ಒರುಟು ಖ್ಯಾತ ಯಕ್ಷಗಾನ ಕಲಾವಿದೆ, ತಾಳಮದ್ದಳೆ ಅರ್ಥಧಾರಿ, ಪ್ರವೃತ್ತಿಡು ಕೃಷಿಕೆ ಆಯಿನಂಚೊತ್ತಿನ ಗೌರವಾನ್ವಿತ ತಲಪಾಡಿ ಸದಾಶಿವ ಆಳ್ವೇರು ತಾನೇ ಬರೆಯಿನಂಚಿತ್ತನ ಪ್ರಸಂಗ ಉಸುಲು ಸೋಂಕೆಲೆ, ಕೊರೋನಾ ಮಹಾಮಾರಿಗೆ ಉಸುಲು ಸೋಂಕೆಲೆ ಪಣಪುನಂಚಿತ್ತನ ಪುರಾಪು ಕೊರ್ದು, ಈ ಪ್ರಸಂಗಗುಲ ಉಸುಲು ಕುತ್ತ ಪಣಪುನಂಚಿತ್ತನ ಪುದರು ಕೊರ್ದು, ಅಂಚಿತ್ತಿನ ಈ ಪೊರ್ಲ ಕಂಠದ ಪುರ್ಸಂಗನು ತಾಳಮದ್ದೊಳಿದ ಒರುಟು ಜನಕುಲ್ನ ಉಡಲ್ಗೆ ಎತ್ತಾದು ಇನಿ ಕೊರೋನಾ ಕಾಪೆಲ್ದಕುಲು ಪಂಡ ಕೊರೋನಾ ವಾರಿಯರ್ಸ್ ನಕಲ್ನ ಕಷ್ಟದಾದ, ಸ್ವೇಚ್ಛಾಚಾರಡು ತಿರುಗು ನಕಲ್ನ ಒಂಜಿ ರೀತಿದ ಅಕಲ್ನ ಚದಿದಾದ ನೆಕ್ಕೊಂಜಿ ಸರಿಯಾದ ಜನಕಲಿಗೆ ಸಂದೇಶ ಕೊರ್ಪಿನ ಮುಖೇನ ಏರ್ಲ ಸ್ವೇಚ್ಛಾಚಾರಡು ತಿರುಗೇರ ಬಲ್ಲಿ, ನಿಕಲು ಮಾತಿರ್ಲ ಜಾಗೃತರಾದ ಸರಕಾರಗು ಬೆಂಬಲ ಕೊರಡು ಪಣಪನಂಚುತ್ತನ ಮಲ್ಲ ಸಂದೇಶನು ಸಂದೈತ ಮಲ್ಪನಂಚುತ್ತನ ಈ ಪ್ರಸಂಗನು ಇನ್ನು ಲೋಕುಗೆ ಎತ್ತವುಡು ಪಣದಾನಗ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡ ಆರ್ ಭಿನ್ನಯ ಮಲ್ತೊಂಡೇರು. ಆ ಸಂದರ್ಭಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ನಮ್ಮ ಕರಾವಳಿ ಕರ್ನಾಟಕದ ನಾಡಿ ತುಡಿಪು ಆಯಿನಂಚುತ್ತಿನ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡೆ ಜಿಲ್ಲೆದ ಪ್ರಖ್ಯಾತ ಕಲಾವಿದರನ್ನು ಕೂಡುಪಾಡಪಾದು ಈ ಒಂಜಿ ಪುರುಸಂಗನು ಸಂದೈತ ಮಲ್ಪೆರೆ ಪಜ್ಜದೀತ. ಸಾಮಾಜಿಕ ಅಂತರನು ಕಾತೊಂದು ಎಂಕುಲು ಈ ಕಾರ್ಯಕ್ರಮ ಮಲ್ತೊಂದುಳ್ಳ. ಒವೇ ರೀತಿಡು ಏರ್ಲ ಕಲಾ ಪ್ರೇಕ್ಷಕರು ಎದುರಿಜ್ಜರು, ಅಕುಲು ತೂಪುಂಡ ಅಕುಲು ನಮ್ಮ ಟಿವಿದ ಮುಖೇನ ಅಕುಲು ತೂವೋಡು ಪಣಪುನಂಚಿತ್ತನ ಒಂಜಿ ಆಸೆ ದೊಟ್ಟುಗು ಇನಿತ ಈ ಲೇಸ್ ನಡಪ ಒಂದುಳ್ಳ. ಈ ಒಂಜಿ ಪೊರ್ಲಕಂಠದ ತಾಳಮದ್ದಳಿಡು ಬೆರ್ತಳ್ಳು ಭಾಗವತೆರಾದು ಇನಿ ಜಿಲ್ಲೆ, ರಾಷ್ಟ್ರ, ಅಂತಾರಾಷ್ಟ್ರೀಯ ಮಟ್ಟುಡ್ಲ ತನ್ನ ಕಂಠಸಿರಿತ ಒರಟು ಪುಗರ್ತೆ ಪಡೆಯಿನಂಚುತ್ತಿನ, ಕಟೀಲ್ ದಪ್ಪೆನ ಮೇಳುಡು ಸೇವೆ ಮಲ್ಪನಂಚುತ್ತಿನ ಗೌರವಾನ್ವಿತ ತಲಪಾಡಿ ದೇವಿ ಪ್ರಸಾದ್ ಆಳ್ವೇರು ನಮ್ಮೊಟ್ಟಿಗೆ ಉಳ್ಳೇರು. ಅರೆಗ್ ಎಂಗಲ ಅಕಾಡೆಮಿದ ಸದಸ್ಯರಾನಂಚುತ್ತಿನ ಚೇತಕ್ ಪೂಜಾರ್ಲು ಬೆಚ್ಚ ಪೊದೆಪು ಪೊದೆತ್ತದೆ ಅರೆನ ಮೋಕಿಡಿ ಎದ್ದುಕೊಂಡು ಪಣದ ಕೇಂಡನ್ಬ. ಧೀರಜ್ ರೈ ಸಂಪಾಜೆ ಇಂಜಿನಿಯರ್ ಆದಿತ್ತೊಂದು ಪ್ರವೃತ್ತಿಡು ನಿರಂತರವಾದ ಯಕ್ಷಮಾತೆನ ಕಲಾ ಸೇವೆ ಮಲ್ತೊಂದು ಅವೇತೋ ಲತ್ತು ಜವನರನ ಉಡಲ್ಡ್ ಯಕ್ಷಗಾನದ ಬೆಚ್ಚ ಬೆಪ್ಪುನ ಜಾಗೃತಿ ಮಲ್ತನ ಚಿತ್ತಿನ ಧೀರಜ್ ರೈ ಸಂಪಾಜೆ ಇನಿ ಭಾಗವತರಾದ ವಾಲಗಾತೆರು. ಅರೆಗಲ ಶಾಲು ಪಾಡ್ದು ಮೋಕೆಡಿ ಎದುಕೊಂಡು ಬಣದ ಕೇಂಡನ್ಬ. ದೈವ ದೇವರನ ಅಡಿಯಂಗನುಡು ಬರಿ ವಿಶೇಷವಾದ ಚೆಂಡೆಗೆ ದುಣಿಪು ಕೊರ್ಪುನಂಚಿತ್ತಿನ, ಯಕ್ಷಗಾನದ ಕಲಟ್ಟು ಲತ್ತು ಜವಣೆ ಬಾರಿ ಬಿರ್ದು ಬಿರ್ಸಾದಿಗಿಡೆ ಬಾರಿ ಪೊರ್ಲ ಕಂಠದ ಮೃದಂಗವಾದಕ್ಕೆ ಅದು ಚೆಂಡೆವಾದಕ್ಕೆ ಅದು ಪುಗರ್ತೆ ಪಡೆಯಿನಂಚಿತ್ತಿನ ಮಾತ ಆಟ ಕೂಟೋಗುಲ ತಾನು ಬಾರಿ ಪ್ರೀತಿಡು ತನ್ನನ್ನು ತಾನು ಜೋಡಿಸವನಂಚಿತ್ತಿನ ಕಲಾ ಅಭಿಮಾನಿಲಂದು ಕಲಾ ಪ್ರೋತ್ಸಾಹಕೆಲಂದು ಗೌರವಾನ್ವಿತ ರೋಹಿತ್ ಕುಮಾರ್ ಉಚ್ಚಿಲ ನಮ್ಮೊಟ್ಟಿಗೆ ಮೃದಂಗಡು ಅಲಗಾತಿರು ಅರೆನ್ಲ ಬೆಚ್ಚ ಪೊದಿಪ್ಪುಡು ಮೋಕೆಡು ಎದುಕೊನೊಂದುಲ್ಲ. ಚೆಂಡೆಡು ನಮ್ಮೊಟ್ಟಿಗೆ ಸಹಕಾರ ಕೊರಪನಾರು ಪುಗರ್ತದ ಚೆಂಡೆವಾದಕ್ಕೆ ಮಿಜಾರು ಜಗದೀಶ್ ಶೆಟ್ಟಿಗಾರ್ ನಮ್ಮೊಟ್ಟಿಗುಳ್ಳರು ಮೆರುಗಲ ಶಾಲು ಪದೇ ಪಾದು ಇಲ್ಲೇಸಿಗೆ ಮೋಕೆಡಿ ಎದ್ಕೊನಡು. ಚೆಂಡೆ ಮದ್ದೊಲಿದ ಸ್ವರನು ಅಬ್ಬರ್ ತಲಗು ಎರ್ತೆಗು ಕೊನಡು ನಂಡ ಚಕ್ರತಾಳ ಬೋಡು. ಆ ಚಕ್ರತಾಳಗು ಕೈಯಾಪಿನಾರು ಗೌರವಾನ್ವಿತ ಕೃಷ್ಣ ಪ್ರಸಾದ್ ಭಟ್ ಕಾಟಿಪಳ್ಳ ಮೆರೆನ್ಲ ಲೇಸಿಗೆ ಮೋಕೆಡಿ ಎತ್ಕೊನೊಂದುಲ್ಲ. ಕನ್ನಡ ತುಳು ರಡ್ಡು ಭಾಷೆಡ್ಲ ನಿರರ್ಗಳವಾದ ಇನಿ ತಾಳಮದ್ದಳೆದ ಕಲಾಕ್ಷೇತ್ರುಡು ಮಲ್ಲ ಎತ್ತರದ ಸ್ಥಾನದ ಮಲಮಲ್ಲ ಕಲಾವಿದರಿಗೆ ಸಮದಂಡಿಯಾದಂತೊಂದು ಐಟಿಲ ತುಳು ಭಾಷೆಗೆ ಹೊಸ ದೇಕಿನ ಕಂತುಕೊರ್ನಂಚಿತ್ತಿನ ಅತ್ಯದ್ಭುತ ಕಲಾವಿದೆ ಇನಿತ ಉಸುಲು ಸೋಂಕೆಲೆ ಅತ್ತಂಡ ಉಸುಲು ಕುತ್ತ ಈ ಒಂಜಿ ಪುರ್ಸಂಗಕರ್ತೆ ಆಯಿನಂಚಿತ್ತಿನ ಗೌರವಾನ್ವಿತ ಸದಾಶಿವ ಆಳುವ ತಲಪಾಡಿ ಮೇರೊಂಜಿ ಬರವುದಾರೆಲಂದು ಕವಿಲಂದು ಮೆರೆಗು ಶಾಲು ಪಾಡ್ದ ಮೋಕೆಡಿ ಎದ್ದುಕೊಂಡು ಬಣದ ಕೇಂಡನ್ಬ. ಯಕ್ಷಗಾನ ಮೇಳ ನಡಪ ಒಂದು ಒಂಜಿ ಹಾಸ್ಯ ಕಲಾವಿದೆ ಆದಿತ್ತೊಂದು ಚಲನಚಿತ್ರ ರಂಗೋಡ್ಲ ತನ್ನ ಪಜ್ಜದಿಡ್ಡೊಂದು ಯಕ್ಷಗಾನ ಕಲಾಕ್ಷೇತ್ರೋಡ್ಲ ತನ್ನ ಸೇವೆ ಮಲ್ತೊಂದು ಡೈಜಿ ವರ್ಲ್ಡ್ ವಾಹಿನಿಡು ಬೆನೊಂದು ಸಿ ಕೆ ಪಣಪುನಂಚಿತ್ತಿನ ಪುದರ್ಡೆ ಸೀದ ಪ್ರಸಾರಡು ಪುಗರ್ತೆ ಪಡೆಯಿನಂಚಿತ್ತಿನ ಪ್ರಶಾಂತ್ ಸಿಕೆ ನಮ್ಮೊಟ್ಟಿಗುಳ್ಳೇರು ಅರ್ಥಧಾರಿಯಾದ ಅರೆನ್ಲ ಮೋಕೆಡಿ ಎತ್ಕೊನೊಂದುಲ್ಲ. ಪೊರ್ಲಕಂಟದ ಕಥಾಪ್ರಸಂಗ ಉಸುಲು ಕುತ್ತ ನಿಕಲ ಕಣ್ಣೆದುರುಡು ಮಾತೆರ್ಲ ತೂಲೆ ಕೇನ್ಲೆ ಸಂತೋಷ ಪಡೆಲೆ ಆಶೀರ್ವಾದ ಮಲ್ಪುಲೆ ಯಕ್ಷಗಾನಂ ಗೆಲ್ಗೆ. ಐಗುಳಿಗೆ ತುಳುವಾಲ ಬಾಬ ಕುಮಾರಗಿಲ ಸೊಲ್ಮೆ. ಜಯ ತೋ ಜಯ ದುರ್ಗಾಂಬಿಕೆ. ಜಯ ತೋ ಜಯ ತೋ. ಜಯತು ಜಯ ದುರ್ಗಾಂಬಿಕೆ. ಜಯತು ಜಯ ಜಗದಂಬಿಕೆ. ಜಯತು ಜಯ ಜಗದಂಬಿಕೆ. ಏನಿಕಾಲುಡು ಪುಣ್ಯ ನಿಧಿಯೇ. ಏನಿಕಾಲುಡು ಪುಣ್ಯ ನಿಧಿಯೇ. ಕಾರ್ನಿ ಕೊಡು ತಲಪಾಡಿ ಚೇತ್ರೊಳಿ ಪುರಪು ಪಡೆಯಿನ ಶಕ್ತಿಯೇ. ಜಯತು ಜಯ ಜಗದೋಬಿಗೆ, ಜಯತು ಜಯ ದುರ್ಗಾಂಬಿಕೆ. ಎಲಿಕಾಲುಡು ಪುಣ್ಯ ನಿಲೆಟಿರೆ ನಿಲೆದು ಪೂರ್ಯರಿ ದೇವಿಯೇ. ಕಾರ್ನಿ ಕೊಡು ತಲಪಾಡಿ ಚೇತುಳಿ ಪುರಪು ಪಡೆಯಿನ ಶಕ್ತಿಯೇ. ಜಗದಂಬಿಕೆ ದುರ್ಗಾಂಬಿಕೆ ಅಮ್ಮ. ಜಯತೋ ನೀರ ಪೂತುಲ್ಜೆಸಳು ಕಣ್ಣದ ಮಾಯದೊರು ತುಳ್ಳಾಲ್ದಿ ನಿನ್ನುದು. ಭಕ್ತಿಡು ನೀರು ದಪ್ಪೆನ ಪಲಿನ ಮಗಿನೇ ಪಾರಿ ಪಂಡೋದು. ನೀರಡು ದಿನಲ ಪೆರಗ ಕೈ ಮುಗಿದು, ನೀರಿಡೆ ಉದಿದಿನ ಪೆಲೆರೆಗೆ ಕೈ ಮುಗಿದೋ. ಭಕ್ತಿಡು ನೀರಬೂದುಳ್ಳಯನುಳ್ಳ ತಿನಲ ಪುಣ್ಯ ಪಾದುಗು ಪುಟ್ಯಾರ್ದು, ಪುಣ್ಯ ಪಾದುಗು ಪುಟ್ಯಾಡ್ದು ಪನ್ಪಿಲಿ ಕದಿನು. ಪೋಗಲದ ಪಿದೆಯಾಡು ಸೋಂಕುನಕಿಲೇನ ಪೋಗಲದ ಪಿದೆಯಾಡು ಸೋಂಕುನಕಿಲೇನ. ಮರ್ಲಿ ಗುದ್ದು ನೀನು. ಲೋಕಗಳಿತನ ಮಾರಿ. ಆ ಎಂಕ್ ಮಾತ್ರ ಎಡ್ಡೆ ಅನ್ಪುಲೆ ಬಾಕಿದಕುಲು ಹಾಳಾದ ಮಣ್ಣು ತಿಂದು ಬೋಂಡಲ ಎಂಕ್ ಬೇಜಾರಚ್ಚಿ ಏರಿಯವು ಸಂಕುವ ಅಂದನ್ನ ಸಂಕೋ ಓ ಏರು ಮಾರ ನಿಕ್ ಪುದರ್ ದೀತೀನಿ ಏನನ್ನು ಪುಟ್ಟಾಯಿನ ಅಮ್ಮೇರು ದೀತೀನಿ ಪುಟ್ಟೈನ ಅಮ್ಮೇರು ನಿಕ್ ಸಂಕು ಒಂದು ಪುದರ್ ದೀತೀರ್ ಅಂದು ಐಟ್ಲೊಂಜಿ ಕೋಂಗಿಂಡಿಯ ಎಂಚ ದಾದಂದು ಕೇನ್ನಗ ಆ ಈ ತೂಳಗೆ ಎಂಚ ಈ ಪುಟ್ಟಿ ಬೆಟ್ಟಿಗೆ ಹ್ಮ್ ನಿನ್ನ ಅಮ್ಮೇರು ಹ್ಮ್ ನಿಕ್ ಪುದರ್ ದಿಯೊಡ್ಡು ದೀಡ್ಡೋ ನೋಡು ಆ ಪದಿನಾಜನೆ ದಿನಕ್ಕೂ ಪುದರ್ ದಿಯೋಡು ತೊಟ್ಲು ಬಾಡ್ನಾಗ ಕ್ರಮ ಅಂಚ ಅಪಗ ಪೋಯಿ ನೀವು ಒಡೆಗಾರು ಓಡೆ ಬೋಯರು ಹನ್ನೆರಡೆಗೆ ಪೋಯಿರು ಅಂದು ಆರ್ದಾದ ಮಲ್ತೀರು ಆ ಏಪ ಪುಟ್ಟಿನಿ ಆ ಶುಕ್ರವಾರ ಶುಕ್ರದಾನಿ ಹುಟ್ಟಿನಿ ತುಕ್ಕುರಿ ಆ ಶಂಕರ್ ಎಂದು ಪುದರ್ದಿಂಡ ಆ ತಂದ ದೇವೇರ್ನ ಪುದರ ಪೂಜೋ ಆ ತಂದ ನಿಜವಾದ ಶಂಕರ್ ಎಂದು ದೀತೋಡು ನಿಕ್ ಆ ಅಚ್ಚರ ನಿನ್ನ ಸ ಸಾ ನಿನ್ನನ್ನು ಸಂಕು ಒಂದು ದಿಯೇರು ಅಂದ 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 ಅಲ್ತೇ ಗೊಬ್ಬುಂಡುದುಲ್ಲ ಕೋಂಗಿದ ಗೊಬ್ಬು ಅಲೆ ದಾಯಕೆಂಡ ದಾಯಗ್ ನಿನ್ನನ್ನು ಎಡ್ಡೆ ಪುದರ ಲೆಪ್ಪೆರೆ ಅಕ್ಲೆಗೆ ಮನಸ್ಸಿಜ್ಜಿ ಆಹಾ ದಾಯೆ ದಾಯೆ ಲೋಕಡೊರ್ಮೆ ನಡಪು ನಂಚಿತ್ತಿನ ಹ್ಮ್ ಲೋಕದ ವ್ಯಂಜಿ ವಿಕಟ ಸತ್ಯ ಒಂದು ಅಂದ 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 ಹಾ ಸರಿ ತೂಲಗೆ ಎಂಚಿನೇನು ಬುಧವಾರ ಪುಟ್ಟುಂಡ ಆ ಬೊಗ್ಗಿ ಇಂದು ಬುಧರ್ ಬೊಕ್ಕಿ ಹಾ ಆ ಎಂಚಿನ ಬಾಲೆ ಪೊಣ್ಣು ಪೊಣ್ಣು ವಾಲೆಗೆ ಬೊಗ್ಗಿ ಪುಟ್ಟಿನೇಪ ಬುಧವಾರ ಬುಧಾರ ಪುದರ್ ಬೊಗ್ಗಿ ಬೊಗ್ಗಿ ಅಂದ ಅಂದ. ಶುಕ್ರವಾರಂಡ ಕೂರೆ ಆ ತುಕ್ಕುರೆ ಆ. ನಕ್ಕುರೆ ಆ. ಐತೆ ಆ. ಮುದರೆ ಆ. ಚನಿಯೆ ಆ ಇಂಚ ಪುದರ್ಲು ಬರ್ಪುಂಡು ಹಾ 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 ವಿಟಲೆ ಆ. ಮನೋಹರೆ ಹ್ಮ್. ಮೋಹನೆ ಹ್ಮ್ ಉಂದು ಪುದರ್ ಬುರಜ್ಜಿ ಇಜ್ಜಿ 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 ಅತ್ತ ಪುದಾರ್ಗ್ಲ ನರಮಾನಿಗ್ಲ ಸಂಪರ್ಕನೇ ಪೂಜೆ ಆಂಡ ಒಂಜಿ ಎಂಚೋ ಓಡ ಆಪುಂಡ ಆ. ಕೆಲವೊಂಜಿ ಸರ್ತಿ ಅಂಚ ಘಟನೆ ಆಪುಂಡು ಎಂಚ ಎನನು ತೂಲಗೆ ಆ ಎನ್ನ ಅಮ್ಮೆರೆಗೆ ಆ ಕಾಂಡೆ ಬಯ್ಯಡೊಂಚೂರು ಆಟದ ಪದ ಬಣ್ಪಿನ ಮರಲುಂಡು ಅನ್ನ ಯಾಲ್ನ ಕೇಂದೆ ಪನ್ಪುನೇನು ಕಲ್ತೆಗೆ ಲಕ್ಕೊಡರೆಗ್ ಆ ಬಗತಿಗೊಂಜಿ ಬುಗುತಿ ವಾಡ್ನ ಅನ್ನ ಅನ್ನ ಛೇ ಯಾ ಸೂರ್ಯ ಉದಿಪೊಟ್ಟ ತುಂಬು ಕಂಜಿ ಕೈ ಕಂಜಿ ಅಂಬಾ ಬನ್ನೊಟ್ಟು ತುಂಬಿ ಅನ್ನ ಅಮ್ಮೆರ್ ಲಾಕದ ಆರಾರ ತೆರ ಸುರು ಮಲ್ಪು ಲಕ್ಕದ ಮುರಿಯದಿರ್ರೆ ಸುರು ಅನ್ಪೇರು ಆತಿ ಎಂಚಿನ ಮುರಿಯದೀಪುನೆ ಎಂಚ ಲಕ್ಕಮೆ ಆ ಯಾನು ಮುಸ್ಕುಬಾರ್ದಿನ ಲಕ್ಕರೆ ಜೈದಿನ ರಡ್ಡು ಗಂಟೆಗೆ ಅಂದ್ ಈರು ಜಪ್ಪುನಗನೆ ಓಲೆಗೆ ಲಕ್ಕುನೆ ಅಂದ್ ಈರು ಜಪ್ಪುನಗನೆ ಕಡೆಸುಂಡೆ ಅಂದ್ ಆ. ಲಕ್ಕದಾಯಿ ಬೆಟ್ಟಿಗೆ ಆ. 6 ಮಣಿ ಪಂದೆ ಗುಲ್ವೆರ ಆಹಾ 6 ಸುರು ಮಲ್ಪೇರು ಆ. ಇತ್ತಿನ ಮಂತ್ರ ಬಂಡ್ಪಿನಿದಾನೆ ಉಪದ್ರ ಕೊರ್ಪಿನಿದಾನೆ ಗಂಟೆ ಬೊಟ್ಟುನುದಾನೆ ಹ್ಮ್. ಕೆಬಿ ಪುಡಪ್ಪುನಲ್ಕ ಅರ್ನ ಜೋಕಟೆದ ಸೊರಕ್ಕೆ ನಮಕ್ ಕುಲ್ಲೆರ ಆಂಡ ಒಂಜಿ ಆ ಆರ್ನ ಒಂಜೊಂಜಿ ದಕ್ಕನಗ ಆ ಕೆಲವೊಂಜಿ ಅಜತ್ತದ ಬೆಜ್ಜೊಂದೆ ಅನ್ನ ನಂದು ಆರ್ ಒಂಜಿ ಎಡ್ಡೆ ಕೆಲಸ ಮಲ್ತೀರ್ ಎಂಚ ಎಂಕೊಂಜಿ ಪುದರ್ ಎಡ್ಡೆ ದೀತೀರ್ ಅಂದ್ ಗೋಪಾಲೆ ಓ ಓಪಾಲೆ ಗೋಪಾಲೆ ಸರಿ ನಿನ್ನ ನಾಲೆ ಇದ್ದದ ಪೆತ್ತ ಮುಟ್ಟು ಗೋಪಾಲೆ ಅಂದ್ ಸರಿ ನಾಲೆ ಮಗತ್ತು ಬಾತೇರುಡು ಆ ಹಾ ಹಾ ಗೋಪಾಲ ಬಂಡ ಏರು ಗೊತ್ತುಂಡ ಏರು ಪನ್ಪುನಗ ಅಂದ್ ಏರು ಕೃಷ್ಣ ದೇವರೆಗ ಪುದರ್ ಸಾರಿ ಬುಧಾರ್ ದೀತೇರು ದಾಯಿಗೆ ಬಂಡ ಆ ಕೃಷ್ಣನ ಬುದ್ಧಿ ಅಂಚಿನವಲ್ಲಿ ಆ ಇರ್ನವೇ ಬುದ್ಧಿ ಅತಿ ಎನ್ನ ಬುದ್ಧಿ ಕೃಷ್ಣನ ಬುದ್ಧಿ ಬಂಡ್ಪುನ ಬಾಕ ಅವು ಎಡ್ಡೆನೆ ಎಂಚ ದಾಯಿಗೆ ಬನಗೆ ದಾಯಿ ಪ್ರತಿ ಒರಿಯಗಲ ಅಕಲ್ನ ಅಕಲ್ನ ಬದುಕುಡೊಂಜಿ ಅಂಗ್ ಇಪ್ಪುಂಡು ಅಂದ್ ಅಕಲೆಗೊಂಜಿ ತೋಡು ಇಪ್ಪುಂಡು ಅನ್ನಂದ್ ಸರ್ರೊಡು ಶ್ವಾಸ ಇತ್ತಿನವರೆ ಮುಟ್ಟೋಗು ಅನ್ನ. ಆಯೆ ಜನ ಆ ಶ್ವಾಸ ಪೋಂಡ ಆಯ್ ಪುನಃ ಆಯೆ ಪುನಃ ಅಪಂಡ ಪುನಃ ಆ ಒಡ್ಡ ತುಂಬು ಜನ ಅದಿಪ್ಪುನಗ ಅನ್ನ ಅನ್ನ ಅನ್ನ. ಆಯೆ ದಾದ ಪೂರ ಕತೆ ಮಲ್ತೆ ಅನ್ನಂದ್ ಅವು ಆಯೆಗೆ ಆಯನ ಬದುಕಡು ಸಾಧಿಸಾಯರ ಆಪುಂಡು ನರಮನಿಗೆ ತೊಡು ಓಡು ವಂಡರ್ ಮಲ್ತಿ ಜಿಂಡ ಹ್ಮ್ ಯತೆ ಆಪುಂಡು ಆತಿ ಅತ ಅನ್ನ ಅಪ್ಪಗ ಅಮ್ಮೆರಿಂಕ್ ಗೋಪಾಲ ಎಂದು ಪುದರ್ದಿತ್ತೇರು ಅಂದ್ ಅಂಡ ನಂಜೆಲೇರ್ ದಾದ ಅಂಡ್ಬಿನ್ ಗೊತ್ತು ಎಂಜನ್ ಪೇರು ಕೈ ಕಂಜಿ ಮೇಪವನಾಯಿ ಅನ್ನಂದ್ ಆತಿ ಅರ್ಥ ಅಂಡ ಆ ಕುಡಲ ಕೆಲವರು ಬಂಡ್ರೆಂಡು ಆ ಒಂದಿನ ಕುಲು ಹ್ಮ್. ಪೊನ್ನ ಮರ್ಲೆ ಗೋಪಾಲಿ ಎಂದ್ ಅವೊಂಚೂರು ಹೆಚ್ಚ ಅಣ್ಣ ಇಜಿ ಪನ್ಪು ನೀನು ಕೇಂದೇನ್ ಪೊನ್ನ ಮರಲಿಜ್ಜಂಡ ಈ ಪುಟ್ಟುವನಯ್ಯ ಅವಂದು ನಿನ್ನ ಅಮ್ಮೆರೆಗ್ ಆ ಗುರಿ ಹಾಕ್ಲೇಗ ಅದನ್ನ ಅಪ್ಪಗ ನಿನ್ನ ಅಮ್ಮೆರೆಗ ಆ ಮರಲಿತ್ತಿನ ಟೀ ಪುಟ್ಟುದೆ ಎನ್ನ ಅಮ್ಮೆರೆಗೆ ಇತ್ತಿನ ಟೀ ಆನ ಪುಟ್ಟುದೆ ಆ. ಇಜ್ಜಿಂಡ ಪೂಜಿ ಅಂದ್ ಮರ್ಲಿಡ್ಲಂಜಿ ಪೊರ್ಲುಂಡ ಅಪಗಾಂಡ ಆ ಮರಲಿಜ್ಜಂದಿನ ಜನ ಏರು ಬಣ್ಣಿಗೆ ಯಾನುಲ್ಲೆ ಆ? ಎಂಕು ಮರ್ಲಿಜ್ಜೋಲ ನಿಕ್ಕೊಂಜಿ ಮರಲಿ ಬೇತೇನೆ ಉಂಡು ಎಂಚಿನ ತಾಯೆ, ಆ. ಏರ್ಲ ಬಾತಿರ್ನಗ ಕಾರು ಇಪ್ಪುನ ಮರಲಿ ಆ ಹಾ, ಹಾ. ತಿಕಿನಲ್ಪ ದಿಂಗದ ಬೂರ್ನ ಮರಲಿ ಸಮ ಸಮ ಅಂಡರ್ ಅತ್ತ ಏರ್ಲ ಪರ್ನಗ ಆ. ಎಂಕೊಂತೆ ಕೊರ್ಲೆ ಎಂದು ಕೇನ್ನ ಮರಲಿ ಅನ್ನ ಇಂಚಿತ್ತಿನ ಮರಲು ಮಸ್ತುಂಡು ನಿಕ್ ಅಂದಪ್ಪ ಆಂಡ ಆ. ನಿಕ್ಕಲ ಎಂಕಲ ಉರ್ಲು ಬಾರಿ ಸೋಕಾಪು ಅಂದ್ ಅತಾ? ಆ, ಹಾ, ಹಾ. ಮುರಾನಿ ಮುರಾನಿ ಬತ್ತೀನಿ ಎಂಕಲ ಇಲ್ಲಡೆ ಆತಿ ಒಂಜಿ ಗುಡಿಚಿಲು ಗೊರ್ಲೆ ಅಂದ್ ಗುಡಾರ ಗೊರ್ಲೆ ಎಂದು ಅನ್- ಕುಲ್ಯ ಅನ್ನಂದ್ ಬಾರಿ ಖುಷಿಯಾಂಡ್ ಆ ಏರ್ಲ ಎಂಕ್ ಜತೆ ಇಜ್ಜಾಂಡಿ ಆನಿಯೇ ಪತ್ತೊಂಡರೆ ನಾನು ಎನ್ನ ಅಮ್ಮೆರೆಗೆ ಬೋಡಾಪಿಲಕ್ಕೆ ಎನ್ನ ಅಪ್ಪೇರು ಅಂದ್ ಆ ಎನ್ನ ಅಮ್ಮೆರೆಗೆ ಅಪ್ಪೇರಿಗೆ ಬಂಡ ಮಾಮಿ ತಮ್ಮಲೆಗೆ ಬೋಡಾಪಿನಲ್ಕೆ ಎನ್ನ ಬೋಡೇಜಿ ಆ ಯಪ್ಪ ತುಣ್ಲ ಕಾಂಡಿರ್ದು ಬಯ್ಯ ಮುಟ್ಟ ಎಂಕ್ ಸುಡು ಸುಡು ಸುಡುಂದೇ ಬಂಡ್ಪಿನಿ ಅಂದ ಆ. ಕೈ ದೆಕ್ಕದ ಉಲಾಯ್ ಬಲೆ ಕಾರ್ ದೆಕ್ಕದ ಉಲಾಯ್ ಬಲೆ ಬೇಗ ಲಕ್ಕಲೆ ಪೊರ್ತುಗಂತನಗ ಜೆಪ್ಪುಲೆ ಆ ಈ ಉಪದ್ರ ಕೇಂದ್ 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 ಬೊಡಿದು ಬೋತುಂಡು ಎಂಕ್ ಆ ಅಂದಯ್ಯ ಓ ಒಂಜಿ ವಿಷಯ ಗೊತ್ತುಂಡು ನನಗೆ ಎಂಜಿನವು ಅವು ಗೊತ್ತು ಜನಕ್ಕೆ ಆಹಾ ಪಂಡ ಗೊತ್ತಾವು ಲೋಕಗೊಂಜಿ ಮಾರಿ ಕಬಿದುಂಡು ಅಂದ ಈ ಓಲುಲ್ಲ ಮಾರ ಅತ್ತ ನೆರ್ದುದುಂಬು ಲೋಕದಾಗ್ಲು ಎಂಜಿನ ಪನೊಂದಿತ್ತೇರು ಗೊತ್ತುಂಡ ದಾದ ಪನೊಂದು. ನಮನೆ ಇರುವೆರು ಊರು ಊರುಗು ಮಾರಿಗೆ ನಮನ್ ಇರುವೆರನ ಮಾರಿಲು ಮಾತ್ರ ಅತ್ತ ಪುಂಡು ಬೋಕರ್ಲಿಂದ ಬಂಡ್ಪೇರು ಪನ್ಪೇರಗಳು ದಾದ ಐತ ಅರ್ಥ ನಾ ದಾನೆ ಪುಂಡು ಬಂಡ ದಾದ ಎಂಜಿನವು ಪುಂಡು ಬಂಡ ಗುಂಪು ಅಂತ ಅರ್ಥ ಅಂದ್ ಪೋಕುರಿ ಬಂಡ ಆ ಪೋಕುರಿ ಬಂಡ ದಾದ ಬರ್ಚನೇನು ಮನ್ಪುನಕುಲು ಅವು ನಿನ್ನ ತಪ್ಪು ತಿಳುವಳಿಗೆ ಬಗ ಬೊರ್ಚಂದ ಮಲ್ಪುನ ಎಂದ ಅರ್ಥ ಅತ್ತು ಬಕೆಂಚ ಪೋ ಕುರಿ ಇಂದ್. ಕುರಿ ಬಂಡೇರು ಕುರಿ ಬಂಡೇರು ಕುರಿ ಬಂಡಂಚಿನ ಎಂಚಿನವು ಐತ ಆತಿಗೆ ಇಪ್ಪುನವತ್ತೆ ಪಶು ಒಂಜಿ ಉಪದ್ರ ಕೊರ್ಪುಂಡ ಆಹಾ. ಒಂಜಿ ಕುರಿಕ್ಲೇನು ಬುಂಡ ಐತೆ ಎದುರು ಏಡು ಬಿಡು ಪೂಜ ಹಾ ಹಾ ಏಡು ಬಿಡು ಪೂಜ ಅನ್ನ ಅಪಂಡ ಕುರಿ ಹಾಲ ಅತ್ತೆ. ಕುರಿತ ಚರ್ಮ ದೆತ್ತದ ಪೊದೆ ಮಲ್ಪುಜಾರ ಮಲ್ಪುಜೇರ ಮನ್ಪುಜಾರ ಮಲ್ಪುಜಾರ. ಅಪಂಡ ಕುರಿನ ಸಮ ಮುಕ್ಕುಜಾರ ಮುಕ್ಕುಜೇರ ಓ ಕುರಿ ಪೋ ಕುರಿ ಅಂಚ ದೆತ್ತೋ ನೋಡು ನಮ್ಮ ತಿರ್ಗಾದ ಆ ಹಾ ಹಾ ನಮ್ಮ ದೆತ್ತೋ ನೆಟ್ಟುಪ್ಪುನು ಆಹಾ. ಇತ್ತೆ ಪುಂಡು ಇತ್ತಿನಲ್ಪ ಆ ಪೋಕುರಿಲು ಬೋಡೆ board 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 ಇಜ್ಜಿಂಡ ಪುಂಡುಲ್ನ ಉಪದ್ರ ಪೋಕುರಿ ಜಾಸ್ತಿ ಆಪುಂಡು ಅವ್ವೇ ಅಥೋ ಅನ್ನ ನಮ್ಮ ಇತ್ತಿನೆಟ್ಟು ಬೊಕ್ಕರೆಗೆ ಪನಿಯರ ಆಹಾರ ಅಂಡು ಆತಿ ಪಾತೆರಂಜಿ ಕಾರಣ ಅಂಡು ಅವ್ವೇ ಆತ ಆ. ಅಪುರ ಇಪ್ಪಡು ಸಯ್ಯಡ ಐಕ್ ಐತ ತಿಗಲೆಗೆ ತಪ್ಪುದ ಮುಲ್ಲ ಕಟ್ಟದಿಲ್ಲ ಮಣ್ಣು ಮಾಡಿ ಅಂಚಿ ಮಣ್ಣು ವಾಡಾಡು ಆ. ಆಂಡ ಹ್ಮ್ ಇತ್ತೆದಾದ ತಂಡಿಗೆನ್ನ ಲೋಕಗಂಜಿ ಮಹಾಮಾರಿ ಕಬ್ಬಿದುಂಡು ಅಂದ್ ಎಂಚಿನ ಪುದರೈತ ಎಂಚಿನ ಪನ್ಪುನಗೆ ಅಂದೆ ಉಸುಲುಗು ಕಬ್ಬಿನಂಚಿತ್ತನ ಮಾರಿ ಆಹಾ ಮಸ್ತ್ ಕುತ್ತೊಲೆನು ಕೇಂದ ಆ ಕುಂಟಿ ಕುತ್ತೋ ಆ ಮಂಡೆ ಮಾರಿ ಆ ಅತ ಅನ್ನನ್ ಬೇತೆ ಬೇತೆ ರೀತಿದ ಕಡೆಕ್ ಕೈಕಾರು ಗುತ್ತ ಕೈಕಾರು ಗುತ್ತೋ ಆ. ಅತ ಆ. ಕೈಕಾರು ಗುತ್ತ ಅಭಿನಯ ಗೊತ್ತುಂಡ ಅಪ್ಪೆ ಅಮ್ಮಗ ತುರ್ತಿನ ಆ ಅನ್ನನ್ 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 ಅಂಡ ಒಂಜಿ ಸಂಗತಿಯ ಎಂಚ ಆ ಕಾಟೋಗ್ ಏರನಾಗ ಆ ಮಲ್ಲ ಕೊದಂಟಿನ ದಕ್ಕ ದಿಂಡ ಆ ಕಾರು ಕುತ್ತ ಓಡೆ ಅಭಿನ ಆ ದುನ್ನದ ದೀವೋಡು ಅನ್ನಂದು ಇಸೆ ಅಂದ್ ಅಮ್ಮಗ ತೊರ್ತಿನ ಇತ್ತುಂಡ ಆ ಸುರುಕ್ಕೆ ಬರದಿವೋಡು ಓಲೆಡು ಅದೇ ಏನನ್ನು ಪೊತ್ತನಗ ಆ. ಎನ್ನ ಕಾರ್ದ ಮಿತ್ತು ಆ. ಕರ್ಬದ ತುಂಡುದಿಲೆ ಆ, ಅಂದನ್. ಓಡೆ ಲಕ್ಕುಂಡು ಆ ಸಾಧ್ಯ ಉಂಡ ಅವಿನ ಸುಳ್ಳು ಮಲ್ ಬೇರೆ ಆಪುಂಡು ಆ. ಆಪುಜಿಂದ ತಿಪ್ಪಡು ಆ. ಇತ್ತೆ ಲೋಕೋಗಂಜಿ ಉಸುಲು ಸೋಂಕೆಲೆ ಉಸುಲು ಕುತ್ತ ಬಣಪುನಂಚಿತ್ತನ ಮಹಾಮಾರಿ ಕಬ್ಬಿದು ಆ ಆತ ಅಂದು ಅಂಚಾಯಿ ನಡೆದ ಅವರ ಹ್ಮ್. ನಮ್ಮ ಏರ್ಲ ಪಿದೈ ಪೋಯರ ಬಲ್ಲಿ ಬಣದು ರಾತ್ರ ಪುಲ್ಯ ಒಡ್ಡ ಹ್ಮ್ ಆ ಮಿತ್ತದ ಕಾಪಿಯಲ್ದ ಕರ್ತುಲು ಆ ಏರು ಮಿತ್ತದ- ಅರಸು ಪಟ್ಟದಾರ ಆ ಮಲ್ಲ ಒಂಜಿ ಪಾತೆರ ಹ್ಮ್. ಗೋಡೆದ ಕನ್ನಡಿಡು ಬಂಡೇರು ಆ ಆತೆನ ಹ್ಮ್ ಮುಲ್ತ ಪೂರ ಕಾಪಿಲ್ದಾಗ ಲಕ್ಕೊಂಡಿರು ಹ್ಮ್. ನಮ್ಮ ಪಿದೈ ಬೋಯರ ಅಂದನ್ ಸೊಡ್ಡುಗು ಕುಂಟು ಕಟ್ಟೋಡು ಆ ಕೈಕಾರ ದೆಕ್ಕೋಡು ಹ್ಮ್ ಒಂಜಿ ಪಿದೈ ಬೋದು ಅತ್ತಂಡ ಕೈ ಕೆಂಚಿನ ಬೊಡ್ಚಾಂದ ಮುಟ್ಟವಡು ಆ ಅಂದಯ ಓ ಅಮಲಾಪಿನವು ಎಲ್ಪತ್ತೈನುಂಡುಗೆ ಅಂದನ್ ಬೊಕ್ಕದಾದನ ಮರ್ದಿ ಇರುವತ್ತೈನುಂಡು ಒಂತೆ ಉಂಡುಗೆ ಅತ ಅಂದನ್ ಓಡೆ ಮುಟ್ಟ ಕೇಂಡ ಆ. ಈ ಅಮಲಾಪಿನ ಸೋಕುಡು ಎಲ್ಪತ್ತೈನ ಬಂಜಿಗು ಕೊರಂಡು ಹ್ಮ್ ನಮ್ಮ ಪರ್ದು ಜಪ್ಪಾಯನ ಅಂಚಲ ಅನಿಸು ಅವೇನು ಪೂರಬಾರ್ದು ಐಟ್ ಕೈದೆಕ್ಕುನ ಸ್ಥಿತಿ ಆತಂಡು ಹ್ಮ್ ಆತ ಆ. ಇಂಚಾನಗ ಹ್ಮ್ ಒಂಜಿ ಪಾತೆರ ಉಂಡು ಎಂಚ ಏರು ಏರು ಆನಿಯರಿ ಮಲ್ಲಾಯೆ ಆ ಅಮ್ಮೇರು ಬಂತಿನ ಬಾತೆರ ಉಂಡು ಹಾ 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 ಅಮ್ಮೇರು ಆನಿ ಮಲ್ಲಾಯೆ ಬಂತಿನ ಏನ ಬಾತೆರ ಚಾರುವಾಕೆ ಬಂತಿನ ಬಾತೆರ ಹಾ ಎಂಚಿನ ಅಂದು ಎಂಚಿನ ಎಂಚಿನ ಅಂದಿ ನಟ್ಟುದಾನ್ಲ ನೆಯ್ತಿ ನೋಡು ಹಾ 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 ಆತ? ಅನ್ನ ಅನ್ನ ನಟ್ಟುದಾನ್ಲ ನೆಯ್ತು ನೋಡು ಆ ನಮ್ಮ ಪೂರ ಇಲ್ಲದಲ್ಲ ಕುಳ್ಳುನ ಕುಲಯ ನಮ್ಮ ನಟ್ಟರೆ ಓಪನ್ ಐತೆ ನಟ್ಟುನು ಬಗ ನಮಗ ನಟ್ಟುದು ಗೊತ್ತುಂಡ ಇತೀರ್ ಭಂಡಾರ ಚಾರು ಹಾಕಿರು ಒಯ್ತು ತಿನ್ಪಿನಿ ಆ ಅಂಚ ಐಕು ಕುಡೊಂಜಿ ಸಂಗತಿ ಬಂದ್ಬೇರೆ ಪತ ತಿನ್ಪಿನ ಕುಲು ಹಾ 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 ಪತ ತಿನ್ಪಿನ ಮಂಡದ ಪತ್ತಂದ ತಿನೇರ ಪುಂಡ ಆ ಪೂಜೆ ಆ ಪೂಜೆ ಸಾಧ್ಯ ಪತ್ತಂದ ತಿನ್ಪಿನಂಡ ಕೈ ಕಟ್ಟದ ಪಿರ ಮುಕ್ಕೋಡು ಪರಪುನ ಕುಲ ಓಡ್ ಐಟ್ ಪುರ ದಾಲ ಆ ಶಬ್ದೋಲಿಡ್ದಾಲ ಬೇಜಾರ ಮಲ್ ಪೆರೆಜ್ಜಿ ಆ. ಬೆಪ್ಪುದೆ ಪೆರೆಜ್ಜಿ ಆತೆ. ಇತ್ತೆದಾದ ಕೆಂಡ ಅಂಚಿತ್ತಿನ ಉಸುಲು ಸಂಕೆಲೆ ಸೇಕರ್ದಾವರ ಆ. ಲೋಕೋಗ ಮಲೆಮೈಂದು ಕಬಿದಿಂಡು ಆ. ಏರ್ಲ ಪಿದೈ ಪೋಯರೆ ಬಲ್ಲಿ ಬೊಕ್ಕರು ತಿರ್ಗೆರೆ ಬೋಣದಂಡ ಕಾಪೆಲ್ಲ ಕುಲ ಬರ್ಪಿ ಕಾಪೆಲ್ದ ಕುಲ್ ನಮ್ಮ ಬೆರಿಕ್ ಬಾಡುವೆರು ಆ ಆತ ಅಂದು? ಅಪ್ಪಂಡ ಅಕಲ್ನ ಬೊಟ್ಟ ಆಟಿಕೆಗೆ ಬೆರಿ ಕೊರಡು ಆ ಐದೋಸ್ಕರ ಆ. ಮಾತೆರ್ಲ ಪೋರ್ತುದಿಲ್ಲದಲೆ ಕುಳೊಂದೇರು ಆ ಅಪ್ಪಂಡ ಈ ಪೋರ್ತುದು ಇಲ್ಲದುಲೆ ಕುಳ್ಳುದು ಕುಲ್ಲುದು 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 ಆ ನಮ್ಮ ಕೈಕಾರ ಜಿಡ್ಡು ಕಟ್ಟು ಹೋತು ಮರ ಕಟ್ಟು ಪೋತುಂಡು ಮರ ಕಟ್ಟದು ಪೋತುಂಡು ಅಂದ್ ಒಂಜಿ ನಾಲ್ ಗೋಡೆದುಲ ಏತು ಕುಳ್ಳೊಲಿಯ ಏತು ಕುರ್ಲು ಮರ್ಲು ಕುಲ್ಲೆರೆ ಆಪುಂಡ? ಅವಲ ನಮ ಕುಲ್ಲೆರನ ಪುಚ್ಚೆನ ಕಟಬಾರ್ದ ಹಾಕನಂಚಿತ್ತನ ಸ್ಥಿತಿ ಆತ ಅಂಚನೆ ಆತನಿತ್ತ ಒಂದು ಬೆತ್ತೋಡ ಹಾಕದಿನತ್ತು ಅತ್ತ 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 ಒಂದು ಬೆತ್ತೋಡ ಹಾಕದಿನತ್ತು ಪಾತಿರೊಡಿ ಒಂದು ಪಾತೆರೊಡೆ ಆ. ನಮನೊಂಜಿ ಮಂಗೆ ಮಲ್ಪನ ಹೊರಟು ಇಲ್ಲದುಲೆ ಗೂಡುದುಲೆ ಬಾಡ್ದೇರು ಅತ್ತ ನಮ್ಮಲ್ಲ ಮಂಗೆ ಮಲ್ತೀರತ್ತ ಓ ನಮ್ಮಲ್ಲ ಒಂಜಿ ಮಂಗೆ ಮಂತೀರ ಐತರ್ಥ ಅಂಚ ಬನೆರೆ ಬಲ್ಲಿಯ ಬಕೆಂಚ ಐತರ್ಥ ನಮನೆ ಮಂಗೆ ಅಂದ ಆಯ್ಜ ಆ ವಂಚಾಪುಂಡತ ಒಟ್ಟು ಒಟ್ಟು ಬಾತಿರ್ನ ಅತ್ತ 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 ಅಂಚಂದು ಆ. ನಮ ಇತ್ತ ಒಂಜಿ ಸಂಗತಿ ಮಲ್ಪೊಡು ಎಂಚ ಎಂಚಿತ್ತಿನ ಮಾರಿಯಾವಡು ಹ್ಮ್. ನೇರ್ದು ಮುಪುರ ಬೇತ ಸೀಕುಲು ವೈಜ್ಜನ ಬೈದುಂಡು. ಐತ ನಡುಟಿಜ್ಜ ಹ್ಮ್. ಗೋರ ಮಾರ ಕಂದ್ ಬತ್ತನ್ ಆ. ಬತ್ತುಜ ಬತ್ತುನು ಬತ್ತುನು ಕೊರಿಯರೇನ ಸಂಘ ಮಲ್ತಿನೆಟ್ಟು ಬತ್ತಿನಂಚಿತ್ತನ ಸೀಕ್ ಆ. ನಮ್ಮ ಬುಡ್ತಾನ ಆ ಬುದ್ಧಿನ ಬಿಡ್ತಾನ ನಮ್ಮ ಬುಡ್ತಾನ ಆಹಾ. ಈ ನಿಕ್ಕಲ ಬುಡ್ತುಜ ಆ. ಅಪಂಡ ಬುಡ್ತುಜ ಅಂದ ನಮ್ಮ ಬದುಕೊಂದಿಜ್ಜನ ಆ. ಅಪಂಡ ಸೀಕಿಗೆ ನಮ್ಮ ಪೋಡೆರಬಲ್ಲಿ ಹ್ಮ್. ನಮ್ಮ ಮಲೆ ಮೈಂದಿಗೆ ಪೋಡ್ತುದು ಉಳಾಯಿ ಕುಲ್ಲುನತ್ತು ಆ. ನಮ ಆ. ದಾದ ಮಲ್ಪೊಡು ದಾದ ಅನ್ಪೊಡು ದಾದ ಮಲ್ಪೊಡು ಆ. ತೋಜುನತ್ತ ಪೊರ್ತು ಕಂತದುಂಡು ಆ. ಇತ್ತೆವಾ ಕಾಪೆಲ್ದ ಕುಲ್ಲ ಇಜ್ಜೆರು ಆ. ಕಾಪೆಲ್ದ ಕುಲ್ ಇತ್ತನ್ಲ ಅಕ್ಲಿನ ಮಂಗೆ ಮಲ್ತದ ನಂಕ್ ಪೋಯರೆ ಸಾಧ್ಯತೆ ಉಂಡು ಆ. ಐಕ್ ಬೋಡಾದು ಕಂಜಿ ಕೈ ಕಂಜಿ ಕಿದೆ ಬೊಗ್ಗುನ ಪೊರ್ತು ಆ ಮಲೆ ಮೈಂದು ಕಬ್ಬಿನಂಚಿತ್ತನ ಪೊರ್ತುಡು ನಮ ಈ ಪೊರ್ತುಡು ಪೊರ್ತು ಕಂತನ ಪೊರ್ತುಡು ಇಲ್ಲ ಬಿಡ್ದು ಒಟ್ಟಿಗೆ ಪಿದಡಗ ಪಿದಡಗ ಅತ್ತ ಕೇನೋಡು ಈರೊಂಜನ ಪಾತಿರಗೆ ನೋಡಿತ್ತ ಕೇನೋಡ? ಕೇನೋಡಣ್ಣ ಎಂಚಿ ಸಾವು ಮಾರೆ ಓ ಅಣ್ಣ ಆ ಈ ರೀತಿ ಲೋಕಗ ಬತ್ತಿನ ಪಾತಿರನು ಭಂಡಾರನ್ನೇರೆ ಆಹಾ ಎನ್ನಾಗ ಅಷ್ಟೋ ನೀರಿಗೆ ಹೆಂಡಾರ ಇತ್ತ ಈ ಕೇನೋಡು ನಿನ್ನ ಕೇಂಡ್ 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 ಕೇಂಡದ ಕೆಬಿ ಕೆಪ್ಪು ಆತನ ಇನಿ ಕೇನೋಡಿ ದಾದಂದ ಬನ ಅಣ್ಣ ಆ ಇಸರ ದೇವರನ ತರಿಟಿ ಬಿಲ್ವ ಪತ್ರೆ ಆ. ಪಾಪದಾಯನ ತರಿಟಿ ತಾಪತ್ರೆ ಆ. ಯಾಪತುಂಡಲ ಮುಗಿಯರಿಜ್ಜಿಂದ ಮನ್ಪೀರ್ ಅಂದ್ ಇತ ಎನ್ನ ಸ್ಥಿತಿ ಅಂಚನೆ ಆತನ್ ಎಂಚಿನ ಈ ರೀತ ಊರುದ ಮಾತ ಬಂಡರ್ ಆ. ಈ ಉಸುಲು ಸೋಂಕೆಲಿರ್ದು ಯಾನಿಯತ್ತು ಬಂಗಗು ಬೂರ್ದ ತಾಪತ್ರೆ ಬೂರ್ದು ಇರೇ ಗೊತ್ತುಂಡು ಇರೇ ಇತ್ತೆ ನಿಕ್ಕುಲ ತಾಪತ್ರಯ ಉಂಡೆ ಕಾರಣ ಉಂಡು ನಿಕ್ಕುಂಡ ಆ, ಎಂಕ್ ಇಚ್ಚಂದ ಬಕ್ಕ ಎಂಚಿನ ಈರು ತಿರ್ಗೆರ ಬನಗಲೆ ತುಂದು ಕೊರ್ಪಾರ್ ಆ. ಎನನು ತೂಪಾರಿ ಇರು ಬಕ್ಕ ಇತ್ತೆ ನಿಕ್ಕ ಅಂಚಿತ್ತಿನ ದಾದ ಸಣ್ಣಿ ಮೀರಿನ ಉಂಡು ವಾ ಸಣ್ಣಿ ಮೀರ್ ಆತ ನಿತ್ತೆ ದಾದವು ನೇ ಲೋಕಗು ಕಷ್ಟ ಬತ್ತದನ್ನು ಆ. ಇತ ಯಾನಂಚಿ ಮಲ್ಲ ಎಲತ್ತು ಇಂಚಿ ಪಾಪದ ಎಲತ್ತು ಆ. ನಡು ಉಟ್ಟುಳ್ಳೆ ಆಹಾ ಈ ಕಷ್ಟದ ಕಾಲೋಡು ಆ. ಮಲ್ಲಕ್ಲೆಗು ತೊಂದರೆ ದೇವ್ರ ದಯಟು ಮಂತ್ ದೀತಿನ ಉಂಡು ಆ. ಬಜೀ ಪಾಪದಾಯಗು ಕೊರ್ಪು ನಕುಲು ಉಳ್ಳೇರು ಆ. ತೆನಸುದ ಕಟ್ಟೋಣಗಂತು ಕೊರ್ಪೇರು ಮುರಾನಿ ನಿಕ್ಕು ಚೇತಕ ಪೂಜಾರ್ಲು ಕಂತು ಕೊರ್ತೀರಿಗೆ ಕಟ್ಟು ಎಂಕಿಯರ್ಲ ಕೊರ್ತಿಜೇರ್ ಇಜ್ಜ ಪಾಪದಕ್ಲೆ ಕೊರ್ಪು ನಕುಲು ಉಳ್ಳೇರು ಆ. ಈ ನಡುತ ಹೆಣ್ಣು ಮೂಸು ನಕುಲು ಇಚ್ಚೇರು ಹಾ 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 ಇತ್ತ ಎನ್ನ ಸ್ಥಿತಿ ಅಂಚಾತನ್ ಅಂದು ಮಾರೆ ಓ ಇತ್ತೆ ಹ್ಮ್ ಬಡತನ ಗೆರೆರ್ದು ಆ ತಿರ್ತಿತ್ತಿನಕಲೆಗ್ ಹ್ಮ್. ಸರಕಾರ ಇಂಚಂದು ಕೊರ್ಪುಂಡು ಅಂದು ಎಂಚಿನ ಆ. ಅಕಲೆಗ್ ಬೋಡು ಬೋಡಾಪುನಂಚಿತ್ತನ ಒರುಟು ಹ್ಮ್. ಅಕಲೆಗ್ ತಿಕ್ಕುನಂಚಿತ್ತನ ತಿಂಗೊಲ್ದ ಪಟ್ಟಿಡು ಆ ಅರಿಯಾದಿಪ್ಪು ಹ್ಮ್. ಅತ್ತಂಡ ಬೇತೆ ಬೇತೆ ತೆನಸುಲಾದಿಪ್ಪು ಸರಕಾರ ಕೊರ್ಪುಂಡು ಹ್ಮ್. ಕೊರ್ಪುಜೋ ಕೊರ್ಪುಂಡು. ಅವು ಕೊರ್ಪುಂಡು ಹ್ಮ್. ಅಂಚಂದು ಹ್ಮ್. ನಮ್ಮ ಪುರ ಎಂಚ ಕೆಂಡ ಎಂಚ ಬಡತನದ ಗೆರೆರ್ದು ಮಿತ್ತು ಹ್ಮ್ ದಾಯಗಾಂಡು ದಾಯಗ್ ದಾಯಗಾಂಡು ಕೆಂಡ ಆ. ನಿಕ್ಕ ತಿರ್ಗೆರಂಜಿ ಬಂಡಿ ಬೋಡು ಅಂದು ಅತ ಅಂದ್ ನಡಪೆರ. ತಿರ್ಗೆರಂಜಿ ಬಂಡಿ ಬೋಡು ಆ. ದಾಯೆ ನಡತೊಂದು ಬೇರೆ ನಿಕ್ಕ ಸನ್ನಿ ಅಂದ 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 ಆಂಡೆ ಹ್ಮ್. ನಿಕ್ ಕುಂಟಾರ್ದೆರೆ ಕುಂಟಾರ್ದುನ ಬೋಡು ಅಂದ ಅಂದ. ದಾಯೆ ನಿಕ್ಕ ಅರ್ಧೆರೆ ಬೇಡಿ ಎಂಕ್ ಬೇಡಿ ತೆನ್ನ ಬೊಡಿದಿಗ್ ಬೇಡಿ ಆ ಬಂಡ ಬೊಡಿದಿನ ಮೆಚ್ಚಾರೆ ಬಡದು ಕಂತ ಆ. ಅಪಗ ಬಡತನದ ಗೆರೆರ್ದು ಈ ಮಿತ್ತು ಬೋಯ ಅಂದ. ಮಿತ್ತು ಬೋದಾಯ ಬಿಟ್ಟಿಗೆ ದಾನಂಡು ದಾನೆ ದಾನಂಡು ಇಂಚ ಅಂದ್. ನಿಕ್ ಸರಕಾರದ ತಿಕ್ಕುನ ಪುರ ಪಿರವರಿ ಆ ತಿಕ್ಕಿಜಿ ತಿಕ್ಕಿಜಿ ಅಪಗ ಅಂಚಿದ ಮರ್ಗಿಲ್ದು ಹ್ಮ್. ಈ ಕಾಸುದ ಎಲತ್ತು ಹ್ಮ್. ಇಂಚಿದ ಮರ್ಗಿಲ್ದು ಬಡವೆಲತ್ತು ಆ ಇಂಚ ಅಂಡು ಅಪಗಿತ್ತ ನಿಕ್ ಏರ್ಲ ಕೊರ್ಪುಜೇರು ಆ ಇತ್ತ ದಾದ ಮಲ್ಪುನೈಕ್ ಇತ್ತೇರು ಸರಕಾರ ಸರಕಾರ ಮಂಡರತೆ ಆ. ಸರಕಾರದ ಸುದ್ದಿ ರೆಂಡ ಬಾತೆರಲ್ಲಿ ಬೊಕ ಎಂಕ್ ಸರಕಾರದ ಕಡೆ ಬೆಚ್ಚ ಉಂಡು ದಾದವು ಎಂಕ್ ಕಷ್ಟ ಬತ್ತನ ನಾನು ಒಂಜಿ ಬರೆದು ಕೊರ್ ನಾನು ಒಂಜಿ 10 ಸಲ ಬರೆದು ಕೊರ್ ನಾವು ಆ ಇನಿ ಮುಟ್ಟಲ ಅವೇನು ಮೂಸು ದೂತಿಜೇರು ಇತ್ತ ಈ ಸರಕಾರಕ್ಕೆ ಬರೆದು ಕೊರ್ತಾನ ಅಂದು ಒರ ಹತ್ತು ರಡ್ಡು ಸಲ ಹತ್ತು ಬರೇ ನಾನೇ 10 ಸಲ ಬರೆದು ಕೊರ್ತೇನೆ ಇಂದ ಮಾರೆ ಓ ಇತ್ತೆ ಒವೇ ಒಂಜಿ ಬಿತ್ತು ಬಿತ್ತುವ ಆ ಬಿತ್ತು ಬಿತ್ತಿ ಬೆಟ್ಟಿಗೆ ಕೊಡಿಪುಂಡ ಬಲ್ಯ ಬಿತ್ತು ಬಿತ್ತು ಬಿತ್ತಿ ಬೆಟ್ಟಿಗೆ ಕೊಡಿಪುನಂಚ ಮಾರಾಯ ಅತ್ ಇತ್ತ ಕೊಡಿಪುಡ ಕಂಡ ದಪ್ಪೋಡು ಆ ದತ್ತದು ಹ್ಮ್. ಐಕ್ ನೀರು ಬಿಡೋಡು ಹ್ಮ್. ಬುಡ್ದು ಐನ ಬೊದುಲ್ ಪೋಡು ಬೊದುಲ್ತದ ಐವಕ ಬಿತ್ತು ಬಿತ್ತೋಡು ಬಿತ್ತು ಬಿತ್ತದ ಐವಕ ಐಕ್ ಗೊಬ್ಬರ ಪಾಡೋಡು ಗೊಬ್ಬರ ಪಾಡಿ ಬೊಕ್ಕ ಕೊಡಿತದತ್ತ ಒಂಜಿ ಎನಿಲದ ಬೊಳಿ ಕೊಡಪಡದನ್ನ ಮೂಜಿ ತಿಂಗೋಲು ಬೋಡು ಮಾರೆ ಅತ್ತ ಅಣ್ಣೇರೆ ಈ ಕಂಡದತ್ತದ ಬಿತ್ತುವಾರ್ದು ನೀರು ವರ್ಣಗ ಯಾನ ಸೈತು ನಾವು ಏರೆಗ ಉಬಕ್ಕ ನಿನ್ನ ಕಷ್ಟ ಹೆಂಗ್ ಅರ್ಥ ಎಂಕ್ ಇತ್ತೆ ಆದ ಕೆಂಡ ನಿಕ್ ದಾಲ ಇಜ್ಜಿ ಉನಿಯರ ಗತಿ ಇಜ್ಜಿ ನಿಕ್ ತಿರ್ಗೆರೆ ಬೋಡಾಪುನಂಚಿತ್ತಿನ ಅತ್ತಂಡ ಬೇತ ಇಲ್ಲಗ ಬೋಡಾಪುನ ಅಂಗು ತೊಡು ಬೋಕ ಬೋಡಾಪುನಂಚಿತ್ತಿನ ಸೊತ್ತುಳ್ಳು ತಂಡ್ರೆ ಗತಿ ಇಜ್ಜಿ ಗತಿ ಇಜ್ಜಿ ಐಕ್ ಬೋಡಾದ ಮೇಲು ಸಂಸ್ಥಾನಕ್ಕೂ ಬರೆದು ಬಾರ್ದ ಬರೆದು ಬಾರ್ದೆ ಒರತ್ತು 10 ಸಲ ಬರೆದು ಬಾರ್ದ ಸರ್ತಿ ಬರೆದು ಬಾರ್ದ ಸರಕಾರ ಕೊಡ್ತುಜಿ ಕೊರ್ಪುಂಡಿಯ ಅದು ಇಂಚನೆ ಬನ್ನಿ ಸರಕಾರ ಅಲ್ಲ ಕೊರ್ಕ ನಿಕ್ಲೆ ಸರಕಾರ ಕೊರ್ಪುಂಡು ದಾಯ ಗೊತ್ತುಂಡ ಸರಕಾರ ಇಂಚೆನೇ ಮಂಗೆ ಮಲ್ಪುಂಡು ಆ ಪಂಡರ್ ಈರೆ ಅರ್ಥ ಅಂಡ ಸರಕಾರ ಇಂಚೆನೆ ಮಂಗೆ ಮಲ್ಪುಂಡು ಆ ಮಂಗೆ ಆಯರ ನಮಬಲ್ಲಿ ಅಪಗ ನಮದಾದ ಕೆಂಡ ಬೆನ್ಪುನಕಲು ಬೆನಂದಿನಲ್ ಕಾತಂಡು ತಿನ್ಪುನಕಲು ತಿನಂದಿನಲ್ ಕಾತಂಡು ಎನ್ನ ನಾಲಾಯ್ತು ಲಾಗೆ ಅಗ್ರವತ್ ದಿನತ್ತು ಬಗೋ ದಾದ ಕೆಂಡ ಆ ನಮ್ಮ ತಾದಿಡು ಬೋನ ತಿರ್ಗು ಜನ ಆ ಭೂತ ದೋಟದಲ್ಪ ஒரு ಈತ ಮಲ್ಲ ಕುತ್ತರಿದಿದು ಹೊಟ್ಟೆ ಮಂತ ಹೊಟ್ಟೆ ಮಲ್ತದ ಹೊಟ್ಟೆ ಮಂತ ತಿನ್ಪುನ ಅಂದ್ ಐಕಾಯ್ ಈರು ಹೊಟ್ಟೆ ಮಂತ ತಿಂತಾರ ಐಕ ಇಂಜಿನ ಕೂಟುವೆಂದು ಈರು ತೂತಾರ ಅವೇನ ಅರಂಟದ ಬುಡ್ದು ಈಲ ಇರುವೆರ್ಲ ತಿಂತು ಜನ ಯಾನ್ ತಿನ್ಪಿನ ಬೊಕ್ಕದು ಇನವೇನು ಅತ್ತವು ಎಂಚಿನ ಸಂಕವಸನಲ ಬಾಡಡ ಮರೀತ ತಿನಂದೆ ನಾಲೈಡು ದೊಲ್ಲೆ ಜಪ್ಪು ಆತನ ಆತನ ಆಂಡೆ ಆ ಪುರಿಯೊಲ್ದಲ ಕೊಂಡು ಕಡ್ಡಿಡಿ ತಿರ್ಗಾದು ಕಡ್ಡಿಡಿ ತಿನ್ಪನವ ಅಂದು ಅವೇನ್ ತಿನ್ನಂದೆ ಕಾಲ ತಿನ್ನಂದೆ ಕಾಲ ಏತಾಣ ಬೊರ್ಚಿ ಆ ರಡ್ಡು ಆ ದಪ್ಪದ ಉಂಡತ್ತ ಮೆತ್ತನೆ ಮೆತ್ತನೆದ ಐನ ಪತ್ತದು ಐತ ನಡು ಕೊಂಜಾತ ತೊಪ್ಪು ಕಜೌಲೇನು ತಿಕ್ಕದು ಐನ ಅಗ್ಗಿ ತಿನ್ಪುನ ಉಂಡತ್ತ ತಿನ್ನಂದೆ ಏತು ಕಾಲಾಣ ಮಾರೆ ನಮ್ಮ ಮಾತ್ರ ತಿನ್ಪಿನ ನಮ್ಮೊಟ್ಟಿಗೆ ಬತ್ತಿನಕ್ಲೆಲ್ಲ ತಿನ್ಪು ಅಂದಿಜ್ಜ ಇತ್ತೆ ತಿನ್ನಂದೆ ನಾಲೈ ಜಿಡ್ಡು ಕಟ್ಟದು ಬೋತುಂಡು ಇತ್ತೆ ತಿನೋಡು ಎಂಚ ಅನ್ಲ ತಿನೋಡು ಅತ್ತಣ್ಣ ಇತ್ತೊಂಜಿ ಮಲ್ಲ ಸಮಸ್ಯೆ ಕುಡೊಂಜಿ ದಾದವು ತಿನ್ಪುನೆಕ್ ಮಣ್ಣು ಮಾಡ್ಲೆ ತಿನ್ಪುನೆಕ್ ಮಣ್ಣು ಮಾಡ್ಲೆ ತಿನ್ಪುನೆಂಚ ಅಂಚತ್ತು ಪಾತೆರಗು ಮಣ್ಣು ಮಾಡ್ಲೆ ಅನ್ನಿ ಪಾತೆರಗು ಮಣ್ಣು ಮಾಡ್ಲೆ ಪಾತೆರ ನಿಂಚ ಅತ್ತ ವಿಷಯನು ಬುಡ್ಲೆ ಆ ಇಸಯ ಬುಡ್ದು ಬೇತ ಇಸಯ ಬರಕ ಸರಿ ಸರಕರಗ್ಲ ಮಣ್ಣು ಮಾಡ್ಗ ಅತ್ತ ಆತ ವಿಷಯಗು ಇಪ್ಪಡ ಇತ್ತ ಮಲ್ಲ ಸಮಸ್ಯೆ ಪುಲಿ ಬೇತೇನೆ ದಾದವು ಎಂಕೊಂಜಿ ಬೊಡೆದಿಲ್ಲ ಅಲ್ಲ ಗೊತ್ತುಂಡೆ ಒಂಜಿ ಅತ್ತ ಏ ಒಂಜಿ ಅಪ್ಪುನಿ ಒಂಜಿ ಬೊಡೆದಿಲ್ಲ ಏರ್ಲೆಜ್ಜಾರತ್ತ ಕೈತಲ್ ಏರ್ನ ನಮ್ಮ ಕೈತಲ್ ಬೇತೆ ಇರ್ಲಿಜ್ಜಾರತ್ತ ನಮ್ಮ ಕೈತಲ್ ಬೇತೆ ಇರ್ಲಿಜ್ಜಾರ ನಮ್ಮ ಇರುವೆರೆಪ್ಪುನು ಒಂಜಿ ಗುಟ್ಟುದ ಸಂಗತಿಯನ್ನ ದಾದವು ಎನ್ನ ಬೊಡೆದಿ ಒಂಜಿ ನಲ್ಪ ದಿನ ಅಂಡು ಕೋಣೆಗುಲೈ ಬಗ್ಗೆರ ಬಿಡೊಂದಿಜ್ಜಲ್ ಈ ಮಂಡೆ ವೆಚ್ಚ ಅನ್ಪೊಡ್ಚಿ ಯಾನ್ ಬೊಗ್ಗುಬೆ ಏ ಹೆಚ್ಚಿನೇ ಅಂಚತ್ತು ಬಗ ಈ ಆಯನ ಕೋಣದಲೈ ಪೊಗ್ಗೆರೆ ಬುಡೋಡು ಈ ಆಯಗದಾಲ ಸಮಸ್ಯೆ ಮಲ್ಪೆರೆ ಬಲ್ಲಿ ಬುದ್ಧಿ ಮನ್ಪೆಯ ಹೆಚ್ಚು ಬುದ್ಧಿ ವಂಡಕ್ಕೆ ನಾವು ಅತ್ತಿ ನಲ್ಪ ದಿನದಿಂಚ ಇರು ಚಾವಡಿ ಕೋಣೆಡೆ ಜಪ್ಪೋಡು ಒಂಜಿ ಪಿದೈ ಬೋದು ಬರ್ರೆ ಗೊತ್ತಿ ಜನ ಕಾರ್ ದೆಕ್ಲೆ ಕೈ ದೆಕ್ಲೆ ಯಾನ್ ಸತ್ಯ ಅನ್ಪೆ ದುಮ್ಮುದ ಕಾಲಡಿ ಮರಣದಿಲ್ಲಡು ಬೋದು ವರ್ನಗ ಮೀದು ವರ್ಪುನ ಕ್ರಮ ಇತ್ತೇನೆ ಇತ್ತ ನೂತು ಸಲ ಪಿದೈ ಬೋಂಡಲ್ಲ ಮೀದು ವಲ್ಲೆಗೆ ದೆಕ್ಕದು ವಲ್ಲೆ ಅನ್ಪೋಲ್ ವಾ ನಿನ್ನ ಬೊಡೆದಿನ ಸಂಗತಿ ಅಂಚ ಇಂಚಾತು ಎನ್ನ ಬೊಡೆದಿನ ಸಂಗತಿ ಗೊತ್ತುಂಡ ದಾಲಜ್ಜಿ ಮಾರೆ ಕಾಂಡೆ ಸುರುವಾಪುಂಡು ಮೂಡೆಗೆ ಕೊಟ್ಟಿಗೆಗೆ ಇಡ್ಲಿಗೆ ಸೇಮೈದಡ್ಡೆಗೆ ಏರೆಗೆ ಆಪುಂಡು ಮಾರೆ ಒಂದೇನು ತಿನ್ರೆ ಮೊರಣೊಂಜಿ ಈತ ಅರೆಪ್ಪು ದಡ್ಡಿಯಾಗೆ ಈ ಒಂದೇನು ಪೂರ ನಂಕ್ ಬತ್ತುಂಡ ಆಪುಂಡ ಆತೇನಾ ಒಂಜಿ ಬಯ್ಯಾನಗದಾಲ ಒಂಜಿ ಈತ್ ಅಮಲಗ್ ಪಾಡೊಂದು ಮಂಡ ಐಕ್ಕಲ ಅಮಲದ ಇಸೇವಾ ತಿರ್ನಗ ಏರು ನಿಂಗ್ ಅಂದ ಯಾನು ಅಂತೆ ದೆತ್ತೊನ್ನ ಅಭ್ಯಾಸ ಇತ್ತು ನನ್ನ ಓ ಇಂಚಿ ಪೋಗು 30 ರೂಪಾಯಿ ದೇಕು 300 ರೂಪಾಯಿ 40 ರೂಪಾಯಿ ದೇಗ 500 ರೂಪಾಯಿ ಅಜಿಪ ರೂಪಾಯಿ ದೇಕ 600 ರೂಪಾಯಿ ಅಪ್ಪಗ ನಿಂಕ್ಲು ಎಂಚಿನೇನು ಬರ್ತು ಸೈಪ್ ಅತ್ತ ಆತೆಲ್ಲ ಕೊರ್ದುಗಂತ ಪರಿಯತ್ತೈ ಅತ್ತ ಯಾನ್ ಅವೇನು ವರ್ಣತ್ತು ಯಾನ್ ಒಂತೆ ಸಮಯ ಬಂಗೋಡು ಕುಲ್ಲಿಯ ಬೊಕ್ಕ ಕೈ ದೆಕ್ಕು ನೋಂಡತ್ತ ಅವೇನೇ ಬರ್ನಿ ಶುರು ಅಂತೀನಿ ಅತ್ತು ಆ ಕೈ ದೆಕ್ಕುನೆಗೆ ನೀರು ಕುಡಿದು ಬರಿಯತ್ತ ಅಂದು ಬೊಕ್ಕ ದಾದ ಸೈಪ್ ಐಕ್ ಪರಂಡ ಬೇಗ ಸನ್ನಿ ಮೀರು ನಂಚಿತ್ತನ ಸಂಗತಿ ಉಂಡು ಇಂದ ಅಂಚಪುರ ಮಲ್ಪುನ ಸಂಗತಿ ಬರ್ಚಿ ಬರ್ಚಿ ನಮ ಲೋಕೊಡುಪ್ಪುನುದಾಯಿಗೆ ಬದುಕೆರೆ ಬೋಡಾದಿಪ್ಪುನ ಆತಿ ಅಂದ ನಮ್ಮ ಬದುಕೆರೆ ಬೋಡಾದಿಪ್ಪುನೆಡ್ದಾವರ ಬದುಕುನ ಹಕ್ಕು ನಂಕುಂಡು ಅಂದು ಅತ ಸರಕಾರ ಪಣ್ಪುನವು ಏರೇ ಎಂಚಿನ ಮಲ್ಪ ಪನ್ಪುನಕುಲು ಸಾರ ಪ್ರಜಾಪ್ರಭುತ್ವ ಸರಕಾರ ಅಂದ ಪ್ರಜಾಪ್ರಭುತ್ವ ಸರಕಾರ ಈ ಪ್ರಜೆತ್ತ ಅಪಂಡ ಲೋಕೊಡು ಬದುಕುನಂಚಿತ್ತನ ಹಕ್ಕು ನಮುಂಡು ಉಂಡು ನಮ ಬಿರಿಯಲ್ಗೆ ಒಂಜಿದಾಲ ಕೊರಿಯಂಡ ಮಾತ್ರ ತಾಯಿ ಅವಳು ಮಿತ್ತುಗುಲ್ಲುನು ಆತಿ ಇಜ್ಜಿನ ಮಿತ್ತುಗುಲ್ಲರು ನಮ್ಮ ಇತ್ತನ ತಕ್ಕುಲು ಆ ಇತ್ತಂಡ ಮಾತ್ರ ಅಪಂಡ ನಮ್ಮನ್ನು ಪೂರ ಕೈಕಾರ ಕಟ್ಟಬಾರ್ದು, ನಮ್ಮ ಬಾಯಿಗೆ ಬೀಗಬಾರ್ದು, ನಮ್ಮ ನಡಕೆಗೆ ಉರುಳಬಾರ್ದು, ನಮ್ಮ ಅಂಗ್ ತೊಡುಕುಲೆಗೆ ಪೂರ ಮದೆ ಮಲ್ತದು, ನಮ್ಮ ಸೊಡ್ಡುಗು ಕುಂಟುಗಡದೆ ಉಂದುಲಾಂಜಿ ಬದುಕಯ ಎಂಚಿನಿ ಉಂದುಲಾಂಜಿ ಬದುಕ ಮೋನೆಗ್ ಚಿತ್ತಿನ ಬದುಕು ನಂಗೆ ಬೊರ್ಚಿ ಬರ್ಚಿ ಬರ್ಚಿ ಮೋನೆಗ್ ಕುಂಟು ಕಟ್ಟನಗ ಕಲ್ವಿ ಏರು ಎಡ್ಡೆಂಚಿನ ಏರಿಂದು ಗೊತ್ತಾಪುಜಿತ್ತೆ ಮಾತಿರ್ಲ ಒಂಜೇ ಲಕ್ಕನಿ ಅತ್ತು ಓ ಮುರಾನಿ ನಡು ರಾತ್ರಿ ಕೈ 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 ವನ್ಪಿನ ಸುದ್ದುಗೆಂಡು ದಾದಂದು ಕೇನ್ನಗ ದಾನೆ ಈ ಜಾಲ್ಡ್ ಬತ್ತ ನಾಯಿನ ಪುರ್ತು ನೂಕಿನ ತುಯೆ ಆ ನಾಯಿನ ದಯ ನೂಕಿನಿ ದಾಯಗ್ ಯಾನು ಬೊಡದಿ ನಾಡೊಂದು ಬರೋಂದಿತ್ತೆ ನಾಯಿ ಇದೇಟು ಉಪಾದ್ರ ನಾಯಿ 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 ಉಲ್ಲದೆ ಉಲೈ ಬರದು ಒಂದು ಯಾನ್ ನಾಯಿನ ಹೋಯ್ತು ಬರ್ದು ಯಾನ್ ಗೊತ್ತು ನಿನ್ನ ಬೊಡದಿ ಬಂಡಿ ನೀ ತರ್ಕದ ಜೈದಿ ನಾಯಿನಿಗೆ ಇರು ತುಯ್ಯರವು ಓ ಈರು ತುಯ್ಯರ ಹಾಲು ಬಂಡಿ ನೆಟ್ಟು ಗೊತ್ತೆಂಕ್ ಬೊಕ ನಲ್ಪ ದಿನ ಇಜ್ಜಂಡ ದಾದ ಸೈಪು ನನ್ನ ವಲ್ನೆ ಈರೆ ಅಪಂಡ ಅವು ಎಂಚನ ಇಪ್ಪಾಡು ಇತ್ತ ಸಂಗತಿ ಇತ್ತು ಇತ್ತ ನೆಕ್ಕೊಂಜಿ ಈತು ಪಾಡೊಚ್ಚ ಬೋಡು ಅಪಂಡ ಈತ ತಿನೋಡ್ಚ ತಿನೋಡೆ ಅಪಂಡೊಂಜಾತ ತಿರ್ಗೊಡ್ಚ ತಿರ್ಗೋಡೆ ತೂವೋಡಾಯಿನೇನು ತೂವೊಚ್ಚ ತೂವೋಡೆ ಕೇನೋಡಾಯಿನೇನು ಕೇನೋಡ್ಚ ಕೇನೋಡೆ ಪೊರ್ತುಗಡೆ ಸವನತ್ತು ಪಿದಡ್ಗ ಪೋಯಿತು ಜನದ ಸೇವೆಗೆ ನಾದೆ ಜೀವನು ಪನೊಕುಬೀದ ನೀಲನೆ ಕೂಲಿ ಎದುರಿತ್ತನಾಯೇ ಬುಲಿತುಂಡ ಗೊತ್ತಾಪುಜಿ ಬಂಜಿ ಮಲ್ಲ ಇತ್ತನಾಯಗ್ ಬಡವ ಅಪನ ಗೊತ್ತಾಪುಜಿ ಇಂದು ಒಂಜಿ ಪಾತೆರ ದಾಯೆ ಈ ಕಾಪೆಲ್ಲಕ್ಕಲ್ನ ಬಂಗ ಇಂಚಿನ ಅಂದು ಬಂಡಿದು ಎಂಕ್ಲೆಗೇ ಗೊತ್ತಾಯಿನು ತೂಪುನಕ್ಲೆಗೆ ಅರ್ಥ ಒಂದು ದಾಯೆ ಪಂಡ ಲೋಕನು ಸರಿ ಮಲ್ಪೊಡುಂದಂಡ ಇಂಕುಲು ಬೋಡು ಪಂಡ ಎತ್ತರಡು ಮಿತ್ತು ಕುಲ್ಲು ನಂಚಿತ್ತನ ಕರ್ತುಲು ದಾನಯಾಂಡಲ ವ್ಯವಸ್ಥೆಯನ್ನು ಪನ್ಪುನಿಟ್ಟು ಇಂಚ ಆವಡು ನಿತ್ತಂದಂಡ ಇನ್ನ ಅಕೇರಿ ಬಾಗೋಡು ಜನಕ್ಲೆಗೆ ಎತ್ತಾವನಕ್ಲಿ ಎಂಕುಲು ಏಪ ಎಂಚಿನ ಪನ್ಪೇರಿಂದು ದೇವರಿಗೆ ಗೊತ್ತು ವರ ಪನ್ಪುನು ಮಾತೆರೆಲ್ಲ ಪೋಯರೆ ಬಿಡೋಡ್ಚಿ ಉಂತಾಲೇನು ಪಿರ ಬಯ್ಯನಗ ಪನ್ಪುನೆ ಪೂರ ಪಾಡು ಬುಡ್ಲೇನು ಎಂಕ್ಲೆಗ್ ದುವೆ ಬೇಲೆ ವರ ಉಂತಾವ್ನಿ ವರ ಬುಡ್ಪುನಿ ಈ ಮೇಟು ಜನಕ್ಕಲ್ನಾಗ ಹಿಡ್ದು ನೆರಡೆ ಎಕಡೆ ಬಿಡ್ತಾರೆ ಇತ್ತೆ ದಾನೆ ಬಿಡ್ತು ಜಾರೇನು ಒಂಜಿ ರಡ್ಡು ವಿಷಯತ್ತು ಪೂರಾ ವಿಷಯೊಡ್ಲೆ ಈ ಕಾಪೆಲ್ದಕಲು ಉಂಡತ್ತೆ ಧರ್ಮೋಗಿಜ್ಜಂದೆ ಬಲಿಪಶುಲ ಅದು ಪೋತ ಇಂಕುಲು ಅಂದು ನೋಪಂದೆ ಉಪಾಯಜ್ಜಿ ದೇವೆರ್ನಾಜ ಅಂದ ಪನ್ಪ ಇಂಕ್ಲೆಗ್ ನೋಪರೆ ಮನಸ್ಸಿತ್ತದ ಎಂಕ್ಲು ನೋಪು ನತ್ತು ಉಪಾಯಜ್ಜಿ ಜನಕ್ಲು ಬಾಸರ್ಥ ಪುಜಿಂದ ನನಗ ಬೊಕ್ಕ ನೋಪಂದೆ ಸಾಧಿಜ್ಜಿ. ಕೆಲವು ಸರ್ತಿ ತೆಲಿಪೊಡ ಬುಲಿಪೊಡ ಅಂದ ಅರ್ಥ ಪೂಜಿ ಸ್ವಾಮಿ ಮುರಣಿ ಒಂಜಿ ಕತೆ ಆತನು ಪಂಡಂಡ ಬಾಸೆ ಅರ್ಥ ಪೂಜಿ ಉಸುಲು ಗುತ್ತ ಬೈದಂಡು ಏರ್ಲ ಜನಕ್ಲು ದೂರ ದೂರ ಉಂತಲೆ ಪೋಡ್ಚಿ ಐನಾತ ಜಾಗ್ರತೆ ಎಡುಪ್ಪುಲೆ ಎಂದು ಪಂಡದು ಒರಿಯಾಗ ಬೇರುವೆ ಆಯ್ ಅಲ್ತು ಉಂತದು ಕೈ ಬತ್ತದು ಪಂಡೊಂದುಲ್ಲೆ ಅಣ್ಣರೇ ನೋಪುಣೆ ಕಡ್ಡಿದ್ದಿ ಇರ್ನ ಬಡುಕು ಚೂರು ಮರ್ದು ಮುಟ್ಟಾವನ್ಲೆ ದಾನೆಂದು ಪಂಡ ಅತ್ತ ನೋಪುಣಗಲ ಆಯ್ ಪನ್ಪುಣ ಸಮ ದಯಪಂಡ ಉಪಾಯ ಜಿತ್ತೆ ನೋಪುಂಡಲ ಆಗ ಮರ್ದು ಮುಟ್ಟಾದ ನೋಪುಡಿ ಜಿರ ಸೀಕುವಾರ್ಪುಣು ಇಂಚಿನಲ ಒಂಜಿ ಅವಸ್ಥೆ ಕಾಲ ಅವಸ್ಥೆ ಓಡೆ ಎತ್ತಿನ ಬಲ್ಲೆಗೆ ಐಕೆ ಬನ್ನಿ ತೆಲಿಪುಣ್ಣ ಬುಳಿಪುಣ್ಣ ಅರ್ಥ ಆಪುಜಿ ಪಗೆನಾಯಗಲ ಬುಡ್ಚಿಂದಾಪುಣು ಸ್ವಾಮಿ ಅವರವರ ಈ ಬೇಲೆ ಆಂಡ ಮನ್ಪಂದೆ ಉಪಾಯಜ್ಜಿ ದೇಶದಂಚಿ ತೂನಗ ಎಂಕಲ್ನ ಕಜ್ಜಾವು ದೇಶನು ಕಾಪಾಡವನು ಎಂಕಲ್ನ ಕಜ್ಜಾತೆ ಅಂಚಾದು ಪುನಗ ಈ ಪೊರ್ತುಡು ಸುಮಾರು ಜನ ಪೆಟ್ಟದಾಕಲು ಈ ತೋಜು ನಕಲ್ಡ ಅಂಡ್ಲ ಪೆಟ್ಟು ಅನ್ಪೊಲಿ ಈ ತೋಜಂದ ನಕಲ್ಡ ಪೆಟ್ಟು ಅನ್ಪುಣ ಒಂಜಿ ದುರವಸ್ಥೆ ಅಂಚಾದು ಇಸದೂಸು ಅಂದ ಇನ್ನು ಬಾಸೆ ಬೇತಿಟ್ಟು ಬೇತೆ ಪನ್ಪೆರ್ ಅಂಡ ಎಂಕುಲು ಕಣ್ಣುಗೆ ತೋಜಂದ ಹಿಡಿದು ಇಸದೂಸು ಈ ಇಸದೂಸುಡ ಎಂಕುಲು ಪೆಟ್ಟು ಮನ್ಪೊಡ ಒಂಜಿ ದುರವಸ್ಥೆ ಬತ್ತಂಡು ತೂಲೆ ಅವು ಪಂಡದು ಸುಕ್ಕಜ್ಜಿ ಇಲ್ಲಾಡ್ದು ಪೀದಾಡ್ನಾಗ ಬೊಡೆದಿ ಜೋಕುಲು ಮೋಣೆ ತೂಪುಣೆ ಬೇಜಾರಾಪುಣು ದಾನೆ ಅಲ್ಪುಣು ದೇವರೆತ್ತಾಂಡ ಪೊರ್ಲುಡು ಬರುವ ಅಂದು ಬೊಕ್ಕ ಪುಣತ್ತ ಇಲ್ಲಡೆ ಬೋದು ಅತ್ತಲೆಕ್ಕ ಪಿರ ಮಾತಾ ದೀದು ಮೀದಿ ಇಂಚಲ ಬೊಗ್ಗೊಡೆ ಅಂಚಂದು ಮುರಣಿ ಮುರಣಿ ಮುಟ್ಟ ಮಾತಿರ್ಲ ಇಲ್ಲದೊಳಯೇ ಕುಲ್ಲೋಡೊಂದು ಪಂಡದು ಇತ್ತಂಡು ಐಡ್ದು ಬೊಕ್ಕ ಇತ್ತೆ ಫನೀತ್ ಬಿಡುಗಡೆ ಒಯ್ದುಂಡು ಇತ್ತೆ ಕತ್ತಲೆ ಹಿಡ್ದು ಬೊಕ್ಕ ಪೋಯರ ಎಲ್ಲಿ ಕೆಲವರ್ನ ಸದರಿಗೆ ಮಾತ ಉದಾರ್ ಮೆಜ್ಜಿ ಆನಮಣೆ ಮತ ಕೇನ್ವೇರು ಆಂಡ ಜನಕ್ಕುಲು ಎಡ್ಡೆ ಓಡು ಜನಕ್ಕುಲು ದಯಬಂಡ ಜೂವ ಬದುಕಂಡತ್ತ ಜೀವನ ಮಿತ್ತಿತ್ತನಾರ್ನ ಪಾತೆ ರಾವು ಅಂಚಾದ ಏತ ಸಮಯ ಇಲ್ಲದ ಉಲಾಯ ಕುಳ್ಳೊಳಿ ಸೀಕ ಬರೋನುಂಡು ಮುರಣಿ ದೂರ ದೂರೋಡು ಉಪ್ಪುನಗ ಮಾತ ಇಲ್ಲದ ಉಲಾಯಿತ್ತ ಇತ್ತೆ ಜಾಲ್ಗೆತ್ತನಗ ಮಾತ ಫಿದಾಯಿ ಬಲ್ಲೆ ಎಂದು ತಪ್ಪುಂದು ಪನಿಯ ರಾಪುಂಡ ದಾಯಂದು ಬಂಡ ಬದುಕೊಡುಂದಂಡ ಬೇತೆ ಸಾಧಿಜ್ಜತ್ತೆ ಅಂಚಾದ ಈ ಪೊರ್ತುಗು ಮಾತ ಪಿದೈ ಬಲೆ ಆಂಡ ಜಾಗ್ರತೆ ಎಡುಪ್ಪುಲೆ ಎಂದು ಪಂತೇರು ಅಂಚ ಎಂಕ್ಲೆಗ್ ಬೇಲೆ ಇಂಚಿನ ಜನಕ್ಕುಲೆ ನಾಯಿನಾತ ಜಾಗ್ರತೆ ಇಡು ಅಕ್ಲೇನು ತೂವೊಂದು ಉಪ್ಪುನವು ಕಾಪೊಂದು ಉಪ್ಪುನವು ಎಂಕ್ಲನ ಬೇಲೆ ಏರು ಒಂಜಿ ಎಂಕ್ಲನ ನಿರ್ಬಂಧಲುಂಡು ಐನು ಎದುರಿ ಸಾವಿರ ಅಂಚಿತ್ತನಕ್ಲೆ ಶಿಕ್ಷೆ ಕೊರ್ಪುನವು ಅಂಚಾದ ಈ ಬಯ್ಯದ ಪೊರ್ತುದ ಈ ಒಂಜಿ ಪಾಳಿ ಎನ್ನೈತೆ ತಾಯಿ ಈ ಸಾಧಾರಣ ಒಂಜಿ ಪೊರ್ತು ಕಂತನೆ ಹಿಡ್ದು ಬೊಕ್ಕ ಇತ್ತೆ ಏರ್ಲ ಪಯರೆ ಬಲ್ಲಿ ಪೋಪುಣು ಒಂಜಿ ಮೋನೆಗೆ ಅರುವೆ ಕಟ್ಟೋನುಡು ಕೈಕಲ ಒಂಜಿ ಬೋಡಿತನ ಆತು ತೊಟ್ಟೆ ಕಟ್ಟೋನುಡು ಆತ ಮಾತ್ರ ಎತ್ತು ಜಾಗ್ರತೆ ಎಡುಪ್ಪೊಡು ದೂರ ದೂರ ಒಪ್ಪೊಡು ಅಂಡ ಕೆಲವರಿಗೆ ಪಂಡ ಭಾಷೆ ಅರ್ಥ ಆಪುಜಿ ನೂದೆಟ್ಟು ಎನ್ಪ ಜನಕ್ಕೆ ಅರ್ಥ ಆಪುಂಡು ಇರುವ ಜನಕ್ಕೆ ಅರ್ಥ ಆಪುಜಿ ಅರ್ಥ ಆಪುಜಿ ಪಂಡ ದಾಲಜ್ಜಿ ಪೇರು ಪೇರ್ ಪೇರಿಗೆ ಪೆರ್ಪು ಪಾಡ್ನ ಮಲ್ಲಜ್ಜಿ ಇಂದು ಪೇರಿಗೆ ಉಪ್ಪು ಪಾಡ್ನಕಲು ಉಪ್ಪುನಿ ಸ್ವಾಮಿ ಅಂಚ ಅದು ಬಂಗಾತಿನಿ ಆಂಡ ದಾನೆ ಅಲ್ಪ ನಮ್ಮ ಕಜ್ಜತ್ತೆ ರಾತ್ರಿದ ಪೊರ್ತು ಏರ್ಲ ಪೊಯರೆ ಬಲ್ಲಿಂದ ಪನ್ಪುನ ಆ ಒಂಜಿ ಕಾಪೆಲ್ದ ಬೇಲೆ ಮೂಲು ಬಡು ಬತ್ತದಿ ಎನ್ನ ಕಜ್ಜೊಗುಂದಿ ಅನು ಕುಲ್ದಿನಿ ಅವೇ ಪಂಡಿನಾಲ ಈ ದೊಂಡೆಡ ಒಡ್ಡ ತೋಜುಜ ರಡ್ಡು ಜನ ಬರೋನುಲ್ಲೇರು ಓ ಸಂಕು ಬತ್ತದ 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 ನಮ್ಮ ಪೊಗ್ಗಿ ನೋಡೆ. ಅಮಲ್ದ ಕೊಟ್ಟಿಯ? ಅಮಲ್ದ ಕೊಟ್ಟಿಗೆ ಅಮಲ್ದ ಕೊಟ್ಟಿಯಡು ಸಾಲು ಉಂತುದೇರು ತುಲಗೆ ಪಿಜಿನ ದಾರದಲಕ್ಕ. ಅಯ್ಯೋ. ಆ ಅಂಡ ಈ ಒಂಜಿ ಗೊಬ್ಬು ಮಲ್ತ ಮಾರೆ. ಎಂಚ? ಸುಯಿಂಕ ಎಂಚ ನೂರಿ ಅಂದು ಗೊತ್ತು ನಮಕ್ ಅಭ್ಯಾಸ ಉಂಡು ನೂರ್ದು. ಈ ಅಕಲ್ನ ಕಾರದ ರಡ್ಡು ಕಾರದ ಇಡೇಟೆ ನೂರೊಂದು ಬೋದು. ಎಕ್ಕಲ ಮೀಸೆ ಬೊಗ್ಗ ಎಲಗ ಬೊಗ್ಗಿಯೋ. ಆಂದು. ಕಂತತ್ತ. ಕಂತೆಂದಿ? ಕಂತದ ಪರಿಯತ್ತ. ಓ. ಪರ್ಣಿ ಮಾತ್ರ ಅತ್ತು. ಬೊಕ. ಅಂಚಿ ತೂಲಗೆ. ಅಂಚಿ ತೂನಗ ದಾದ ಎಂಜಿನಂಡು ಅಲ್ಲ ಅವಲೊಂಜಿ ತೊಟ್ಟಿಡು ಕೊರೊಂದುಲ್ಲೇರು. ಅನ್ನಂದು ಅನ್ನನ್ನನ್ನ. ಅವ್ ನಾಯಿಲೆಗೆ ಬಲಸುನಂದು ನಿಕ್ಕು ಗೊತ್ತುಜ್ಜಿ. ಆ. ಈ ದೆತ್ತದ ಮುಕ್ಕುದಾಣ ಮಾರ. ಆತನು. ಆರು ಕನ ಇದೀನಿ ನಾಯಿಲೆಗಂದು. ಆ. ಈ ಅವನ ದೆತ್ತಿಂದ ಇತ್ತೆ ಯಾಲ ನಾಯ್ದು ಗಡೆ ಹತ್ತೆ. ಓ ಅತ್ತ ಅತ್ತಿ ಆತ. ಇತ್ತೆ ಅವನ ತಿಂದತ್ತ. ಅಂದೆ. ನನ ಪೊರ್ತುಗಡೆ ಸವನತ್ತು. ಅಂದನು. ನಮ್ಮ ದುಂಬು ಬೋಡಿ ಇಲ್ಲಾಡೆ ಬೊಂಡ ಅವಂದು ಇಲ್ಲಾಡೆ ಬೊಂಡ ಕುಡಕಡ ಕಿರಿಕಿರಿ ಅಪ್ಪ. ನನ ಬೋಬಲಾಕೆ. ಪೋಪಿನಿ ದುಂಬು ಬಾಯ್ತು ಆಯಿನ ಆಪುಂಡು ಬಲ ಬಲ. ಓಯ್ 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 ಏರಿಯೋ ಏರಿಯಾರೆ ಮಲ್ವ ಅರೆ ಮಲ್ವ ಏರೇ ಆ ಏರಿ ಏರೆ ಮಲ್ಲ ಎಂಚಿನ ಏರಿ ಅರೆ ಮಲ್ಲ ಸಾದಿಡಿ ಇರುವೆರು ನಿಕುಲೇನ ಏರಿಯಾ ಸಾದಿಡಿ ನಿಕುಲೇರು ಇರುವೇನ. ಮಾರಿದ ಬೀರಿಗೆ ಪೊರಿ ಪೊತ್ತುಲು ಜನ ಅರ್ಥ ಆಪುಜ ಮಾರಿದ ಬೀರಿಗೆ ಪೊರು ಪೊತ್ತುಲು ಜನ ಕಿರಿ ಕಿರಿ ದಾಂತನೆ ಕಿರ ನಡ ಓಡೆಗೆ ಮಾರಿದ ಬೀರಿಗೆ ಪೊರಿ ಪೊತ್ತಲು ಜನ ಗಿರಿಗಿರಿ ದಾತನ ಕಿರಣ ಕುಲಪನ. ಇರುವೆರು ನಿಕಲಿಯೇ ನಿಕಲಿಯೇ ಮಾರಿದ ಬೀರಿಗೆ ಪೊರಿ ಪೊತ್ತಲು ಜನ ಗಿರಿಗಿರಿ ದಾತನ ಕಿರಣ ಕುಲೆ. ಏರಿಯ ಅರೆ ಮಲ್ಲ ಓಯ್ ಪೋಯ್ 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 ಓಡೆಗಿಯ ವಾ. ನಿಕ್ಲೆಗೆ ತರೆ ಪೂರ ಸಮಜ್ಜಾನ್ ಈರ್ ದಾದ ಬಣ್ಣಿ ಅರೆ ಮರ್ಲೇರು ಐದು ಸುರುಕು ಒಂಜಿ ಬಂಡಾರು. ಏರಿಯ ಅರೆ ಮರ್ಲೇರು ಗೊತ್ತಾಣ ನಿಕ್ ಎಂಚಗೆ ಏರಿ ಅಂದ್ ಏನಡಗೇನು ಅನ್ನನ್ ಅರೆ ಮರ್ಲ ಅಂದ್ ನಿನ್ನ ಅನ್ಬನ್ನಿ. ಯಾನ್ ಎನ್ನು ನಾವು ಅರೆಗೆಂಚ ಗೊತ್ತಾಣ್ಣು. ವಾ ಅದು ಅರೆಗೆಂಚ ಗೊತ್ತಾಣ್ಣು. ಓ ಅವ್ಯತ್ತ. ಆ. ಹಾ ಅರೆ ಗೊತ್ತಾಣದುಲಗೆ ಅಂದನ್ನ. ಇತ್ತೆ ಅವು ಒಂಜಿ ಮರುಭೂಮಿಡ್ ಒಂಜಿ ಪಕ್ಕಿ ಉಂಡುಗೆ. ಆ ಅವು ನನೂರೆಗ್ ತೋಜರೆಲ್ಲಿಂದು ಆ ಐಕ್ ಒಂಜಿ ಉಪಾಯ ಪುಣೆಗೆ. ಆ. ಅವು ತರೇನು ಪುನದು ಪೊಯ್ಯದವಳು ಐದಿಂಜ ಅವನಿಗೆ. ಆ ಆ ಐತ ಮನಸ್ಸು ಯಾನ್ ಏರೆಗ್ಲ ತೋಜ್ಜಿ ತೋಜಿನ್ ವಾನರ ಮಾಯ. ಅತ್ತು ಎಂಕಲ್ನೆಲ್ಲ ಒಂಜಿ ಕರಿಯ ಗಂಟೆ ಉಚ್ಚೆಲ್ಲ ಉಂಡು. ಆ ಅವು ಎಂಚೆಗೆಂಡ ಹಾ. ಇರ್ ಎಂಚಿನ ನೆಬಲಸಿಲೆ ಆ ಕಣ್ಣು ಮುಚ್ಚಿದು ಬೇರೆ ಬರ್ಪಿನ ಆಯ್ತ ಮನಸ್ಸು ತೂಪುಜಿ ಐತ ಅರ್ಥ ಏರ್ಲಿಗಳ ತೋಜು ಜಿಂದು ಅಂಚ ಎನ್ನ ಪಾತೆರದ ಸ್ವರ ಆ. ಐತ ಅರ್ಥ ನಿಕ್ಲಿಗೆ ಆತಜಿ. ಇತ್ತೆ ಅರೆ ಮರ್ಲೆ ಅತ್ತು ದಾಯ ಬಂಡ ಅರ್ಥ ಆಯರೆ ಆ ನಿಕ್ಲ ತರೆಟ್ ಬೇತೇನೆ ಉಂಡು. ಆಹಾ ಪರಮಾತ್ಮೆ ಬಂಜಿರಿತ್ತು ಆತ ಸುಲಭಡುಲ ಅರ್ಥ ಆಪುಜಿ. ಅತ್ತಿತ್ತೆ ಅವು ಲೆಕ್ಕ ತತ್ತದಿಜಿ ಅದೋಟುಂಡು ದಾನ ಬೋರ್ತಿನ ಅತ್ತ ತಿಕ್ಕದಿಜಿ ಅಂಗಿ. ಯಾಪಲ್ದ ಕಮ್ಮಿ ಉಂಟು ಅಂದ. ಅತ್ತೆ ಸಂಕೋ ಓ ಅರ್ಧ ಅಣ್ಣಿ ನಮ್ಮ ಅರೆ ಮರ್ಲಿ ಅಂದ. ಏರಿಯ ಆ. ಅರೆ ಮರ್ಲ ಅಂದ್ ಪಂಡ ಆ. ಈ ನಮೂನೆ ಈ ಸಾದಿಡೆ ಈ ಪೊರ್ತುಡು ಬರ್ಪುನಕ್ಲಿಗೆ ಇಂಚೆ ನೇಲೆ ಪೊಡಾಪುಣ ಅರೆ ಮರ್ಲೆ ರತ್ತಂದೆ ಬೊಕ್ಕರಿ ಬರ ಏನು ಅತಿ ಅಣ್ಣರೆ ಓ ಒಂಜಿ ತುಳು ಎಂಜಿ ಏತು ಪೊರ್ಲತ್ತಿ ಆ? ಅವು ಅಂದು ತುಲೆ ಒಂಜಿ ಶಬ್ದ ತುಲೆಗೆ ಆ ಅರೆ ಮರ್ಲೇನ್ ಆ ತುಲೆಗೆ ಮರ್ಲೇನ್ ಅನ್ನ ನರ್ ದುರ್ಸು ಬಂಡೇರು ಆ ಅಂಡೆ ಬಂಡೇರು ಆ ಮಾತಲ್ಲ ಒಂಜಿ ಒಂತೆ ಮುಟ್ಟ ಮುಟ್ಟದವು. ಅಂಡೆ ಅಂಡೆ ಮರ್ಲೆ ಬಂಡೆ ಅಂಡೆ ದುರ್ಸು ಬಂಡೇರು ಅಂದ ಅಂಡೆ ಮರ್ಲೆ ಅಂಡೆ ಪಿರ್ಕಿ ಪಿರ್ಕಿ ಬಂಡೇರು ಹಾ ಅಂಡೆ ಬಿರ್ಕಿ ಬಂಡೇರು ಆ ತೂಲೆಗೆ ಒಂಜಿ ಏತು ಶಬ್ದ ಉಂಡು ತುಳುಟು ಖಾಲಿ ಒಂಜಿ ಮರ್ಲೆ ಬಂಡ್ಪುನೆಕ್ ಮರ್ಲೆ ಅರೆ ಮರ್ಲೆ ದುರ್ಸು ಅಂಡೆ ದುರ್ಸು ಪಿರ್ಕಿ ಅಂಡೆ ಬಿರ್ಕಿ ಕಮ್ಮಿ ಪೆಟ್ಟು ಕಮ್ಮಿ. ಏರ್ಡಲ ಈ ಪರ್ಪುನಕಲ್ಡ ಪಾತಿರ್ನ ಬೇಲೆ ದಾಯ ಪಾತಿರ್ ಇತ್ತೆ ಎಂಕಲ ಪೂರ ಹಣೆ ಬರ ಅಣ್ಣರೆ ಒಂದು ಪೂರ ಏರು ಗೊತ್ತುಂಡೆ ಹಿಂದೆ ಹೌದಾನೆ ಯಾನೆ ನಾವು ಓ ಯಾನೆ ದಾನೆ ಅತ್ತು ಏರಿಯ ಆ. ಅರೆ ಮರ್ಲೆ ಮಲ್ಲತ್ ಆ ದಾಯ ಪಂಡೆ ಪಂಡ ದಾಯಗು ಒಂತೆ ದೂರ ದೂರ ಉಂತುಲೆ ಮಾರೆ ಊರುಗೂರು ಈ ಪೊರ್ತು ಪೋಡಿದು ಸೈತೊಂದುಂಡು ನಿಕ್ಲೊಂಜಿ ಮಾಮಿಲ್ಲಡೆ ಸಮ್ಮನಗು ಬೋಯ್ಲೆಕ್ಕ ರಡ್ಡು ಜನ ಭಾರೀ ಪೊರ್ಲುಡು ಕೈ ಬೀಜ ಒಂದು ಬರ್ಪರೆ. ನಿಕ್ಲೆ ಒಂಜಿ ಮೋನೆ ಒಂಜಿ ತುಂಡು ಅರುವೆ ಇಲ್ಲಲ್ಲ ತಿಕ್ಕಿಜ ಅರುವೆ ಬೊಕ ಓಲಾಂಡ್ಲ ಒಂಜಿ ನರಮಾಣಿ ಪೋಪುನ ತೋಜುನ ನಿಕ್ಲೆಗ್ ಮೋನೆಡ್ ಅರುವೆ ಚಂದನ ಒಂಜಿ ನರಮಾಣಿ ಅಂತ ತೋಜಲೆ ಎಂಕುಲು ಪೀತಾಡ್ನಾಗ ಮೋನೆಡ್ ಅರುವೆ ಇತ್ತಿನ್ ಇತ್ತ ಪೂರ ಹೆಚ್ಚಾನಾಗ ಅರುವೆ ಓಡೆ ಓಣು ಎಂಕ್ಲೆಗ್ಲ ಅಂದಾಜಾಬುಜಿತ್ತ ಇತ್ತೆ ಅರುವೆ ಜಾರ್ದುಂಡು ಜಾರ್ದುಂಡು ಅರುವೆ ಅಣ್ಣರೆ ಒಂಜಿ ಸಂಗತಿ ಇತ್ತುಂಡು ಇತ್ತೆ ಅರುವೆ ಕಟ್ಟು ನಡಿಗೆ ಕಟ್ಟು ಮಾತೆ ಕಡೆ ಅರುವೆ ಕಟ್ಟುಂಡು ಇಜ್ಜಾಪ ಓ ಕಾಲ ಅಂಚಾದು ಪೋತುಂಡು ಇತ್ತೆ ಓಡೋಡೆ ಕಟ್ಟೋಡು ಅದು ಬರ್ಪುಂಡು ದುಂಬು ಮೋನೆ ತೋಜ ಒಂದು ನಾಯಗ್ ಬಿಲಜ್ಜಿ ಇಂದ ಲೆಕ್ಕ ಅದನ್ನು ಕಂಡದು ಪೋಪೇನು ಅಂದು. ಅಂಡ ಇತ್ತೆ ಅಂಚತ್ತು ಮಾರಿದ ಬೀರಿ ವಾ ಮಾರಿ ಇತ್ತೆ ಎಂಕುಲು ಮೋನೆಗೆ ಅರುವೆ ಕಟ್ಟುಂಡ ಎಂಕುಲು దాని ಕಲ್ವೇರ ಅವ್ವೇ ಪನ್ನಿ ಕಲ್ವೇರ ಅತ್ತು ನನ್ಲ ಸುಬಗಿರ್ಲ ಕಟ್ಟೋಡು ಮಾರೈ ಕಾಲ ಅಂಚ ಆತಂಡು ಇತ್ತೆ ಎಂಕುಲು ಸೊಡ್ಡುಗೆ ಅರುವೆ ಕಟ್ಟಿಜ ತಾಯಿಗ್ ಮಾರಿದ ಬೀರಿಗ್ ಪೊರಿ ಪೊತ್ತೊಲು ಪೋತುಂಡು ಲೋಕ ಹಾ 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 ಈ ಪೊರ್ತುಡು ಸೀಕಂದು ಪನ್ಪುನವು ಈ ಭೂಮಿಗೆ ಬತ್ತದು ನರಮಾನಿ ನರಮಾನಿ ಅಡ್ದು ದೂರಂತೊಡಾಯಿನ ಸ್ಥಿತಿ ಎಂಕ್ಲೆಗ್ ಮಿತ್ತಿಡ್ದು ಬೈದಿನ ಅಪ್ಪಣೆ ಆಯ್ನಾತ್ ಜಾಗ್ರತೆ ಮಂತೊಲ್ನೆ ನರಮಾನಿಯರಿನ ಐನಾತ್ ಒರಿಯ ಕೊರಿ ಕೈತಲ್ ಕೈತಲ್ ಉಂತಂದು ಲೆಕ್ಕ ತೂಲೆ ಏರಾಯಿನಕ್ಲು ಮೋನೆಗೆ ಅರುವೆ ಪಾಡು ಜೇರ ಏರಾಯಿನಕ್ಲು ಇಂಕ್ಲು ಪನ್ಪುನಂಚಿತ್ತನ ಈ ಒಂಜಿ ವಾ ನಿಬಂಧನೆ ಉಂಡ ಇನ್ನು ಮನ್ಪುಜೇರ ಅಂಚಿತ್ತನಕ್ಲಿಗೆ ಪಾಡ್ಲೆ ಬೆಟ್ಟಂದು ಬಂಡೊಂದುಲ್ಲೆ ಅತ್ತಿ ಅಣ್ಣರೆ ಓ ಇತ್ತೆ ಇರು ಮಾರಿದ ಬೀರಿಗಂದು ಬಂಡ ಬಂದನ್ ಇತ್ತೆ ಮಾರಿ ಬಂಡ್ಪುನೆ ಹಾ ನಿಗುಲು ನಿಗುಲು ಮಲ್ಪುನ ಸರಿಯ ಎಲ್ಲ ಕತೆನೆ ದಾನೆ ತಪ್ಪಾತಂದು ಇತ್ತೆ ಮಾರಿ ಬಂಡ್ಪರ್ ಹಾ ಮೂಲು ಮಾರಿ ಗಿಡ ಪುಣೆ ಇತ್ತು ನುಂತಾಯಿಜಾರ ನಿಗುಲು ಮಾರಿ ಗಿಡೆಪುಣೇನಿ ಎಂಕ್ಲು ಉಂತಾಯಿನೇನತ್ತು ಎಂಕ್ಲೆಗ್ ನಿಕ್ಲೆ ಉಂತಾದ ನೀವು ವಾ ನಿಕ್ಲು ಉಂತಾದ ನೀವು ಎಂಕ್ಲೇನ್ ಬಂದ್ರೆ ಅಲ್ಲಿ ಇತ್ತೆತ್ತೆ ಮಾರಿ ಗಿಡ ಪುಣ್ ಬಂಡ್ಪರ್ ಆನಂದ್ ನ್ಯಾಮಜ್ಜಿ ಅಂದು ಕೋಲಜ್ಜಿ ಓಲಜ್ಜಿ ಅಂಕಜ್ಜಿ ಓಲಜ್ಜಿ ಆಯನಜ್ಜಿ ಆಟ ಇಜ್ಜಿ ಆಟ ಐದು ಇಜ್ಜಿ. ಬಿತ್ತುಂಡ ಆಟಜ್ಜಿ ಕೂಟಜ್ಜಿ ಮಾತ ತರಗಿರ್ ಮುಂದೆ ಇರುತ್ತೆ ವಾ ಅತ್ತೆ ಅಂದು. ಅಪ್ಪಗ ಉಂದೇನು ಪೂರ ಉಂತಾಯರು ಅವಳೊಂಜಿ ಮಾರಿ ಗಿಡ ತಂದು ಮಾರಿ ದೂರ ಆತ್ವಲ್ಲ ಯಾನ್ ಒಂಜಿ ಬನೋಡ ದಾದಾ ಇಂದಕ್ಕೆ ಏರು ಕಾರಣ ಏರು ನಮ್ಮನ್ನ ಕಾಪುನಕ್ಲು ಏರು ಆ ನಮ್ಮನೆತ್ತ ಅಕ್ಲೇನ ಅವ್ಳು ಕುಲ್ಲಾದಿನಿ ಹಾ ಹಾ ಅಕ್ಲೇನ ಕುಲ್ಲಾದಿನಿ ಏರು ಎಂಕುಲೆ ಗುಲ್ಲಾದಿನಿ ಹಾ ಬೊಕ ಇತ್ತೆ ಏರೆಡ ಪನ್ಪುನಿ ಇತ್ತೆ ಐನು ಏರು ಊರುಗು ಮಂತೆರ ಅಕ್ಲು- ಮಾರಿ ಕಬ್ಬಿದುಂಡು ಆ ಎಂಕುಲು ಮೂಲು ಅಕ್ಲು ಪನ್ನೆನು ಕೇಂದ್ರ ಉಪ್ಪುನಕ್ಲು ಇತ್ತೆ ಮಾರ ಈರು ಮಾರಿ ಕಬ್ಬಿದಿನ ಬಂಡಿದ ಬೆಟ್ಟಿಗೆ ಈರ್ನ ಆ ಕೋಲುನ ಬೀಜನ್ನ ಮಾರಿ ಬಲಿಪುಂಡ ಹೋಗುಣ ಆ ಅಂಚತ್ತವು ದಾಯೆಂದು ಪಂಡ ಈ ಪೊರ್ತುಡು ಲೋಕೊಗು ಬತ್ತನ ಮಾರಿಂದು ಇಂದು ಒರಿಯಡ್ ತೊರಿಯಾಗ ಪೊಯರೆ ಬಲ್ಲಿಂದ ಇತ್ತಂದಾಂಡ ಇಂಚ ಉಪ್ಪೊಡು ಮರ್ದಿಜ್ಜಿ ಮಾರಾಯ ಮರ್ದಿಜ್ಜಂದೆ ಸೈಪರ ನಿಕ್ಲು ಅಣ್ಣೇರೆ ಈ ಸದಾಶಿವಾಗಿ ಅಪ್ಪಲ ಒಂಜೆತನೆ ಚಿಂತನೆ ಪನ್ಪುನ ಪಾತೆರಗೆ ಅಂದ, ಅಂದ. ಈ ಜನ ಮಂಡೆಗೆ ಜಿಂಜಾದು ಬಿಡ್ತೇರು ಮಾರಿ ಸೀಕು ಮಾರಿ ಸೀಕು ಈ ಜನ ಮೂಲ ತಂದು ಪೋಪುನಕ್ಲೆಗೆ ಬರ್ಪುನಕ್ಲೆಗೆ ಸೀಕು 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 ಈ ಜನಕ್ಕೆ ಮಲ್ಲ ಸೀಕು ಇರು ಸೀಕೇನಿ ಇರೆಗ್ ಸೀಕೆ ಇರೆಗ್ ಬತ್ತುಂಡು ಸೀಕೆ ಏರೆಗ್ ಸೀಕೆ? ಮರ್ಯಾದೆ ಅತ್ತಿಯ ಸಂಕೋ ಇತ್ತೆ ನಮ್ಮ ಮೇರಡ ಪಾತೆರಿಯ ಕೈಟುಂಡೊಂಜಿ ದಂಟೆ ಅನ್ನಂದ ಅವ್ವೇ ಇಂದಾ ಪತ್ತದನೆ ಬೇರುಣೆಂದು ಕೇಂಡ ಮೇಯ್ಟುಂಡು ಕಾಕಿ ಅನ್ನಂದ ಅಪ್ಪಣ್ಣೊಂದ್ ಚೂರು ಜಾಗೃತೆ ಮಲ್ಪೋಡು ಏರಿಂದು ಗೊತ್ತಾವಡತ್ತ ತೋಡು ಎನ್ನ ದೇಕಿ ಈರು ಏರು ಕಾಪೆಲ್ದಾರ ಇರು ಕಾಪೆಲಗೀರತ್ತೆ ಕೆನಲೆ ಗೋಪಾಲನಿಗೆ ನಪ್ಪುದರೆ ಗೋಪಾಲನಿಗೆ ನಪ್ಪುದರೆ ಐಕ ಆ ತುಗ್ದ ಬೋಡ ಆ ಕಾಪೆಲೆಯಿರತ್ತೆ ಕಾಪೆಲೆಯಿರತ್ತೆ ಅಂದತ್ತ ಏನಿಲೆ ಗೋಪಾಲಿನಿಯನ ಪುದರ್ ಗೋಪಾಲೆ ಗೋಪಾಲನೆ ಎನ್ನ ಪುದರೆ ಓ ನೋ ಬೆರೆ ಬೇರುಣ ನೋ ಬೆರೆ ಬೇರುನ ಒಂಜಿ ಭಿನ್ನಯೋ ಚೇಪಲೆ ಜಾಗಿಡು ಕುಲ್ಲೊಲಿಗೆ ಏತು ಕುಲ್ಲೊಲಿ ಚೇಪಲೆ ಜಾಗಿಡು ಕುಲ್ಲೊಲಿ ಏತು ಕುಲ್ಲೊಲಿ ಏತು ಚೇಪಲೆ ಉಪ್ಪಡ್ ಬಲ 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 ಪೋಯ್ ಪೋಯರ್ಡ ಮರ್ಯಾದೆ ಪಿರ ಪೋಯರ್ಡ ಪೋಯರ್ ಈಜಿನ ಪಾಡ್ರೆಂಡು ಬೇರಿ ಅಲ್ಲ ಯಾರು ಬೇರ್ನು ಆ ಜನ ಬುಡ್ಪುಲಾಕ ತೋಜಿ ಅಣ್ಣರೇ ದಾನೆ ಕಾಪೆಲೆ ಆ. ಮೇರಿತ್ತ ಕಾಪುದಾರ ಕಾಪುದಾರ ಅಂಚತ್ತಿಯ ತಪ್ಪ ಕಾಪೆಲೆ ಬಂಡ ಕಾಪುನಾರ ಅವೇ ಕಾಪುನಾರ ಅಂದ ಮೇರು ಇತ್ತ ಕಾಪೆಲೆಂದ ಮಂಡಿಟ್ಟು ಕಾಪುದಾರ ಇತ್ತ ಫಾತಿರ್ನ ಗಂಜಿನ ಜಾಪನಿ ತೊಂದಾತ ನಮ್ಮ ಪನ್ನ ತಪ್ಪುದಲ್ಲಜ್ಜಿ ಕಾಪುದಾರಂದು ಬಂಡ ಕಾಪುನಾರಂದು ಆಪುಡು ಅವೇ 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 ಅಂದ ಕಾಪುದಾರ ಅಂದ ಮಾರು ಮಾರುನಾರು ಬಂಡ ಮಾರೂರುದಾರಂದ ಅಂಚಾವ್ ಇತ್ತ ಇರು ಕಾಪುದಾರ ಆ ತಲಪಾಡಿ ಮ ಇಸೆಗು ತಲಪಾಡಿ ಇರ್ನ ಇಸೆ ಎಂಜಿನ ಇತ್ತೆ ನಿಕ್ಕ ಅರ್ಥ ಇಜೆ ಇಸೆಗು ತಲಪಾಡಿ ಇಂದರ್ನ ಇಸೆದಾದ ನಿಕ್ಕು ತಲಪಾಡಿ ಪನ್ಪುನ ಪಂಡು ದಾಂಡು ಹಾ ಹಾ ಸೀಕ ವೈದ್ಯನ ನಡಪುಲೆ ಪಿರವು ಅತ್ತೆ ಅಣ್ಣರೇ ಇತ್ತ ಇರು ಬಂಡರು ಆ ದಂಟೆ ಬೇರಿಯರಿ ಆ I ಸುರೂಕ್ ಬಂಡರು ಏರಿ ಯಾರ ಮರಲ ಅಂದ್. I ಕೊಂಚ ಸುರು ಉತ್ತರ ಕೊರಡ ಕೊರ್ಲೆ ಕೊರ್ಲೆ ದಾಯಂದು ಕೇಂಡ ದೈ, ದೈ. ಇಂಬೆ ಸಂಕು ಹ್ಮ್ ಇಂಬೆ ಸಂಕು ಸಂಕು ಆ ಹಾ ಆ ಅವು ಎಂಕದಾಗದಿನ ಸೋಂಕು ಸೋಂಕು ಇಂಬಿಯನೇ ಸೋಂಕ ಅಂದ್ ಪುದರಿಯ ಸಂಕು ಅಪಗಂಡ ಅತ್ತನ್ನ ಯಾನ್ ಅಂತರ ಬರ್ಪುಜಿ- ಕಾಪೋಡ್ನಿಗೆ ಅತ್ತು ಆ. ಯಾನ್ ಬರ್ಪುಜಿಂದಿತ್ತೆ ಹ್ಮ್ ಇಂಬೇನೆ ಸೋಂಕುದ ಲೆಕ್ಕ ಹೋಯ್ತು ಮತ್ತೆ ಹಾ ಇತ್ತೆ ఆయన ದೊಂಕುದಂಚಿ ದೂರ ಬಾಡು ಏರಿಯಾಗೆ ಕುತ್ತಾರ ಕೊರ್ಪೆ ಕೊರ್ಬೇದ ಹಾ ಏರಿಯಾ ಅಂದ್ಗೆಂಡರ್ ಅಂದು ಯಾನು ಗೋಪಾಲ ಎಂದು ಎನ್ನ ಪುದರ್ ಗೊತ್ತಾಂಡೇರಿಗೆ ಗೋ ಪೌಲೆ ಆ ಗೋ ಪೌಲೆ ಪೌಲೆ ಬಂಡ ಏರಿಯಾ ಪುದರಿಯರ್ನ ಪೌಲೆ ಬಂಡ ಬೊರ್ಬುಲಾಪುಂಡು ಗೋ ಪೌಲೆ ಎಂಜಿನ ಬಂಡರಿತ್ತವು ವಾ? ಗೋಪಾಲೆ ಗೋಪಾಲೆ ಆನ ಪುದರ್ ಅರ್ಥ ಆಂಡ್. ನಾಲಾಯಿಗೆ ಪೆತ್ತ ಮುಟ್ಟುದು ನೇನ ಆರು ನನ್ನ ಪಾತಿರ್ನ ಬಾರಿ ಅಪಾಯನಿ ವಾ ನನ್ನ ಪಾತಿರ್ನ ಅಪಾಯನೇ ಅಂದ್ ಇತ್ತೆ ಹಾ ಎನ್ನ ಬುದರು ಗೋಪಾಲೆನ್ ಸರಿ. ಇಮೆನ ಬುದರು ಸಂಕು ಸಂಕು ಹಾ. ಅಪಗ ಈರ್ಯಾರೆಂದು ಗೊತ್ತಾಂಡ್ ಎಂಕ್ಲಿಗೆ ಈರು ಪುದ ಕಾಪೆಲೆ ಈರತ್ತೆ ಅಂದಪ್ಪ ಆ? ಊರು ಕಾಪುನೈ ಈರು ಕಾಪೆಲೆ ಈರು ಹ್ಮ್ ಅಪಂಡ ಈರು ಊರು ಕಾಪುನಾರ್ ಹ್ಮ್ ಊರು ಕಾಪುನಾರ್ ಈರು ನೋಪೆಲೆ ಅತ್ತು ಎಂಕುಲ್ ನೋಪೆರೆತ್ತಿನಕ್ಲತ್ತಪ್ಪ ಬೊಕ ಈರು ಬೇರು ಎಂಕ್ಲಿ ಉಪಾಯ ಇಜ್ಜಿಂದ ಅಂಡ ನೋಪಡ ಆಪುಂಡು ನೋಪೆರ್ನೇ ಇತ್ತನಕ್ಲತ್ ನೇಪಾಲ್ ಬಲ್ಲಿ ನೇಪಾಲ್ ಬಲ್ಲಿ ನೇಪಾಲ್ ನೇಪಾಲ್ ಬಲ್ಲಿ ಮೇರ್ ನೇಪಾಲ್ ಬಲ್ಲಿ ಈ ನೇಪಾಲ ಗೋಡೆ ಪಾಪ ಮಾರೆ ಮೇರ್ನ ಈ ರೀತಿ ಬಂಡಿನ ಎಂಜಿನವು ದಾದವು ನೇಪಾಲ್ ಬಲ್ಲಿ ಬಂಡರ್ ಓ ಬಲ್ಲಿ ಬನ್ನೀರು ಓವು ನೋಪೆರ ನೋಪೆರೆ ಬಲ್ಲಿ ಬನ್ನಿ ಬನ್ನಿ ನೀರು ಅತ್ತಣ್ಣೆರೆ ಓ ಇತ್ತೆ ಈರಡ ಒಂಜಿ ಕೈ ಮುಗಿದು ನಟ್ಟು ನೆಂಕು ಎಂಚ ಇರು ಸರಿ ಕೆಬಿಗೊಂಡೆ ಮಲ್ತಕೇನು ಕೇಣ್ಗ ಇತ್ತೆ ಈರು ಬಂಡಾರ ಸೊಡ್ಡುಗು ಗುಂಟು ಕಾಟದು ಜಿನ್ ಸೊಡ್ಡುಗು ಕುಂಟು ಕಟ್ಟಿ ಜಾರು ದೂರಗು ದೂರ ಉಂತೊಂದು ಜಾರು ದೂರ ದೂರ ಉಂತೊಂದು ಜ ಒಟ್ಟೊಟ್ಟಿಗೆ ತರ್ಕೊಂದು ಪೋಂದುಲ್ಲ ಪೊರ್ತು ಕಂತದಂಡು ಪೋಯರೆ ಬಲ್ಲಿಂದ ನಿಕ್ಲೆ ಗೊತ್ತುಂಡು ಗೊತ್ತಿತ್ತದಲ್ಲ ಬೈದಾರು ಇತ್ತೆ ಪೊರ್ತು ಕಂತಿ ಬೊಕ್ಕ ಈರು ಬಂಡ್ಪು ನಂಚಿತ್ತನ ಈಸದು ಉಸುದ ಉಸುಲು ಸೊಂಕೆಲೆ ಬರ್ಪುಜ ಬಂಡ್ಪಿನ ಅವು ಬರ್ಪುಣ ಬರ್ಪುಜ ಅಂದು ಬನ್ಪುಣ ಅವು ಬೇತೆ ಯಾ. ಆಂಡ ಎಂಚನ ಮೈನ್ ತಗ್ಗ ಒಲಿ ಇತ್ತೆ ಆ. ತೂ ಜೋರು ಪೊತ್ತೊಂದು ಉಪ್ಪುಂಡು ಆ. ಈ ತೂ ಜೋರು ಪೊತ್ತುನಗ ಆ ಅವು ಪೊತ್ತೊಂದು ಪೋಪುಣ ನಿಮುಟ್ ಪೂಜಿ ಆ ಆಂಡ ಒಂಜಿ ಅಡರ್ ಬತ್ತದು ಆ. ಐಕ್ ನಾಲ್ ಪೆಟ್ಟು ಪಾಡ್ನ ಆ. ಅವು ಪರಡುನ ಒಂತೆ ಹಂಡಲ ಉಂತುನತ್ತ ಆ ಎನ್ನ ಅಮ್ಮೇರು ಬಂಡ್ಪಿನ ಕೇಂತೆ ಆ ದಾದ ಕೆಂಡು ಒಂಜಿ ಅಗ್ಗಿನ ಆ ಬೊಕ್ಕೊಂಜಿ ನಂಜಿನ ಪಂಡ ಪಗೇನು ಆ ಬೊಕ್ಕೊಂಜಿ ಕುತ್ತೋನು ಬೊಕ್ಕೊಂಜಿ ಕುತ್ತೋನು ಆ ಅವೇನು ಎಲ್ಲಿಡುಪ್ಪುನಗರಿ ಇರ್ಕೊಡು ಆ ಆ. ಅವೇನು ವಿಷಯ- ಮಲ್ಲಾಯರ ಬಿಡಾರೆ ಅಲ್ಲಿ ಆ ಇತ್ತೆ ಒಂಜಿ ಕಿಟಿ ಬೂರ್ದುಂಡು ಹ್ಮ್. ಅತೆ ಕಿಟಿ ಬೂರ್ದುಂಡು ಕೆಲವು ತಿಗಡು ಪೊತ್ತೊಂದುಂಡು ಆ. ನಿಕ್ಲು ಮೂಲು ಪೊತ್ತೇರೆ ತೂ ಪತ್ತೊಂದು ಇತ್ತೆ ಬಿದಾಡ್ದು ಕಿಟಿ ಬೂರ್ದಿನವೇನು ಇರುಂಕ್ಯಾರೆ ಇರು ಮೂಲುಂತು ಆ ಅಂದ ಮಾರ ಕಿಟಿ ಬೂರ್ನಗ ಈ ಪಗೆಲ್ಡು ದೊಂಬುಗು ಓಲು ತೂ ಒತ್ತುನೊಂದು ಗೊತ್ತಾಪುಜವು ಆ ಬೂರಿ ಬೊಕ್ಕನೆ ಗೊತ್ತಾಪುನಿ ಇಂದೇ ಹ್ಮ್. ಇರು ಎಲಿ ತಿನ್ಪುನಕ್ಲೇನು ಉಂತಾವು ಜಾರ್ ಹ್ಮ್ ನಕ್ಕುರು ತಿನ್ಪುನಕ್ಲೇನು ಉಂತಾವು ಜಾರ್ ಆಹಾ ಎಕ್ಕಲ ತಿನ್ಪುನಕ್ಲೇನು ಉಂತಾವು ಜಾರ್ ಆ ಒಂಜಿ ಸಂಗತಿ ಗೊತ್ತುಂಡು ಓ ಇಂಬ್ಯಾಗೊಂದು ರಡ್ನೆ ಮದ್ಮೆ ಆತಿನಿ ಅಂದ ಆ ಸುರುತಾಲ್ ಬಲ್ತಿರ್ದು ನಂದು ಆ. ತಡೆಯರದಿರ ಕಿಂಜ ಕಣ್ಣದಾಲ್ ಹಾ ಬೊಲ್ದು ಬೊಲ್ದು ಚೋಲಿದ ಚರ್ಮದಾಲ್. ಬೊಲ್ದು ಚೋಲಿದಾಲ್ ಚರ್ಮದ ದುಂಬುದ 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 ಮರ್ಮಲೇನು ಆ ಮಾಮಿ ತಮ್ಮಲ್ಲ ಲಡಾಯಿ ಮಲ್ತಿದೆ ಬೇರಿ ಬತ್ತಿದಿನಿಗೆ ಅಂದ ಆ ಆಲು ಗೋಡೆಡು ಪೋಯಿನೇನು ಪತುವಾತಿ ತಿನ್ಪು ಎನ್ನ ಬೇಗ ಇತ್ತೆ ದಾದ ಕೆಂಡ ಈ ಊರ್ದ ಒಂಜಿಲ್ಲ ತಿಕ್ಕಿ ಜಾನ್. ಇತ್ತೆದಾಲ್ ಬತ್ತಿ ಒಕ್ಕ ಇಲ್ಲದಕ್ಲೆ ಬಾರಿ ಸುಖ ಹಾ ದಿನ ದಿನ ಬಗೆ ಬಗೆ ತಕ ತೆನಸಿಗೆ ಆ ಆ? ಇತ್ತೆ- ಎಂಚಿನ ನಾಲೆಗೆ ರುಚಿ ರುಚಿದ ತೆನಸು ಓಹೋ ಇಲ್ಲಲ್ಲಿ ಎಕ್ಕಲೆ ನಿಜ್ಜಿ ಐನ್ಲ ಪೂರ ಪತ್ತ ತಿನ್ಪುನಿ ಇಲ್ಲಲ್ಲಿ ಎಕ್ಕಲೆ ಲಜ್ಜಿ ಹಾ ಹಾ ಓಡೆ ಮುಟ್ಟೆಗೆಂಡ ಹಾ ಮುರಣಿ ಮುಟ್ಟು ಉಪದ್ರವ ಪುಚ್ಚೆತ್ತಿನ ಪುಚ್ಚಲಜ್ಜಿ ಒಂದು ಬಾರಿ ಬಂದು. ಕೋಡೆ ಕೋಡೆ ತುಪಿಂಬೆ ಹಾ ಇಲ್ಲ ಬೆರ್ತಲ್ರೆ ನಾಯಿ ಲಜ್ಜಿ ಬಾರಿ ಬಾರಿ ಸೋಕ್ ಒಂದು ಕಡ್ಲೆ ದೊಟ್ಟಿಗೆ ಎಣ್ಮೆ ಕರಂಚಿನ ಲೆಕ್ಕ ಎಡ್ಡೆ ಅಂತ ನಿಲ್ಲ ಚಲ್ಲಲ್ನ ಪೂರ ತಿನ್ಪುಣೆ ಲೆಕ್ಕ ಅತ್ತು ದಾದಗೆಂಡ ಇವೇ ಮುರನೆ ಅಲ್ಲೇನ ಮದಿಮೆ ಆಯ್ಬೊಕ್ಕ ಇಲ್ಲದಕ್ಲೆ ಬಾರಿ ಸುಖ ಅಂಚೋ ಯಾನ್ ಇರಿಡ ಬನ್ಪಿನೀತಿ ದಾಯ್ತೋ ಎಂಚ ದಾದಗೆಂಡ ಆ ನಕ್ಕುರು ಎಕ್ಕಲೆ ಪಜ್ಜಿ ಬಜ್ಜಿ ತಿನ್ಪಿನಕುಲು ಎಲಿತ ಗಿನ್ನಿಲೇನು ಅಕ್ಲೇನು ಉಂತಾವನ ಬಿಡುದು ಎಂಕ್ಲೇನು ಮುಳು ದಾಯಿ ಉಂತಾವನಿ ಎಂಕುಲು ದಾದ ತಿಂತ ಮುಳು ಓ ಮಾರಾಯ ನಿಕ್ಲ ಏರು ಪಾತೇರು ಸೈಪುನು ಬನಗೆ ವಾವಾ ಅವ್ರದ್ದು ಸೀಕದ ಪುದಾರಣ್ಲ ಗೊತ್ತುಂಡ ನಿಕ್ಲೆಗೆ ಓವು ಸಿಕ್ಕವು ಭತ್ತದ ಆತ ನಾವು ಮಾರಾಯ ಕಾಪೆಲ್ದಾರೆ ಇಂದು ಸಾಮಾನ್ಯ ಕುತ್ತ ಅತ್ತಿ ಇತ್ತೆ ಬೈ ಇದು ನಾವು ಅದು ಒಂಚೂರು ಬುಡ್ಲೆ ಎಂಗುಲು ಪೋಯ್ದಿರುವ ಬುಡಿಯರ ಆಪುಜಿಯ ಈ ಪನ್ಲಕ ಬನಿಯರೆ ದಾನೆ ಈ ಪಂಡದ ಉಂತುದುನ್ನ ಎಂಕ ಮುಲು ಕೇಳ್ನಕಲುಲ್ಲೇರು ಆ ಪಂಡ ಎಂಚಿನ ಸೀಕಂದಲ್ಲ ಬನ್ಲೆ ಇಂದು ಉಸುಲು ಕುತ್ತ ಉಸುಲು ಸೋಂಕೆಲೆ ಎಂದಕ್ಕೆ ಪುದರ್ ಹೌದಾ ಈಗ ಅಂಚ ಪುದರ್ ಕೊರಿಯರಿ ಹೌದಾ ಎಂದು ಬಣ್ಣಂದು ಬರ್ಪುಣ್ಣೆ ನಮ್ಮ ಮೂಂಕುಡು ಆ ಇಸದೂಸು ಪೋದು ನಮ್ಮ ಜೂವಗು ಅಣೆ ಒಂದು ನೆಡ್ದು ಬೊಕ್ಕ ಬರ್ಪು ನೀವು ಅತ್ನ ಆ ಗೋಡೆದ ಕನ್ನಡಿ ಹಿಡ್ಬುರ ಮಲಮಲ್ಲ ನೆತ್ತಲಕ ನಮ್ಮ ನಮ್ಗೆ ಚೆಂಡು ಬಾಡ್ನ ಚೆಂಡುದೆಲ್ಲ ಅವು ನಿಕ್ಲೆಕಂತ ನಕ್ಲಿಗೆ ಮಂಡೆ ಸರಿಯಾದ ಬೊಂಡು ಉಜ್ಜಂದ ನಕ್ಲಿಗೆ ಅರ್ಥ ಎರೆ ಬಡದು ತೋಜವು ನೋವು. ಅವು ಕಣ್ಣಿಗೆ ತೋಜಿ ಮಾರ ಅವು ಕಣ್ಣಿಗೆ ತೋಜಂದನ ಒಂಜಿ ಇಸದೂಸು ಅವು. ಇತ್ತೆ ಕಣ್ಣಿಗೆ ತೋಜಂದಿನ ಅಂಚಿತ್ತನ ಇಸದೂಸು. ಅವು ಬತ್ತದು ಉಸುಲು ಸೋಂಕೆಲೆಂದು ಪನ್ಪುನ ಆ ಒಂಜಿ ಸೀಕರು ನಂಕ ಕೊಂದಾರ್ಪಣಿ. ತುಯ್ಯರೆ ಮಾತ ಶೀತ ಜ್ವರ ತೆಮ್ಮ ಒಂದು ಸಾಮಾನ್ಯವಾದ ಒಂಜಿ ಸೀತಾಂಡ ಇಂಚಿನ ಅಂಚೆನೆ ಎಂದು ಮಾತೆರ್ಲ ನೆನ್ತಿದ್ದೀನಿ. ಅಂದ್ ಎಡ್ಡೆ ಮುಂಚಿದ ಕಷಾಯ ಬರಂಡ ಯಾವುಜೋ ಅವು ಆಪುಜಿ ಮಾರಾಯ ಅಂದಕ್ಕೆ ಎಡ್ಡೆ ಮುಂಚಿದ ಕಷಾಯ ಪತ್ತುಜಿ ಒಯ್ನು ಈ ನಕ್ಕುರುಂದು ನೆನೆತದಾನ ಅವು ಕುರುಡು ಮರಿ. ಅಂದೇ ಓ ಅಣ್ಣರ್ ಓ ಈ ರೀತ ಬಂಡರ್ ಕಣ್ಣಗು ತೋಜಂದಿನ ಸೀಕ್ ಸೀಕವು ಎಂಕುಲು ಕಣ್ಣಗು ತೋಜುನೆಕ್ಕೆ ಫೋಟು ಜಾಗೆ ಬೊಕ್ಕ ಕಣ್ಣಗೆ ತೋಜಂದಿನಕ್ಕೆ ದಯ ಫೋಟು ಇತ್ತೆ ಬಂಗಾತಿನ ಅವ್ವೆ ಕಣ್ಣಗೆ ತೋಜುನೆ ಕಾಂಡಲ ಪೋಡಿಯು ಇಂಚಿನಾಂದು ಪಂಡದು ಉಂಡೆ ಇಂದು ತೋಜಂದ ನೆಡ್ದೆ ಫೋಜಿ ಫೋಟಿಯೋಡಾಯಿನಿ ಇತ್ತೆ ಎಂಕ್ಲೇನು ಉಂತಾದರತಿ ಇತ್ತೆ ಪನ್ಪುನಿ ಇತ್ತೆ ಇಂದು ಉಸುಲು ಸೋಂಕೆಲೆ ಸೀಕ್ ಕಬಿದ ಆತನು ಲೋಕೋಗು ಮಂಚಾದ ಮಸಲ್ ನನ ಜತ್ತದ ನಿಕ್ಲು ಪೋಯಾರಡ ಒಟ್ಟುಗು ಮಸಲ್ತ ಪಾಡ್ಲೆ ಕಾಪುಂಡು ಬಂಜಿಡು ತಿಂದು ನಾವು ಅಜೀರ್ಣಾಪುನಿ ಬೊಕಲಾ ತಿಂದಂಡ ಇತ್ತೇನೆ ಪೂರಾತಿಗಡು ಪೋದು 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 ಜನಕುಲು ಪರಡದ ಆತನೈನು ತೂತ ಲೆಕ್ಕ ಲಕ್ಕದ ಆತನವು ಅಂಚಾದ ಪಂಡೊಂದುಲ್ಲ ಎಂಕುಲ್ಲ ಐತ ನಡುಟುಂದ ಪೆಟ್ಟು ಮಂತದ್ದು ಬದುಕುನು ನಾಲ್ ಜನ ಬದುಕೊಡೊಂದು ಪನ್ಪುನ ಉದ್ದೇಶೋಡು ಎಂಕಲ್ನ ಕೈಟಿ ದಂಟೇನು ಪತ್ತದು ನಿಕ್ಲೆಗೆ ಬೋಡಾದ ಬೆನ್ಪುನಿ ಇಂಚೆಂಚಿನ ಪಂಡಿತೆರ್ನ ಕ್ಲೀನಿ ಈ ಪೊರ್ತುಡು ಅಕ್ಲನ ಜೂವನು ಪಣದೀದು ಅಕ್ಲು ಬೆಣೊಂದುಲ್ಲೇರು ಆತ ಮಾತ್ರೆ ತಕ್ಲನ ಒಟ್ಟುಗು ಒತ್ತುಗು ಇತ್ತು ನಕ್ಲು ಚಾಕಿರಿದಕ್ಲು ಅಕ್ಲನ ಜೀವನು ಪಣದೀದು ನಿಕ್ಲೆಗೆ ಬೋಡಾದ ಬೆನೊಂದುಲ್ಲೇರು ಇಂದ ನೂದೆಟ್ಟು ಎನ್ಪ ಜನಕ್ಕೆ ಭಾಷೆ ಅರ್ಥ ಆಪುಂಡು ನಿಕ್ಲೆಗೆ ಅಂತ ಒಂಜಿ ಇರುವ ಜನಕ್ಕೆ ಭಾಷೆ ಅರ್ಥ ಅಂದೆ ಪೂರ ಸೈಪುಂಡ್ಯ ಪೋಪರ ಜನಿಗಳು ಅತ್ತು ಮೇರ್ನೊಂದು ಎಡ್ಡೆ ಸಂಗತಿ ಮಾರ ಇತ್ತೆ ಉಸುಲು ಸೋಂಕೆಲೆಗೆ ಉಸುಲು ಕಟ್ಟದ ನಮನ ಕೇರ್ಪುಂಡು ಅಡಿಮೇಲೆ ಮಾಡ್ಪುಂಡು ಅಡಿಮೇಲೆ ಅನ್ಪುಂಗೆ ಇತ್ತೆ ಸೈಪುನೊಂದು ಪನ್ಪುನೀರು ಸೈಪುಂಡು ಇತ್ತೆ ಎಂಕುಲು ಈತ ಪೂರ ಪೋಂಡ ತಿರ್ಗುಂಡ ಎಂಕುಲು ಸೈಪುನೊಂದು ಇರು ಪನ್ಪುನೆ ಐಕಿತ್ತೆ ಬೋಡ್ಯಾರುಂಡ ಐಕ್ ಇಲ್ಲಡಾನಿಯೇ. ದಾನೆಪ್ಪ ಎರುಕು ಜ್ವರ ಬತ್ತನ ಬಣ್ಣದ ಎರ್ಮೆಗೆ ಬರೆ ಬಂಡ ಪುಂಡ. ಅವು ಆಪುಜಿ. ಆ? ಅವು ಆಪುಜಿ. ಇತ್ತೆ ನಿಖಲ್ನ ಕತೆ ಅಂಚಾಂಡ್. ಹೌದೇ? ಇತ್ತೀರ ಆಲೋಚನೆ ಮಲ್ಪುಲೆ. ಉಸುಲು ಸೋಂಕೆಲೆ ಸೀಕೆ ಬತ್ತಂಡು. ಎಂಕ್ಲೆಂಗ್ ಪೂರ ಒಂಜಿ ಕೋನೆದುಲೈ ವಾಡಿಯರ್ ಪಿದೈ ತಿರ್ಗೆರೆ ಬಲ್ಲಿ ಸೊಡ್ಡುಗು ಕುಂಟು ಕಟ್ಟೋಡು ಒಂಜಿ ಅಂಗೈದಾತಗೆಲ್ಲ ಜಾಗೆಡ್ ಕೈಕಾರ ಮುಂಟು ದೆಂಗುಲು ಕುಲ್ಲೋಡು. ಕೈಕಂಜಿಲಿನ ಕಟ್ಟುವಾಡ್ಲೆಕ್ಕ ದಾಲ ಮಲ್ಪೆರೆ ಆಪುಜಿ, ಕುಲ್ಲೋಡೆ. ಸೊಡ್ಡು ತಿರ್ಗಂದಿನಲ್ಕ ಇಲ್ಲದಲೈ ತಿಲ್ಗೋಡು. ಅಂದು. ಓಡೆ ಮುಟ್ಟಗೆಂಡ ಇಲ್ಲದ ಜಾಲು ಕಡತದ ಅಡಮೆ ಆಂಟಿ ಅಂದಂಡ. ಅಡೇಗೆ ಈರ್ನ ಕಾಪಿಲ್ಲದ ಅಂಟೆಡು ಬಾಡು ಬರ. ಎಂಕ್ಲೆಗ್ ಅಂಚೆಂಡು ಸೂಚನೆ ಏರ್ಲ ಪಿದೈ ಪಿದಡ್ರವೆಲ್ಲಿ. ಇತ ಈರ ಐಕ ಕೊರ್ಪಿನಂಚಿತ್ತನ ಉತ್ತರದ ಅದಗೆಂಡ ಉಸುಲು ಸೋಂಕೆಲೆ ಬಣ್ಪನ ಸೀಕ ಬೈದಂಡು ಆ ಸೀಕ ಬತ್ತಿನ ಉಸುಲುದಲೆ ಬೊಗ್ಗುದ ಮಾತೆರನ್ಲ ಅಡಿತಪ್ಪ ಉಂಡು ಐದೊಕ್ಕ ಮಸನೊಗೇ ಪೋಪುನ ಗತಿ ಬರ್ಪುಂಡು ಐಕ್ ಬೋಡದ ಪಿದೈ ತಿರ್ಗಡೆ. ನಿನ್ನ ಕುಟುಂಬದ ಕ್ಲೇಗಳ ನಮ್ ಮೋನೆ ತುಯರೆ ತುಜಿ ಗೊತ್ತುಂಡ. ಆ ಉಸುಲು ಸೋಂಕೆಲೆ ಸೀಕ ಬತ್ತಂಡ ಬೊಕ್ಕ ಕುಟುಂಬದ ಕುಲೆಗಳ ಪುನಮುಟ್ಟು ನಂಚಿತ್ತಿನ ಗತಿ ತಿಕ್ಕಂದು. ಸಾಧಾರಣ ಬಾರದ ರೇಟೇ ಕಟ್ಟುನ ಪುನೋನು ತೊಟ್ಟಿಡು ಕಟ್ಟು ಕಟ್ಟು ಕಟ್ಟುದು ಗಾಳಿ ಸೋಂಕಂದ ನಡೆ ಮುಟ್ಟ ಮಂತ ದೀಪೇರು. ಅಡೆ ಮುಟ್ಟ ಮಲ್ತದು ಕೊನದು ಕುಟುಂಬದಕುಲು ದಾಂತೆ ಪುನೊಕ ಅಪ್ಪೆಮ್ಮೆಜ್ಜಿ ಜೋಕುಲಿಜ್ಜಿ ಕುಟುಂಬದ ಕುಲಜ್ಜಿ ನರಮಾನಿಜ್ಜಿ. ಐಕ್ ಐಕ್ ಒಕ್ಕ ಕುಟುಂಬ ಆ ಪುನೊಕು ಕುಟುಂಬ ಏರಿಕೆಂಡ ಜಿಲ್ಲೆದ ಆಡೊಳ್ತಾನೆ ಕುಟುಂಬ. ಸಾವುಗರಿ ಪೆರ್ಲಜ್ಜಿ ಜನ ಸೇರಿ ಎರ್ಲಜ್ಜಿ. ಅದೇ ಜಿಲ್ಲೆದ ಆಡೊಳ್ತಾನೆ ಕುಟುಂಬ ಐಕ್ ಜಾತಿ ಲಜ್ಜಿ ಅವೇನು ಕೌಂಪುನ ಬೊತ್ತವನ ಪೂರ ಸಂಗತಿ ನಿಘಂಟು ಮಲ್ಪುನಕುಲು ಜಿಲ್ಲೆದ ಆಡೊಳ್ತದ ಅಕುಲು ನೀರು ಬಣ್ಪುನೆ. ಓಡೆ ಮುಟ್ಟದ ದುಸ್ಥಿತಿ ಐನ್ ತೂನಗ ಬೇಜಾರಾಪುಣ ಐನ್ ತಿರಿದು. ಅತ್ತು ಸಂಕೊ ಇಪ್ಪಡು. ಅದು ಪುನಕ್ಕೆ ಬೇಜಾರಿಜ್ಜಿ ನಿಕುಲ್ದೆ ಬೇಜಾರು ಅನ್ಪುಂಡು. ಇಂಬೆನಂಜು ಪೊಸತ್ತು ಬತ್ತುಂಡು ಪುನೊಕು ಸೈತಿ ಒಕ್ಕ ಬೇಜಾರು ಒಡೆಗೆ. ಐಕ್ ಫಲಿಯರು ಮೆಗ್ಗೇರು ಪುನಕು ಗೊತ್ತಾಪುಂಡಿ ಮಂಡ್ಯ ಚಾನ್ಪೇರೆ. ಎಲ್ಲ ಈ ಪುನಣ್ಣ ನಿಕ್ಕಲ ಗೊತ್ತಾವ ಒಂಚೂರು ಕುಲ್ವನೈ. ಇತ್ತೆ ಉಸುಲು ಸೋಂಕೆಲೆ ಬಣ್ಪುನಂಚಿತ್ತನ ಕುತ್ತೋಗೆ ಎಂಕುಲು ಬಿದೈ ತಿರ್ಗೆರೆ ಬಲ್ಲಿ ಬಣ್ಪರ್ ಬಲ್ಲಿ ಬಲ್ಲಿ. ಯಾನೊಂಜೆಲ್ಯ ಉದಾಹರಣೆ ಕೊರ್ಪೆ. ಎಂಚಿನವು ದಾದಕೆಂಡ ಈ ಪೋಡಿಗೆ ಈ ಮಾರಿ ಕುತ್ತೋ ಅತ್ತಂಡ ಇಸದೂಸು ಇಂಚಿತ್ತಿನವು ಲೋಕಗು ಕಬ್ಬಿದಂಡು ಲೋಕಗು ಕಬ್ಬಿನಂಚಿತ್ತನ ಪೊರ್ತುಡು ನಿಕುಲು ಪೂರ ಜಾಗೃತೆ ಜತನಡು ಇಲ್ಲದೊಳ ಇಪ್ಪೊಡು ಅಂದು ಆನಿವರಿ ಮಲ್ತದ ಎಂಚನೆ ಜಾಗೃತೆ ಇರಕೇನು ಬರತ್ತೆ. ಏರಪ್ಪ ಪನೊಲಿ ಅತ್ತೆ ಪನೊಲಿ ಪಾಂಡವರಿಂದಿಗೆ ಅಂದಾರೆ ಇರು. ಓ ಗುರ್ತೊಂಡ ಗುರ್ತೊಂಡ ದಿಂಜ ಓದು ಇರು ಕತೆ ಮನ್ಪುನಾರೆ ಗೊತ್ತು. ನಿನ್ನ ನಿನ್ನ ಕುಟುಂಬದ ಪಾಂಡವಣ್ಣನ ಜೋಕುಲತ್ತು ಇವಾಗ ನೀರಿತ್ತೆ ಪಾಂಡೆ ಒಂದು ಪಾಂಡವೇರೆ ಕುಂತಿನ ಜೋಕುಲು. ಓ ಕೊಂತಿನ ಏರು ಕೊಂತಿ ಅವು ಮೀನು ಕೈತದಿ ತಿಂತತ್ತ ಆ ಕೊಂತಿ ಅತ್ತು ಪಾಂಡು ಚಕ್ರವರ್ತಿನ 5 ಜನ ಜೋಕುಲು. ದಿಂಜ ಓದುದು ಜಾನ್ ಅಂಡ ಕೇಂದ್ರ ನೆನಪುಂಡು ಎಂಕಲ ಈ ಬೇಲೆಡು ಓದು ನಾತ ಪುರುಸೊತ್ತಿ ಓದುನು ಅವು ಅವು ಎಂಕ ಅಭ್ಯಾಸ ನೆಜ್ಜಿ ಒಲ್ಲ ಎಂಚ ಕೆಬಿ ಕೊರ್ತಿನುಂಡತ್ತೆ ಅಮ್ಮೇರು ಬಿರ್ಕದೇನು ಅಲ್ಪ ಅಲ್ಪ ಪೆಜ್ಜಿದ ತಲ್ಲದಿನ ಅಮ್ಮೇರು ಕಿಸೇರ್ದೀತೆ ನಿತ್ತ ದಕ್ಕುನು ಆ ಪಾಂಡವೇರ್ನ ಪುಲ್ಲಿ ಏರು ಇಂಬೆತ್ತು ಪರೀಕ್ಷಿತೆ ಪಣಪುನಂಚಿತ್ತನ ಮಹಾರಾಜ ಪರಾಕಿಸತೆ ಗೊತ್ತಾನತ್ತ ಪರಾಕಿಸತೆ ಪರಗಿಸೆತ ಎತ್ತ ಮಾರೆ ಪರಿದಿನ ಗಿಸೆತೆ ಹೊರ ಮಣ್ ಬಂದಿಲ್ವ ನೈ ಅವು ದುಂಬುದ ಕತೆ ಗೊತ್ತುಂಡು ಇಂಕ ಆಟ ತೂದು ಗೊತ್ತಾತನು ಅಂದಂದು ಇಂಬೆ ಪರಾಕಿಸೆತ ಇವನ್ಪೆ ದಾಯಗಂಡ ಇಮೆನ ಕಿಸೆನೆ ಬರತ್ತೆ ಆನಿ ಪರೀಕ್ಷಿತ ಮಹಾರಾಜಗ್ ಮರಣ ಬರ್ಪುಣು ಅಂಡು ಒಯ್ಟ್ ಎಂಚ ಇಸ ಜಂತು ಕೊಡತ್ತು ಸೈಪೆ ಅಂದು ಸಾಪ ಸಾಪ ಅಪಂಡ ಸಾಪಗು ಬುರ್ನಂಚಿತನ ಪರೀಕ್ಷಿತ ಮಹಾರಾಜೆ ಎಂಕ ಬದುಕೊಡು ಈ ಸಾವುಗೆ ಯಾನು ಎದುರಿಸವಡು ಇಂದಕ್ಕೆ ಯಾನು ಕಾಪೆಲಾದುಂತೊಡು ಪನ್ಪೆ ದಾದಮಲ್ಪೆ ದಾದಮಲ್ಪೆ ಸರ್ತದ ಒಂಜಿ ಗುಂಟವಾಡಿ ಎಂಚ ಲೋಕೊಡೊಂಜಿ ಸಂಗ ತಿಂಡು ಬೆಮ್ಮೆರೆಗು ಗುಂಡೋ ಅಂದು ಅರಸುಲೆಗೆ ಮಾಡ ಚಿತ್ತೊಲೆಗೆ ಚಾವಡಿ ಕಕ್ಕೆಗೊಂಜಿ ಕಾರಿ ನರಮಾನೆಗೊಂಜಿ ಪುರೆ ಪುರೆ ಅತೆ ಒಂದು ಅಕಲ ಅಕಲಿಗೆ ಬದುಕೆರೆ ಇಪ್ಪು ನಂಚಿತ್ತನ ವ್ಯವಸ್ಥೆ ಅಂಚೆನೆ ದೈವಳಿಗೆ ಮನೆ ಮಂಚ ಬಾಡ್ನಾಗ ಒಂಜಿ ಕಂಬದಕ್ಕೆ ಮುಂಡಿ ಅಂದ್ ಪನ್ಪೇರು ಮುಂಡಿಗೆ ಅಂದ್ ಪನ್ಪೇರು ಅಂಚಿತ್ತಿನ ಮುಂಡಿಗೆ ಆ ಮಲ್ಲ ಮುಂಡಿಗೆ ಒಂಜಿ ಕಂಬದ ಮಿತ್ತ ಅರಂತಡೆ ಕಟ್ಟದು ಐಕ್ ಬೋಡ ಬೋಡ ಆಪಿನ ಪೂರ ಅವಳು ಗೋತುದು ಆಯೆ ವಾರೀತಿದ ಇಸದೂಸುದ ಜಂತುಲು ಬರಂದಿನಲ್ಕ ಆಯೆ ಬಾರಿ ಕಾಪೆಲ್ಡ್ ಕಾತನಲ್ಲ ಒರಿಯನೇ. ಅಂದ ಆಯೆ ಬದುಕಿಜೆಗೆತ್ತ ಆಯೆ ಸೈತ್ಯ ಎಂಚ ಪರ್ಂದದುಲೈ ಪುರಿಯಾದ ಬತ್ತೆ ಆಯೆ ತಕ್ಷಕೆ ಬಣ್ಪಿನೈ. ಉಚ್ಚು. ಪರ್ಂದದ ಉಲೈ ತಕ್ಷಕೆ ಬಣ್ಪಿನಂಚಿತ್ತನ ಉಚ್ಚು ಒಂಜಿ ಪುರಿತ್ತ ಒರುವಾದ ಸೇರ್ದು ಆಯನ ಕೆರಿಯೆ. ಎನ್ನ ಅಜ್ಜಿ ಬಣ್ಪಿನ ಕತೆಗೆ ನೋಡಿರು. ಒರಿಯಾಗ ಬರೆ ಜರಿದು ಮರಣ ಅಂದ್ ಬತ್ತಂಡಿಗೆ ನೀರು ಕೇ ನೋಡು, ಕೀಲ ಕೇ ನೋಡು, ನಡುಟು ಪಾಚೇರಿನ ಮಂಡೆಗೆ ಕುಟ್ಟಿ ಬಾಡುವೆ ಅಜ್ಜರಿಗೆ. ಅಜ್ಜಿ ಬಂತಿನ ಕತೆ ಒರಿಯಾಗ ಮರಣ ಬರೆ ಜರಿದು ಮರಣ. ದಾದ ಮಲ್ತೀರು, ದಾದ ಮಲ್ತೇರಿ ಪಿದಯ ಅಗರಗೆ ಬೀಗ ಬಾಡಿಯರು, ಇಲ್ಲಾಗ ಬೀಗ ಬಾಡಿಯರು. ಓಡೆ ಮುಟ್ಟ ಗೆಂಡ ಇಮೆನ ಕೈತಾಲ ಕುರ್ಸು ನಾನೊಂಜಿ ಬೊಕ್ಕೊಂಜಿ ಓಲ ದಿಟ್ಟೊಣಿಜಿರು. ಕಟ್ಟಗಡೆಗೆ ಮೇಗ ಮರಣ ಬರ್ಪಿನ ಪೊರ್ತು ಬತ್ತನು. ಬಟ್ಟಲ್ರ ನುಪ್ಪು ಬಾಡಿಯರು, ಜಡೆಡ್ಡ ಎಡ್ಡೆ ಉರ್ಪೆಲ ಇರ್ತ ನುಪ್ಪು ನುಪ್ಪು ಬಾರ್ದು ದೀತೆರು. ಇಮ್ಯಾಗ ಬರೆ ಜರಿದ ಮರಣ ಒಂಜಿ ಮರ್ಗಿಲ್ದ ನುಪ್ಪು ನೆರೆ ಬಿದಡಿಯೇ, ಈ ಮರ್ಗಿಲ್ದ ನುಪ್ಪು ಮಗರಿಂಡು ಜರಿಂಡು ಅಡಿಗೆ ಮರಣ ಸೈತಿ. ಅವು ಬರೆ ಮಗರ್ನೇನು ಮರಣ ಗೊಂಜಿ ನೆವನ ಆಯೆ ಬರೆ ಜರಿದು ಸೈಪೆ ನಾನಗ ಸೈಪುನ ಎತ್ತನಂಡ ಎಂಚಲ ಸೈಪೆ ಬರೆ ಜರಿದುಲ ಸೈಪೆ ಬರೆ ನುರಿದುಲ ಸೈಪೆ. ಈ ರೀತಿ ಏತ್ ಬೇಲಿ ಬಾಡ್ಲೆ, ಈ ಏತ ಅಡಮೆ ಕಟ್ಟಲೆ, ಎಂಚಿನಾಯ್ಕ ಬೇತೆ ಬೇತೆ ರೀತಿದ ಪುದರ್ ದೀತಾರೆ, ಎಂಚಿನನೆ ಮಲ್ಪುಲೆ ಅವು ಬತ್ತದ ಉಸುಲು ಸೋಂಕೆಲೆ ಕೆರ್ಪುಣಂದಂಡ ಎಂಕುಲು ಎಂಚಲ ಸೈಪ ಎಂಕ್ಲೇನು ಬುಟ್ಲೆ ಎಂಕುಲು ಬಿದಾಡುವ ಎಂಕುಲು ಬಿದಾಡುವ. ಮಾರಾಯ ಮುಂಡದ ಬರವುದ ಬಗ್ಗೆ ಪನ್ಪುಣೆತ್ತೈ ಬರೆಯಿ ಮುಂಡದ ಬರವುನೋದೆರೆ. ಒವೆನು ಒವೆನು ಬರೆಯಿ ಮುಂಡದ ಬರವುನೋದೆರೆ ಒರಿಯಗಾಂಡಲ ಬಲ್ಲಿ ಜಗುಟಿನಿಗೆ ಏರೆಗ್ಲ ಬಲ್ಯ ಕರಿಪುರಾಯಗೆ ಬಲ್ಲು ಕೊಡೆಪುಡು ಉಚ್ಚುನಾದ. ಓಗೆ ಕರಿಪುರಾಯಗೆ ಬಲ್ಲು ಕೊಡೆಪುಡು ವಪ್ಪ. ಒರಿಯ ಸೈತಡಲ ಬುಯಿನಿಯೇ ಒಂದು ಬೆದಂಬು ಒರಿಯ ಸೈತಡಲ ಬುಯಿನಿಯೇ பெரிய கொனபனே சாரமந்தின. ಮರಪಡೆಯ ಬರು ನಿನ್ನ ಕಲೆಗೆ ಸಾವುದುರುಳು. ஒரிய சைதடலாபு இனியே பெரிய கொனபனே சாரமந்தின. ಮರಪಡೆಯ ಬರು ನಿನ್ನ ಕಲೆಗೆ ಸಾವುದುರುಳು ಸಾವುದುರುಳು. பறை முண்டத பரவு நோதர ஒரிய காண்டல வல்லி ஜகொடினி. ಕರಿಪುನಾಯಗ ಬಲ್ಲು ಸೋಂಕುಡು ಹುಚ್ಚುನಾದ. ஒரிய சைதிடலாபு இனியே பெரிய குணபனே சாரமந்தின. ಮರಪಡೆಯ ಬರು ನಿನ್ನ ಕಲೆಗೆ ಸಾವುದುರುಳು. ಅನ್ನರೆ ಬುಡ್ಲೆ ಬುಡ್ಲೆ ಪೋಯ್ತಿರುವ ಎಂಕುಲು. ಓ ಮಾರಾಯ, ಓ ಈ ಲೋಕ ತಿರ್ಗದ ಪಡೆಯಿನ ಅನುಭೋಗ ಮಲ್ಲೆ ಈ ತಿರಿದ ಎಂಚಿನ ಬಂಡೈ ಆನಿದ ಕಾಲೋಡು ಪರೀಕ್ಷಿತ ಎಂದು ಪನ್ಪುಣೈ ಒಂಜಿ ಮಲ್ಲ ಕಮ್ಮದ ಮಿತ್ತು ಅರಂತಡೆ ಕಟ್ಟದ ಅವಳು ಉಂತಿಯಾಗಿ ಉಚ್ಚು ತುಚ್ಚಿದ ಸೈತಂಡು ಅಂದು ಯಾನು ಒಂಜಿ ಪನ್ಪೆ ಆಯಾಗ ಏತು ಕಾಪೇಲು ಮಲ್ತನ್ಲ ಆಯನ ಒರ್ಕಡಿ ಜೀವನ ಒರಿಪೇರೆ ಸಾಧ್ಯ ಅಂಡ ಆಂಡ ಇಸೇದಾನೆಂದು ಅಲ್ಪ ಪರೀಕ್ಷಿತನ ಒರಿಯನ ಪ್ರಶ್ನೆ. ಅಂಡ ಅಂದು ಅಂಚತ್ತು ಮಾರಾಯ ಅಂಚತ್ತ ಅವಳು ಉಚ್ಚು ಒರಿಯಗೇ ತುಚ್ಚಿದ್ದು ಸೈಯರೆ ಎಂದು ಆಯ ಮಾತ್ರ ಸೈಯರೆಂದು ಸಾಪೆತ್ತಿ ಆಂಡ ಮೂಲು ವಿಷಯ ಅಂಚೆನೆ ಒರಿ ಮಾತ್ರ ಬೆರೆ ಜರಿದು ಸೈಪಿ ಎಂದಿತ್ತಿ ಅವಳ ಒರಿಯೇನು ಇತ್ತೀನಿ ಆಂಡ ಮೂಲುದಾನೆ ಪುಂಡು ನಿಕ್ಲು ತಿರ್ಗಿಯರ್ಡ ನಿಕ್ಲೆ ಕೊಂಜಿ ವೇಲೆ ಅಂಚಿತ್ತನ ಸೀಕದ ಸೋಂಕು ಇತ್ತನಂದಾಂಡ ಐಡ್ದು ನಿಕ್ಲು ಪಟ್ಟುದು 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 ಸಾರ ಜನಕ್ಕೊಯ್ನ ಪಟ್ಟು ನಂಚಿನ ಕೆಲಸ ಮಂತ ಲೆಕ್ಕ ಆಪುಣ್ಣೂರು ಅಪಣ್ಣೊಂದು ಪರಡೆಲು ಸೀಕು ಪರಡೆಲು ಸೀಕು ಸೋಂಕು ಮಲ್ಲ ಮಾರಿಂದು ಅಂಚಾದ ಪನ್ಪುನು ತೂನಗ ಉಚ್ಚು ಅವು ಬಲ್ಲು ವ್ಯತ್ಯಾಸ ಗೊತ್ತಿಜ್ಜಂದೆ ನಿಕ್ಲು ಈ ನಮ್ಮನೆ ಪಾತೆರೊಂದುಲ್ಲಾರು ಒಯ್ನ ನಿಕ್ಲು ಬಲ್ಲು ನಿನ್ನಿದರ ಉಚ್ಚು ಮುಂಡದ ಬರ ಒಂದು ಒರಿಯಾಗಿತ್ತೆ ಮರಣಂಚೇನೆ ಬರ್ಪುಣು ಇತ್ತುಂಡ ಐನ ತಪ್ಪ ಏರೆಗ್ಲ ಆಪುಜವು ಗೊತ್ತುಂಡೆಂಕ್ ಒಂಜಿ ಗಾದೆದ ಪಾತೆರಜ್ಜ ಉಜ್ಜೆರಡು ಬರೆಯಿನ ಅಂದಂದಾಂಡ ಐನ ಇರೆಟ್ಟು ವಚ್ಚಿಂಡ ಪೋಪುಜೀಂದು ಆ ನೆಟ್ಟು ಬರೆಯಿನವೇನು ಇರೆಟ್ಟು ವಚ್ಚಿಂಡ ಪೋವಂದ ಆಂಡ ಒಂಜಿ ಪಾತೆರ ನಮ್ಮ ಮಿತ್ತಿತ್ತನ ಕಾಪೆಲ್ಲ ಕರ್ತುಲು ಪನ್ನ ಒಂದು ನೆನಪು ಬೋಡು ನಿಕ್ಲೆಗ್ ನಮಕ್ ಜೀವ ಇತ್ತಂಡ ಬೊಕ್ಕ ಜೀವನ ಅಂಚಾದಿನಿ ನಮ್ಮ ಜೀವನ ವರ್ತೋ ನೋಡು ನನೊರಿಯನ ಜೀವನಲ್ಲ ನಮ್ಮ ಕಾತೋ ನೋಡು ಆ ಪುದೇನಂಕ ಮಾತೆರೆಗಳ ಇತ್ತು ನೆಡ್ದಾದಿಯಾನ ಪಂಡೊಂದುಲ್ಲೆ ಈ ಪೊರ್ತು ಸಾರದ ಪಂಡೊಂದುಲ್ಲೆ ಒರಿ ಸೈಪ ಮಾರ ನಿಕ್ ಸೀಕ ಬತ್ತ ನಮ್ಮಲ್ಲೇ ತೀ ಸೈತಡ ಸೈಲ ಇತ್ತೆ ಈ ಮಣ್ಣು ತಿಂದಿದುವು ಇತ್ತೆ ಒಂದು ಬೇದಂಬತ್ತ ಅದೇ ಇಸೆಯ ಬನ್ಯಾನ್ ಉತ್ತೆ ಒರಿಯಾಗ ಸೀಕ ಬತ್ತ ನಾಯ ಸೈಪ ಆರು ಬನ್ನಿ ಸೈತಡ ಸೈಲ ನಿಕ್ ಬನ್ನಿ ಅತತ್ತೆ ಇತ ಈರು ಒಂಜಿಗೆ ಮಲ್ಲ ಮಲ್ಲ ಗಾದೆ ಬಂಡರತ್ತ ಸ್ವಾಮಿ ಎಂಜಿನ ಈರೇಟು ಬರತಿನ ತರೇಟು ಊಜಿನ ಹೋವು ಅಂಚತ್ತು ಮಾರೆ ಬೊಗ ಮುಂಡದ ಬರವು ಅವು ಉಜ್ಜೆರಡಿ ಬರೆದಿತ್ತು ಓವುಲ ಬೊಕೊಂಜ ಎಂಜಿನ ಉಚ್ಚು ಉಚ್ಚು ಒಂದು ಬಲ್ಲು ಉಚ್ಚು ಅದು ಹೊಡಪ್ಪು ಒಂದು ಆ ತೆಂಕಾಯ್ಡು ಒಂಜಿ ಭಾತ್ಯರನ ನೆಕ್ ಸಣೆ ಬಿಡಿಚಿತ್ತೆ ಕಾಲತ್ತಿಲು வெல்லும் ಪಾಂಬಾಯಿಟ್ಟು ಕಡಿಚು ಇಂಬಿಯಂತೆ ತೆನ್ಕ ಹಿಡಿದು ಒಯ್ದಿನ ಅದು ಈ ರೀತಿ ಮನ್ಪುನು ನಮಗ್ ಗ್ರಹಚಾರ ವತ್ತನಾಗ ಬಲ್ಲಲ ಉಚ್ಚಾದು ಕೊಡಪುಂದ ಕೊಡಪುಂಡು ಅಂಚ ಒಂದ ಆ ಬಲ್ಲನ ನಾಲಿಗೆ ವಾಡ್ರೆ ಪುಂಡಿ ಅತ್ತ ನಾಲಿಗೆ ಬಂಡ ಇಟ್ಲ ಸೈಪುಣ್ಣೆ ಸೈಪುನ ಸೈಪ ಅಂದ ನಮ್ಮ ಇಂದು ಉಲೈಗುಳ್ಳುಲೆ ಪಿದೇವೇರವಲ್ಲಿ వంಡ ಇಂಕ್ಲಪಗ ಬದುಕುನೆ ಇಂಚಮಲ್ಲಿ ಆ ಬದುಕೊಡುಂದಾಂಡ ಇನಿಕ್ ತಂದ ಇನೊಕ್ಕು ನಮ್ಮ ನಮ್ಮನ್ ರಕ್ಷಣೆ ಮಲ್ತೋ ನೋಡು ಬದುಕ್ಯರ ಎಲ್ಲೆಲ್ಲ ಬದುಕೊಲಿ ಮಾರಾಯ ಅಂಡ ಇನಿ ಬದುಕುಂಡತ್ತ ಎಲ್ಲೆ ಬದುಕುನು ಇತ್ತೆ ಉಸುಲು ಸೋಂಕೆಲೆ ಬತ್ತದು ನಮನ್ ಕೆರ್ಪುಂಡು ಕೆರ್ಪುಂಡು ಕೆರ್ಪುನು ಎಂಕುಲು ದುಂಬು ಬಾಯಂಡ ಎಂಕುಲು ಮಾತ್ರ ಸೈಪಿನತ್ತು ಅತ್ತು ಎಲ್ಲದ ದಿನ ಪರಡೇಲ್ ಸೀಕರದ ಹತ್ರ ಕುಟುಂಬದಕ್ಕಲ್ಲ ನಿನ್ನ ಬೊಡೆದಿ ಜೋಕುಲು ಅಪ್ಪೆ ಅಮ್ಮೆ ಕುಟುಂಬ ಸಂಸಾರ ನಾಶ ಆಪುಂಡು ಪೋಪು ಜರ ಒಂದು ಇರ್ನ ಎವು ಪುಂದತ್ತೆ ಎವು ಬೆಪ್ಪು ಈರು ಬಂಡ್ಬಿನ ಪೋಡಿಗೆ ಸೈಯರೆ ಬೋಡಿಯುಂದತ್ತ ಸೈಯರೆ ಬೋಡಿಯುಡೆ ಸೀಕುಗಾದಿರಿ ಬೋಡಿಯೊಡೆ ಪಲ್ಲೆ ಈ ಸೀಕಿಗೆ ಪನ್ಲೆ ತುಕಮೋನೆ ಮುಗದಾಯ ದೀವುಡು ಇರುವರ ಪೋಲೆ ಓ ಒರ ಪೋಲೆ ತುಕಮೋನೆ ಮುಗದಾಯ ದೀವುಡು ಇರುವರ ಪೋಲೆ ಪೋಲೆ ಜೀಗೆ ಕರಿಪೆರೆ ಬಾರಿನ ಕುಲೆನ ಸೋಕೆ ಎಂಕವುದಾಯಿ ಕುಲ್ಲೆಗೆ ಜೀಗೆ ಕರಿಪೆರೆ ಬಾರಿನ ಕುಲೆನ ಸೋಕೆ ಎಂಕವುದಾಯಿ ಕುಲ್ಲೆ ಒರ ಕುಲ್ಲೆ ಓಲೆ ಓಲೆ ತಪ್ಪೆಲ್ದಾರೆ ದಾನೆಪ್ಪ ಇರ್ನ ಪಾತೆರಕ್ಕೆ ಎನ್ನಗ ಎಂಕ್ ತೆಲಿಪೋಡ ಬುಲಿಪೋಡ ಅಂದ ಅರ್ಥ. ಎಂಕ್ಲಾತಿ ನಿಕ್ಲು ಬದುಕಲೆ ನನೋರೇನ ಬದುಕೆರ ಬುಡ್ಲೆ ಎಂದು ಇತ್ತೆ ಈರು ಬಣ್ಣಪುನಿ ಉಸುಲು ಸೋಂಕೆಲೆ ಬಣ್ಣಪುನಂಚಿತ್ತಿನ ಮಾರಿ ಗುತ್ತೋಗು ನಮ್ಮ ಪೋಡಿಯೋಡು. ಪೋಡಿಯೋಡು ಆ ಮಾರಿ ಗುತ್ತ ಎಂಚಿನವು ಅವು ಸೀಕತ್ತ ಸೀಕೆ ಸೀಕೆ ಅತ್ತಿ. ಸೀಕೆ ಸೀಕೆ ಸೀಕೆತ್ತ ಸೀಕೆ ಆಯನ್ ತೂನಂಗನೆ ಗೊತ್ತಾ ಅತ್ತು ಆಯೇ ಸೀಕೆನೆ ಆಯೇ ಸೀಕೆ ಸೋಂಕೆ ಆ ಸೀಕು ಬಣ್ಣ ಆತೆ ಬೋಂಡು ಅರ್ಥಾಂಡೆ ಇತ್ತ ಸೀಕುಗೋಸ್ಕರ ನಮ್ಮ ದಾಯೆ ಪೋಟ್ಯೊಡುಂದೆ ಅನ್ನ ಬಣ್ಪುನೆ ದಾಯೆ ದಾಯೆಗಂದುಗೆಂಡ ಕಾರಣ ಇಜ್ಜಂದೆ ಬಾತೇರ್ನ ಎತ್ತು ಇರ ಆಲೋಚನೆ ಮಲ್ಪುಲೆ ಸೀಕ್ ನಮ್ಮ ಲೋಕೋಗ ಬತ್ತಿನಿಂದು ಸುರುವ ಸುರುವ ಸುರುವತ್ತ ಬೈದುಂಡು ನೇರ್ ತುಂಬಲ ಮಸ್ತ್ ಸೀಕುಲು ಬೈದುಂಡು ಅತೆ ಬೈದುಂಡು ಮಲ್ಲ ಸೀಕ್ ಬತ್ತುಂಡು ನೇಲ್ಯ ಸಂಕಡ ಅಂದ ಬಂಡೆ ಅತೆ ಏತು ಬುಣ ಬುರ್ಜಿ ಸುಮಾರು ಬುರ್ದುಂಡು ಏತು ಬಗರಿಜವು ಪಗರ್ ಬಗರ್ದ ಕೆಲವು ಜನನು ಕೊಣತುನು ಪೋಂಡು ಐಕ್ ಮರ್ದಿಜ್ಜ ಮರ್ದ ಬೊಕ್ಕ ತಿಗದು ಬೊಕ್ಕ ಐತನಟ್ಟು ಅಕುಲು ಮಾತೆರ್ಲು ಇಲ್ಲದಲ್ಲ ಕುಲ್ಯರ ಕುಲ್ಯರ ತಿರ್ಗಿಜರ ಇತ್ತ ನೇಲೆ ಸಂಕಡ ಬುಡ್ಲೆ ಅವು ನೇಲೆ ಸಂಕಡ ಬೋಂಡು ಐದು ಬೊಕ್ಕೋ ಸರ್ರೋ ಸರ್ರೋ ಗೋಡಿದಾಪು ನಂಚಿತ್ತಿನ ಒರಟು ಆಯ ಮಲ್ತಿನಂಚಿತ್ತಿನ ಇಮೆಲಕಂತಿನ ಮಾತಿರಲ್ಲ ಅಕ್ರಮ ಸಂಬಂಧ ಅತೆ ಐತು ಸೈತಿರ್ ಓಡೆ ಮುಟ್ಟಗೆಂಡ ಮುರನ್ ಇಮೆನ ಚಿಕ್ಕಮ್ಮನ ಮಗಲ್ನ ಮಗನ ಅಮ್ಮೆರ್ನ ಮೆಗ್ಯನ ತಂಗಡಿನ ಇರೆಗ್ ಉದಾಹರಣೆಗೆ ಯಾನೇ ದಿಕ್ಕುನ ಪೂರೆ ಮಗೆ ಗಡ್ಡದೆಪ್ಪೆರೆ ಬೋಯಿಗೆ ಐದುಂಬರಿ ಗಡ್ಡದೆತ್ತು ಪೋತಿ ದಾದಗೆಂಡ ಅವೊಂಜಿ ಅಲ್ಲಿದ ಕೋಡಿ ಮೂಲೆದ ಒಂಜಿ ಗುಡಿಚಿಲ್ಡ ದೆಪ್ಪುನಂಚಿತ್ತನ ಗಡ್ಡ ದೆಪ್ಪುನ ಕೊಟ್ಟ್ಯೋ ದೆಪ್ಪುನ ಅವಳು ಆಯನ ಗಡ್ಡದೆತ್ತಿ ಅವೇ ನೆಟ್ಟಿ ಇಮೇನಲ್ಲ ಬಾಲ್ದಿ ಇಮೇನಲ್ಲ ಗಡ್ಡದೆತ್ತಿ ಆಗ ಅಕಳಿಜ್ಜಿಂದು ತೋಜುಂಡು ಬಾರಿ ಮರ್ಯಾದಾಯಿ ತರೆ ದೆರ್ತದ ಪೊಣ್ಣುಲೇನು ತೂವೆ ಇಮೇಲೆ ತೂಪುಜೆ ತರೆ ದೆರ್ತು ತೂಪುಜೆ ಅಂಚವಂಡ ತರೆ ತಗ್ಗ ತೂಪೆಂದ ಅವು ಈ ಒತ್ತೋನು ಹೊರವರ ಸತ್ಯವನ್ಪೈ ಬಿಡು ಹೊರವರ ಹೊರವರ ಸತ್ಯವನ್ಪ ಅಂಚಿತ್ತಿನಾಯಗ ಆ ಸೀಕ್ ಬತ್ತನ್ ಅಪಗಂದಂಡ ಸೀಕಿಗೆ ಬೋಡ್ಯರಜ್ಜಿ ಸೀಕಿಗೆ ನಮ್ಮ ಪೋರ್ತುದು ಕುಲ್ಲುನತ್ತು ಸೀಕಿಗೆ ಸರಿಯಾಯಿನಂಚಿತ್ತನ ಮರ್ದ ನಾಡೋಡು ಸೀಕ್ ಎಂದೆ ಅವು ಬುಡ್ಲೆ ಪಕ್ಕಿ ಜ್ವರ ಬತ್ತುಂಡು ಬಾವಲಿ ಜ್ವರ ಬತ್ತುಂಡು ಎಂಚಿನ ಎಂಚಿನ ಬರೋದು ಪಂಜಿ ಜ್ವರ ಬತ್ತುಂಡು ಐಕೆ ಪೋಡಿತಿ ಚೆಂಕುಲು ಅಂದು ಮಾರೆ ಐಟ್ ಮತ ಈ ನಮನೆ ಪೋಡಿಗೆ ಇಜ್ಜಾಂಡ ಆ ನಮನೆ ನರಮಾನ್ಯ ಅಡ್ದ ನರಮಾನ್ಯಾಗ ಮೂಕುದ ಸುಯಿಲಿಡು ಪೋಂದು ಇಜ್ಜಾಂಡು ಇಂದು ಅಂಚತ್ತು ಅಣ್ಣ ಯಾನೊಂಜಿ ಪಾತೆರ ಅನ್ಪೆ ಈ ನಿಕ್ಕಲ್ಲ ಇರುವರ್ನಾಥ್ ಹೆಂಗ್ ಗೊತ್ತಿಜ್ಜಿ ಕೋಡ ಪುನ ಕರಿದುಂಡು ಎಲ್ಲ ಉಂಡ ಇಜ್ಜ ಗೊತ್ತಿಜ್ಜಿ ಇತ್ತ ಉಪ್ಪುನು ನಮ್ಮಡ ಇನಿ ವನ್ಪುನ ಅವು ಮಾತ್ರ ಅಪಗ ಕೋಡೆ ಎನ್ನೊಂದು ಎಲ್ಲ ಬರ್ಪುನ ಪೋಡಿ ಒಂದು ನಮ್ಮ ಇನಿ ದಾಯ ಸೈಯೋಡು ಎಲ್ಲ ಬೋಡು ನಂಡ ಇನಿ ಬದುಕೊಡತ್ತ ಮಾರ ಇತ್ತೆ ಯಾನ ಬಣ್ಣ ಪುನೀತೆ ಓ ಇತ್ತೆ ಈ ಸೀಕಿಗೆ ಪೋಡಿ ನಂಚಿತ್ತನ ಸಂಗತಿ ಇದಾಲಜ್ಜಿ ದಾಯಿಗಂದು ಕೆಂಡ ಸೀಕ್ ಬರ್ಪು ನಾವು ಕೋಡೆ ಬೈದುಂಡು ನನ್ನಲ ಸೀಕ್ ಬರ್ಪುಜಿಂದು ಬಂಡ್ರೆ ಆಪುಜಿ ನಮ್ಮ ಜೀವನ ಬಂಡದಾದ ಆ ಒಂಜಿ ಪರಿಪು ಒಂದು ಅರ್ಥ ಅಜ್ಜ ಜೀವನ ಬಂಡ ಬರತೊಂದು ಒಪ್ಪನಂದ್ಲ ಅರ್ಥ ಅತ್ತೆ ಸುದ್ದೆ ಅಂದಲ ಸುದ್ದೆ ಅಂದಲ ಅರ್ಥ ಉಂಡು ಅಪ್ಪಂಡ ಈ ನಮ್ಮ ಜೀವನ ಈ ನಮ್ಮ ಬದುಕು ಅವು ನಿರಂತರವಾದ ಪರತೊಂದು ಇಪ್ಪು ನಾವು ಈ ಪರಿಪು ಪರತೊಂದು ಪೋನಗ ಒಂಜಿ ಮರ್ಗಿಲ್ ಎದುರು ಬೊರ್ಚಾಂದಿನ ಉಂಡು ಬಂಡದು ಇಂಬೆ ಬೊರ್ಚಾಂದಿನ ದೊರ್ತುದೇ ಬಂಡದು ಪರಿಪು ಬೇತ ತಿರ್ಕುಂಡ ಅವೇನ ಬತ್ತೊಂದು ಪೋಪುಂಡು ಒಂಜಿ ಕಾಡುಗು ಅಗ್ಗಿ ಬೂರುಂಡತ್ತೆ ಅಗ್ಗಿ ಬೂರುನಗ ಅಗ್ಗಿ ಕರ್ಂಚನಗ ಎಡ್ಡೆಂತಿನ ಬೊರ್ಚಾಂದಿನ ಕರ್ಂಚ ಉಂಡ ಒಟ್ಟುಗು ಪೊತ್ತ ಒಂದು ಒಟ್ಟುಗು ಪೊತ್ತ ಒಂದು ಪೋಪುಂಡು ಪೋವಡ್ ಯಾನು ಬಣ್ಣು ನಿಂಚೆನೆ ಅದಕ್ಕೆಂಡ ಈ ಕರಂಚ ಒಂದು ಪೋಪಿನ ನಿಲೆಟ್ಟು ಬೊರ್ಚಂದಿನ ಮಲ್ತಿನವು ಕರಂಚಿದ ಪೋಪುಂಡು ಐಕ್ ಪೋರ್ತುದು ತೆರಜ್ಜಿ ಸೀಕಿಗೆ ಬೋಡಾದ ಪೋಡಿ ನಂಚಿತ್ತನ ನರಮಾನಿ ಯಾನತ್ತು ಮಿತ್ತದ ನರಮಾನಿ ನಮ್ಮ ರಕ್ಷಣೆಗೆ ಬೋಡಾದ ಮಂತದ ನಾವು ಮಾರಾಯನೇನು ಇತ್ತ ಮಿತ್ತದ ನರಮಾನಿ ಮಸ್ತ್ ಪೇರು ಇತ್ತ ಮಿತ್ತದ ನರ ನಮ್ಮ ಬದುಕೊಡು ನಿಕ್ಲೆಗೆ ಜೀವನ ಬೋಡು ನನ್ನ ಜೀವ ಬೋಡು ಇಂದೇ ಮಿತ್ತದ ಅಕುಲು ಮಲ್ತೇರು ನೀರು ಬಣ್ಪಾರ್ ಈರು ಮಿತ್ತದ ಅಕುಲು ಬಂಡಿನ ಪೂರ ಬಣ್ಪೇರೆ ಅಬುಜಿ ಆಲೋಚನೆ ಬಾರಿ ನಕಲು ದಾಯ ಬಂತೇರು ದಾಯ ಬಂತೇರು ನಿಕ್ಲು ಬದುಕೊಡು ಒಂದು ಬಂಡೇರು ಇತ್ತೆ ಬಾರಿ ನಕುಲು ನಮ್ಮ ಬದುಕೊಡು ಒಂದು ಬಂತೇರು ಇತ್ತೆ ಬಾರಿ ನಕುಲು ಪರ್ಪಿನ ಏನು ಉಂತದು ಏತು ಜನ ಸೈತಿಜರು ಇಂಬೆನ ಮುರಾನಿ ಕೊನೋದು ಬದುಕೈನಿ ಇಂಬೆ ಕೈದೆ ಇಂಬೆ ಕೈದೆಕ್ಕು ನೆನು ಬರ್ತೀನಿ ನಿಕಲು ಪರ್ಪುಣೇನು ಉಂತಾದ ಸೈತ ನಕಲ್ನ ಲೆಕ್ಕ ಪರ ಸೈತನ ಪರ್ಪುಣೇನು ಉಂತಾದ ಬದುಕು ನಕಲ್ನ ಲೆಕ್ಕ ದಾಯವನ್ ಪೂಜಾ ಸೈತ್ ವೈನ್ ಪರ್ಪುನೇನು ಉಂತಾದ ಏತು ಜನ ಬದುಕೇರು ಐತ ಲೆಕ್ಕ ಪೂಜಾರ್ ನಿಕ್ಲಿ ಲೇ ಪರ್ಪುನಕಲ್ನ ಇಸನಾತ್ ಚಲ್ಲು ಮಂದ ಬಾತಿರು ಪರ್ಪುನೇನು ಉಂತಾದು ಒಂತೆ ಸಮಯ ಉಂತಾರ್ ನಿಕ್ಲೇಕ್ ಬಂಗಾಂಡ್ ಬೊಕ್ಕ ಪಿರ ಸುರು ಮಲ್ತಿಜರ ನಿಕ್ಲು. ಎಂಕುಲ ಅತ್ತು ಮಾರ್ರೆ, ನಿಕ್ಲೇಕ್ ಈ ಬದುಕರ ಎನನ ಅನಗ ಗಂಗಾಸರ ದಕುಲು ಬೋಡು ದಾಲ ಇಜ್ಜಿಂದ ಅನಗ ಗಂಗಾಸರ ದಕುಲು ಬೋಡು ಬೊಕ್ಕ ನೇರ್ಪುನಿ ಬಿರ ಗಂಗಾಸರ ದಕ್ಲೆ. ಓ ಮಾರಾಯ, ಗಂಗಾಸರ ಪರೋಡ್ಚಿಂದ ಏರ್ಲ ಪನ್ಪುಜೇರಿ, ಅಂಡ ಗಂಗಾಸರಗು ಪರಿಯರ ಈತಿ ಕೊಡ್ಚಿಂದು ಪನ್ಪುಣಿ. ಪರೋಚಿಂದ ವನ್ಪರ್ ಕೊರೊಚ್ಚಿಂದ ಏರಂಡಲ ವನ್ಪರ ನಿಕುಲು. ಅವು ಆಪುಜಿ. ನಿಕುಲೇ ಕೊರ್ಪವ. ಮರ್ದದ ಲೆಕ್ಕ ಪರಂಡ ತೊಂದರೆಜ್ಜಿ ಮಾರಾಯ, ಈ ನಮ್ಮನೆ ಲೇಲೆ ಪಾಡಿಯರ ಇರು ಮಾರ್ಗೋಡು ತಿರ್ಗಿಯರ ಎತ್ತ ನಾವು. ಅತ್ತಿಯ ಸಂಕೋ. ಓ. ಕೆಲವೊಂಜಿ ಪಾತೆರ್ನ ಗೊಂತೆ ಉದ್ದ ಓಪ ದಾದಗೆಂಡ ಎಂಚಗೆಂಡ ಪರೊಚ್ಚಿಯಿಂದ ಅಕುಲು ಬಣ್ಪೇರ್. ಅಂದಂದು. ಇತ್ತೆ ಕಾಡಿಡು ಮಸ್ತ್ ದೈಕುಲುಲ್ಲ ಅತ. ಅಂದು. ಆಟಿ ತಮಾಸೆ ಕಸಾಯ ಬರ್ತಾನೆ. ಪರ್ತೆ. ಬರ್ತಾನ. ಅಂದಂದ. ಈ ಕ ಪುಲ್ಯಗಲಗು ಕತ್ತಲೆಗೆ ಬತ್ತಲೆ ಹೋತಾನ. ಅವು ಯಾನ್ ಪೋತೆ ದಾನಿ ಪೋತೆ. ಓದು ಆ ಕಲ್ಲುಡು ಕೆತ್ತೆ ಕೆತ್ತದ ಕನೋಡತ್ತ. ಅಂದು. ಈ ಒಯ್ತ ಕೆತ್ತೆ ಕೆತ್ತ ಕನ ಇದ. ಅವು ಹೊರೊರ ಇಚ್ಛಾನ ಗಂಚಿ. ಪಾಲದ ಮರತನೆ ಕನ ಇದತ್ತ. ಅಂದು. ಈದ ಕನಪಡದೆ ಕೆತ್ತಗಂತಜ. ಅವು ಬದುಕೋಚ ಸ್ವಾಮಿ. ಆ ಕನಪಡದ ಕೆತ್ತೆದ ಕಷಾಯ ಬರಂಡಿ ಸೈಪ್ ಅಂದು ಗೊತ್ತು. ಜೂವದ ಬೋಡಿಗೆ ಅಪಂಡ ಎತ್ತುಂಡ. ಕಾಡುಡು, ಅಪಂಡ ಕಾಡುಡು ಕಾಯರ್ಲ ಬೋಡು ಕನಪಡೆಲ ಬೋಡು. ಅಂದಂದು. ಅಪಂಡ ಓ ಪರೊಡೊಂದು ಗೇನ ನಿಕ್ಕು ಬೋಡು. ಇತ್ತ ಇಪ್ಪುನ ಅವ್ವತ್ತು ಬೊಕ. ನಮ ಬಾತಿರ್ನ ಸೀಕದ. ಹಾ ಹಾ. ಆ ಸೀಕಿಗೆ ಪೋಡಿದು ನಮ ಇಲ್ಲಲ್ಲ ಕೈಕಾರ ಮುರುಟದು ಕುಲ್ಲೆರ ನಮರ್ದಂತೂ ಸಾಧ್ಯನೇ ಇಜ್ಜಿ. ಆಹಾ. ಐಕ್ ನಮ ಬೋಡಿಜ ಯಾನ್ ಪನ್ಪಿನದಾದ ಸೀಕಿಗೆ ತಿಗಲೆ ಕೊರಡು, ಸೀಕಿಗೆ ನಮ ಬೋಡಿನತ್ತು, ಸೀಕ್ ನಮ ಪೋಡಿ ಪೋಡು, ನಮ ಬಿದಡುನು ಬಿದಡುನೆ. ಅಪಗ ಮಿತ್ತದಕಲ್ನ ಪಾತೆರಗು ಬೇಲೆ ಕೊರ್ಪುಜಾರ್ ನಿಕ್ಲು. ಇತ್ತ ಮಿತ್ತದಕುಲು ಮಸ್ತ್ ಪನ್ಪೇರು. ಮಿತ್ತದಕುಲು ತಿರ್ಕುಜೆರ. ಎಂಚ? ಮಿತ್ತದಕುಲು ಬಲಿ ಬರ್ಪುಜೆರ. ಆಹಾ. ಮಿತ್ತದಕುಲು ಅಕುಲು ಬೋಡಾಪಿನಡೆ ಪೋಪುಜೆರ. ಆಹಾ. ಅಕಲು ಬೋಡಾಪಿನಡೆ ಪೋಪೇರು. ಅಕಲ್ನ ಬಂಜಿಗು ಕೊರತೆಜ್ಜಿ, ಅಕಲ್ನ ಆಡಂಬರಗು ಕೊರತೆಜ್ಜಿ. ಅಪಂಡ ಅಕುಲು ದಾಯ ಮಲ್ತದೇರು ಗೊತ್ತುಂಡೇರಿಗೆ. ಅಕುಲು ದಾಯ ಮಲ್ತದೇರು ಬಂಡ ಬೊಕ್ಕದ ಆಲಜ್ಜಿ. ಒಂದು ಈತೆ ಎಂಕಲ್ನ ಪೂರ ಮರಲು ಎಂಕ್ಲೆ ಪೂರ ಎಂಚಿನ ತಿನ್ನೊಡುತ್ತುಲೆ ಎಂಗ್ಲ ಬಾಯಿ ಗಟ್ಟಾಯರ್ನೆ ಮಲ್ತೀನಿ. ಎಂಗ್ಲು ತಿರ್ಗ್ಯಾರ ತಿರ್ಗೋಡು ಎಂಗ್ಲ ಅಂಗುಂಡುತ್ತುಲೆ ಎಂಗ್ಲು ತಿರ್ಗ್ಯಾರ ಅಂದೆ ಮಲ್ತೀನಿ. ಓಡೆ ಮುಟ್ಟಗೆಂಡ ಎಂಕುಲು ಇತ್ತೆ ಪೋದು ತಿರ್ಗುನೆಟ್ಟು ಏತು ಜಂತ ಬಂಜಿಂಜುಂಡು ಗೊತ್ತುಂಡೆ. ಓಹೋ. ಎಂಕುಲು ಇಮೆ ಎತ್ತೆ ಬರ್ನೆಟ್ಟು ಏತು ಜಂತ ಬೊಡಿ ಜೋಕುಲ ಬಂಜಿಂಜುಂಡು. ಅಂದಪ್ಪ. ಅತ್ತ ಎಂಕುಲು ತಿನ್ಪುನೆಟ್ಟು ಏತು ಜನ ಸಾದಿ ಬೀದಿರು ತಿನ್ಪುನ ಬಂಜಿಂಜುಂಡು. ಏತು ಜನ ಬಲ್ಲೆ ಅಂಚಿದಕಲ್ನ ಇತ್ತೊಂದೆ. ಬಂಜಿ ಕಟ್ಟಾಯರೆ ಬೋಡಾದೆ ಸಮಾವಂಡರ್ಲು. ಓ. ನಮ್ಮ ಪಾಪದಕ್ಲೇನು ಮಾತ ಇಲ್ಲದೊಲೆ ಕುಲ್ಲಾದು ನಿಮ್ಮ ಅಲ್ಲಕಲ್ನ ಜೋಕ್ಲೆ ಪೂರ ಗುರ್ತೋದ ಕಾಕಾಜಿನಿ ಕೊರ್ದು ಓಡೆಲ್ಲ ತಿರ್ಗೋಲೆ ಅಕ್ಲೆ. ನಮ್ಮ ಮಾತ್ರ ಇಂಚ ಇಂಚ ತೊಜಿಪವನು ತೊಜಿಪ ಬೆಟ್ಟಿ ಈರ್ಲ ಬಿಡ್ಪಾರ್. ಅಂದ. ಹ್ಮ್ ಹ್ಮ್. ಅವೇನ್ ತೊಜಿಪ ಬೆಟ್ಟಿ ಈರ್ಲ ಬಿಡ್ಪುಜಾರ. ಬಿಡ್ಪುಜಾರ? ಆಕ್ಲೇನ ಬಿಡ್ದು ಕಡ ಬಿಡ್ದು ಕೊರ್ಪಾರ್. ಅಪಂಡ ಸೀಕಿಗೆ ಬೋಡಿಗೆ ಈರ್ನ ಬೆತ್ತೋಗಲಜ್ಜಿ ದಾಗೆಂಡ. ಇತ್ತ ಕಾಂಕರದ ಉಬ್ಬಿಯ ಮೇರೆ ಅಡ್ಡ ಸರ್ತಿ ಕಾಂಕರದ ಉಬ್ಬಿಯರ ಬಲ್ಲಿ ಉಬ್ಬಿನವಿನ ದೊಂಕೆರ ಬಲ್ಲಿ ಬಲ್ಲಿ. ದೊಂಕುದಿಲ್ಲದೊಳೆ ಬೊಗ್ಗೆರ ಬಲ್ಲಿ ಬಲ್ಲಿ. ಸೀಕ ಬರಡುಂಡು ಪನ್ಪಿನಿ ಪರಡು ನಡೆ ನಿಕುಲು ಪೋಪುಜಾರ. ನಿಕುಲುಗು ಕಾರು ತಿಕ್ಕವನ ತೊಟ್ಟೆಂಡು, ಕೈಗೆ ತಿಕ್ಕವನ ತೊಟ್ಟೆಂಡು, ಆ ತೊಟ್ಟೆನು ತಿಕ್ಕಿನಲ್ಪ ದಕ್ಕಂಡ ಆಪುಜ. ಕುಡೊಂಜಿ ಬಣ್ಪೆನ್ನರೆ ಒಂದು ಇರು ಸರಿ ಕೇನೋಡು ದಾಯಗಂಡ ಈರೆ ಕಡೆ ಬಂಡರ್ ಪುನೊಕ್ಕು ಜಾತಿಜ್ಜಿ. ಜಾತಿಜ್ಜಿ. ವಾ ಪುನೊಕ್ಕು ಈ ಸೀಕಡು ಉಸುಲು ಸೋಂಕೆಲೆ ಸೀಕಡು ಸಾಯ್ತಿನ ಪುನೊಕ್ಕು ಅಂದು. ಜಾತಿಜ್ಜಿ. ಅತ ಪುನಕ್ಕು ಒಯ್ಕಲ ಜಾತಿಜ್ಜಿ, ಅಂಡ ಈ ಪುನತ ಮೋಣೆದು ಏರ್ಲಜ್ಜಿ. ಅಂದು ಇಜ್ಜಿ ಪಂಡ ದಾಯಗೆಂಡ ಬಾಕಿದಕ್ಕೆ ಜಾತಿ ಇಜ್ಜಿ ಬಂಡ್ಪಿನಗ ಜಾತಿ ಉಂಡು. ಈ ಪಂಡ ಒಂಜಿ ನಾಲ್ ಜನ ಸೇರೊಲಿ. ದೇವೆರ್ಲಜ್ಜಿ ದಿಂಡೆರ್ಲಜ್ಜಿ ಬಂಡದು ಅಂಚಿತ್ತಿನ ಕಲ್ಲುಗೆ ಯಾನ ಪಡಿಕೆ ಮೈತೆ ಬಂಡಿನ ಎಲ್ಲ ಕೊನದು ಬೊತ್ತದಿನಿ. ಆಯನ ಜಾತಿ ಕೂಟದ ಧರ್ಮಡೇ ಬೊತ್ತದಿ. ಅಂದ ಅಂದ ಅಂದ. ಅರ್ಥಾಂಡಿರೇಗ್? ಖಂಡಿತ. ಅವು ದಾಲಜ್ಜಿ ದೇವೆರ್ಲಜ್ಜಿ ದಿಂಡೆರ್ಲಜ್ಜಿ ಓಲಜ್ಜಿ ಬಂಡ್ಪೆ. ಓಡೆ ಮುಟ್ಟ ಬಂಡ ಈ ನಂಬುನ ಕಲ್ಲುಗೆ ಪಡಿಕೆ ಮೈತೆ ಅಂದ ಬಂಡ್ಪೆ. ಪಡಿಕೆ ಮೈತೆ ಅಂದ ಬಂಡದ ಸೈತಿನ ಪಡಿಕೆದ ಸೀಕಡೆ ಸೈತೇಡಲ. I ಸೈತಿ ಜನ ಪಡಿಕೆದ ಸೀಕಡೆ ಸೈಪೆ. ಸೈತೇಡಲ ಪೊತ್ತಾಯಿನ ಎಂಚ ಎಂಚ ಪೊತ್ತಾಯಿನಿ ಆಯನ ಜಾತಿ ಕೂಟದ ಧರ್ಮ. ಕುಲ ಜನ್ಮದ ಕಟ್ಲೆ ಪ್ರಕಾರನೇ ಆಯನ ಪೊತ್ತಾಯಿನಿ. ಅಪಂಡ ನೆಕ್ಕ ಅಂಚೆಜ್ಜಿ ತೊಟ್ಟೆಡು ಪೊದಿಪೇರು ಆಯನ ಕೂಡ ಬೆಚ ನೀರು ಮೂಪಾರೆಜ್ಜಿ ನಂದು. ಎಣ್ಣೆ ಮಂಜಲ್ದ ಸುಡಾರು ಗೊರ್ರೆಜ್ಜಿ ವಾ ರೀತಿದ ಅನುಪನಲಜ್ಜಿ ಕೊನದು ಸೀದ ಪೊಣುಬಿನಿ ಪೊತ್ತ ಉಂಡ ಪೊತ್ತವನು ಕೌಂಪುಂಡ ಕೌಂಪುನು ಯಾನು ಒಂಜಿ ಬಂಡ್ಪಿನ್ ನಿಕುಲ್ಡ. ಇತ್ತ ಕಾಪೆಲ್ ದಕುಲ್ ಬಂಡ ಐಕೆ ಸೇರಿಯರತ್ತ. ಸರಿಯಪ್ಪ. ಇತ್ತ ನಿಕುಲ್ನ ಅವೇ ನಿಕುಲೊಂದು ಬಂಡ್ಪ ಒಂದು ಎಂಕುಲೊಂದು ಬಂಡ್ಪ ಎರಡು ಒಂಜಿ ಕೇಣುಬ. ದಾನೆ. ಅಂದ ಎಣ್ಣೆರೆ. ಓ. ಮುಟ್ಟ ಮುಟ್ಟ ಇಲ್ಲುಲುಲ್ಲ ಜನಕ್ಲೆ ಕೊಂಚ ಎವು ಬೆಪ್ಪುಂದು ಉಂಡಜ್ಜ. ಉಪ್ಪುಂಡು. ಈರ್ಯ ಕಡೆಂಜಿನ ಬಂಡರ ಬಲ್ಲು ಬೂರ್ನ ಮರಿಯಿಂದ ಕೊಡತ್ತದು ಪೋಡಿ ಪೇರು. ಅಂದು. ಪಗೆಲ್ಡು ಮರಿ ಕೊಡತ್ತಿನಾಗ ರಾತ್ರಿ ಅಂಜಿ ಬಲ್ಲು ಬುರುಂಡೆ ಯಾರುಜ. ಪೋಡಿಯೋಡು ಪೋಡಿಗೆ ಆಪುಂಡು. ಪಗೆಲ್ಡು ದೆಂಜಿ ತುಚ್ಚಿನಾಗ ರಾತ್ರಿ ತೋಡುಡು ಪೋನಗ ನಂಕ್ ತಾರಿದ ಕೊರಂಟ್ ತಾರಿ ಕೊರಂಟ್ ಮರುವಾಯಿ ದೊಟ್ಟೆ ಅಮುತ್ತನ್ಲೇ ಯಾವುಜ. ಅಂದಪ್ಪ. ಯಾ ಉಂಡು ಅಪಗ ಮುಟ್ಟ ಮುಟ್ಟ ಎಲ್ಲುಂಡು. ಆ ಇಲ್ಲದ ನಡುಟೊಂಜಿ ಮಸನುಂಡು. ಆ ಮಸನೋ ಗಣತ ನಿಕಲು ಪತ್ತಾವಡೊಂದು ಬಿದಾಡು ಬರತ್ತ ಇಡೀ ಊರುಡು ಜನಮಾನಿ ದಾಂತಿನಂಚಿತ್ತಿನ ಕಾಡುಗುಡ್ಡೆ ಜಾಗುಲಿಜ್ಜನ ಅವಳು ನೆಕ್ಕಂದೆ ಮನ್ಪೆರೆ ನಿಕಲೆಗ ಪೂಜ. ಈ ಪುಣಕ್ಲಿನ ಬೊತ್ತ ಎರೆಂದೆ ಈ ಪುಣಕ್ಲಿನ ಕೌಂಪೆರೆಂದೆ ನಿಕ್ಲೆ ವ್ಯವಸ್ಥೆ ಮಲ್ಪೆರ ಪೂಜ. ಅವು ನಿಕ್ಕಲ್ನ ಮಂಡೆಗೆ ಪೋಪುಜಿ, ಅವು ನಿಕ್ಕಲ್ನ ಮಂಡೆಗೆ ಪೋಪುಜಿ. ಜನಮಾನಿ ಮಂದಲಿತ್ತಿನ ಅಡೆ ಕಣಪರು ಅಡೆ ಬತ್ತದ ಪೊಗ್ಗರೆ ಕಣಪರು ಎಂಕುಲು ಬತ್ತಿ ಎದುರು ಬತ್ತ ತಡೆ ತಂಡ ನಿಕುಲು ಮನ್ಪರ್ ಗಲಾಟೆ ಮನ್ಪರ್ ಕಾನೂನದ ವಿರುದ್ಧ ವಾಪರ್ ಐತ ಮನದನಿ ತಿಕ್ಕಿ ನೆಟ್ಟು ಬರೆಪರ್ ತೋಜು ನೆಟ್ಟು ಎಂಚಗೆಂಡ ಆಯಗ ಮನುಷ್ಯತ್ವ ಇಜ್ಜಿ, ಆಯಗ ಧರ್ಮ ಇಜ್ಜಿ, ಆಯಗ ಜಾತಿ ಇಜ್ಜಿ ಪಣದ ಪೂರ ತಿಕ್ಕಿ ನೆಟ್ಟು ಬರೆಪರ್. ಅಪ್ಪ ನಿಕ್ಲೆ ಸುರುಕ್ಕೆ ಜಾಗೃತೆ ಮಲ್ತುಂಡು ಒರಿಯಗ ಪೋಡಿಗೆ ಮೆಣದುಂಡತ್ತ ಜಾಗೃತೆ ಅಂಡ ಗೊತ್ತುಂಡು. ಅಪಂಡ ಜಾಗೃತೆ ಮಲ್ತದ ಐಕ ಬೋಡಾಪುನಂಚಿತ್ತನ ವ್ಯವಸ್ಥೆ ಸುರುಕು ಮನ್ಪೆರೆ ಆಪುಜ ಒಂಜಿ ಅಂಚ ಕೂಡೊಂಜಿ ಮಲ್ಲಾಕುಲು ತಡೆಪೆರೆ ನೀರು ಬಂಡರ್ ಯಾನೊಂಜಿಗೆ ಒಂದು ಬತ್ತಿನೊಲ್ತು ನಮ್ಮ ಊರುಡು ಪುಟಿನವ ನಮ್ಮ ಊರುದತ್ತವು ಇತ್ತಂಜಿ ಅಗ್ಗುನ ಇರೆಂಚಿನ ಅವು ಚಪಾತಿ ಮಲ್ಪುನ ಅನ್ಪ ಐತ ಒಂದು ಒಲ್ತು ಬತ್ತಿನವು ಅವಲ ಪಿದ ಹಿಡ್ದು ಪಿದ ಹಿಡ್ದು ಬತ್ತನ ಪಿದ ಹಿಡ್ದು ಬತ್ತನಾಗ ಐಟೊಂಜಿ ಬೊಕ್ಕೊಂಜಿ ಕೋಡಿಪ್ಪು ಬತ್ತನ ಅವಿನ ತರಿತದ ಗಾಯ ಅಣ್ಣ ಮುಟ್ಟಿರು ಕೊಡ್ಡಿನ ಕೊಡಿತ್ತಂದೆಪ್ಪುನು ಏತ್ ಇರ್ನ ದೋಟುಡು ಬಜ್ಜೆ ನಡ್ಲೆ ಬಾರೆ ನಡ್ಲೆ ಪೂರ ಕಡೆ ಕೊಡಿ ಪೂಜ ಅಪಂಡ ಐತ ಬಿದೆ ಮುತ್ತೆರ ದಾದ ಮಲ್ಪುನು ಐಕ ಬೋಡಾಪುನ ವ್ಯವಸ್ಥೆ ನಿಗಲ್ ಮಲ್ಪುಜಾರ. ಅಂಚೆನೆ ಒಂದು ನಮ್ಮ ಊರುಡು ಪುಟ್ಟಿನ ವತ್ತು ಪಿದಯೂರುಡು ಪುಟ್ಟಿನವು ಅಪಂಡ ಅಲ್ತದ ಬತ್ತಿನಕುಲು ಇಡೆ ಕಡಪುಡ್ನಕುಲು ನಮ್ಮ ದೇಶದ ಗಡಿಟ್ ಈತ ದೇಶನ ಮುತ್ತಾಯರ ಸೈನ್ಯನು ಗನ ತುಂತವೇರು ಅಕ್ಲೆಗದಂತಿನ ಪೋಡಿಗೆ ನಿಕ್ಲೆಗದಾಯೆ ಪೋಯ್ ಪೋಯ್ ಎಂಕುಲು ಬಿದಾಡುತ್ತೆ ದಾನೆ ಮಗಲಿಯ ಅಲಯ ಬೀಜವನು ಅಮ್ಮಯ್ಯ ಬಾಯಿಗೆ ಬತ್ತಲಕ ಮಾತಾಡೊಂದುಲ್ಲಾರತ್ತ ಅಣ್ಣರು ದಂಟೆ ಬೀಜ ಒಂದುಲ್ಲ ದಂಟೆ ಬೀಜುನತ್ತ ದಂಟೆಡಿತ್ತೆ ಪಾಡುಡ ಪುಣ್ಣಿಕ್ಲೆಗೆ ವಾ ದಾನೆ ನಿಕ್ಲು ಪನ್ನ ಪೂರ ಸತ್ಯ ಎಲುಜ್ಜಂದಿನ ನಾಲೈಡು ಪನ್ನ ಪಾತೆರ ಪೂರಲ ಸತ್ಯ ಪುಣ್ಣೊಂದು ಆಲೋಚನೆ ಮಲ್ತಾರ. ಲೋಕನು ಕಾಪುನ ಆ ಕರ್ತುಲು ಮಿತ್ತಡು ದೇವರೆಂದು ಪಂಡದು ನಂಬುನಕ್ಲು ಈ ಪೊರ್ತುಡು ನಮ್ಮ ಭೂಮಿ ಲೋಕಡು ಇತ್ತನಕ್ಲು ನಮ್ಮ ಈ ದೇಶೋಡು ನಮ್ಮನ್ನು ಕಾಪುನರೇನು ದೇವರೆಂದು ಪಂಡದು ನಂಬೋಡು ದಾಯೆ 10 ಜನ ಸೇರ್ದು ಅಂಚಿತ್ತನಕ್ಲೇನಲ್ಪ ಮಿತ್ತ ಜಾಗೆಡು ಕುಲ್ಲಾದು ನಮ್ಮ ಎಡ್ಡೆಪ್ಪಗು ಬೋಡಾದಕ್ಲು ಮನ್ಪುನ ಅಂಚಿತ್ತನ ಈ ಒಂಜಿ ಎಡ್ಡೆಡ್ಡೆ ವಿಷಯಲು ಅಪಗಂಡ ಸೀಕಂದು ಪನ್ಪುನವು ಸಂಕಟಂದು ಪನ್ಪುನವು ಬೈದನು ಲೋಕಗು ಮಾರಿಯಾತನು ನಮ್ಮ ದೇಶದ ಜನ ಮಂದೆ ಸೈತಾನುಲ್ಲೇರು ಅಕ್ಲಿನ ಮಾತ ಬದುಕಾರೆ ಬೋಡಾದಕ್ಲು ಮಂತನಂಚಿತ್ತನ ಈ ವ್ಯವಸ್ಥೆನ ನಿಕ್ಲು ಪ್ರಶ್ನೆ ಮಲ್ತೊಂದುಲ್ಲಾರು. ಈ ಕೇನ್ನಿಟ್ಟ ಅರ್ಥ ನಿಕ್ ಬೋಡಿತ್ತು ನೀನು ಮತ್ತೆ ಒಂಜೆಲ್ಲ ಆಲೋಚನೆ ಅಂತ ಈಜಾರ್ ನಿಕ್ಲಿ ಬೊಡ್ಚಾಂದು ನೀನು ಏತು ಬೋಡನ್ಲ ಕಲ್ತೊಂದಾರು ಪರ ಊರುಡ್ದು ಬೈದು ನಂಚಿನ ಸೀಕ್ ಅಂಚಂದು ಗಾಲಿಡು ಪರತೊಂದು ಬತ್ತು ನಂಚಿನ ಸೀಕ್ ಈ ಊರುಡಿತ್ತು ನಕ್ಲು ಪರ ಊರಿಗೆ ಬೋದು ಬೆನುಡಾಯಿನ ಅಗತ್ಯ ಉಂಡು ಯಾಡೆಗೆ ಪೋಡಿತ್ತು ನಮ್ಮಡೆಗೆ ಸೀದಾ ಬೈದು ನಕ್ಲತ್ತೆ ಬೇತೆ ಊರುಗು ಪೋದು ಅಲ್ತಿರ್ದು ಇಡೆಗೆ ಬತ್ತು ನಂಚಿನ ಸೀಕ್ ದಾನೆ ಮಲ್ಪುನು ಪನಗೆ ನಮ್ಮ ಜನಕುಲು ನಮಾಯಿನ ಒರಿತೋ ನೋಡು ಅಪಗನಗ ಕೆಲವೊಂಜಿ ಸರ್ತಿ ಇಂಚಿತ್ತಿನ ರಾಜೀನಾಮಾ ಆವಡಾಪುಂಡು ಬತ್ತು ನೆಡ್ದು ಬೊಕ್ಕಂದಿನ ಇಂಚ ಉಂತ ಉಡುಂದು ಪನ್ಪುನ ಆಲೋಚನೆ ತಂದೆ ಇಂದು ದಾಯ ಬತ್ತಿನಂದು ಪಂಡದು ನಮ್ಮ ಕೇನು ನಾವು ಪಾತೆರತ್ತು ಈ ಪೊರ್ತುಗೆ ಅನು ಸಾರು ಸಾರದ ಪಂಡೊಂದುಲ್ಲೆ ಇನಿ ಕಾಪುನಾರು ನಮ್ಮನ್ನು ಬಾರಿನಾರು ಈ ದೇಶವು ಎಡ್ಡೆ ಅವಡು ನಮ್ಮ ನರಮಾನಿ ಬದುಕೊಡುಂದು ಪಂಡದು ಇಂಚಿತ್ತಿನ ವ್ಯವಸ್ಥೆ ನರಮಾನಿ ಪೋಡ್ಚಿ ಇನ್ನೇಕ ಮರ್ದಿಜ್ಜಿ ಇನ್ನೇಕ ಮರ್ದಿಂಚಿನ ಅಂದಕೆಂಡ ಒರಿಯರ್ದೊರಿ ದೂರಂತು ನಾವು ಅಂಚಾದ ಪುನಗ ಮೋನೆಗೆ ಅರುವೆ ಪಾಡುಡು ನಮ್ಮ ಪಾತೆರ್ನಗ ಐನಾತು ಒರಿಯರ್ದೊರಿ ದೂರ ಉಂತೊಂದು ಮಾತ ಪೋಪುನ ಲೇಸುಗಟ್ಟಲ್ಲಿಡು ಉಂತವಡು ಎಂಕ್ಲೆಗ್ಲ ಜೀವದ ಮಿತ್ತ ಆಸೆ ಉಂಟು ಮಾರಾಯ ಎಂಕ್ಲ ಬಡದಿ ಜೋಕುಲ್ಲ ಈ ಪೊರ್ತು ಫೋನಗ ಎಂಕ್ಲ ಮೋನೆ ತೂದು ಇರು ಪಿರ ಬರ್ಪರ ಸೀಕ್ ಪತೊಂದು ಬರೊಡ್ಚಿ ಅಂಡ ದಾಯ ಎಂಕುಲು ಬೆನ್ಪ ಅಂದಕೆಂಡ ಲೋಕವರಿಯೋಡು ಆ ಬಾರಿನಾರ ಪನ್ನ ಪಾತೆರನು ವರಿ ಪಡೊಂದು ಅಂಡ ನಿಕ್ಲೆಗ್ ಒವ್ಲ ಅರ್ಥ ಆಪುಜಿ ನಿಕ್ಲೆ ನೆರೊಂದುಲ್ಲಾರು ವ್ಯವಸ್ಥೆನ ಎಂಕ್ಲೇಕೇನೊಂದುಲ್ಲಾರು ತೋಜಾದು ಪೋಡು ಒಯ್ನು ತೋಜಾವಡು ಎಂಕಲ್ ದಾಯಕೇನುವ ಅಗತ್ಯ ವಸ್ತು ಈರ್ಲ ಮುಗಿಯರನ್ನ ಗೀರ್ಲ ಅಂತ ದೆತ್ತೊಂಡ ರತಿ ನಿಕ್ಲ ಪಾತೆರ್ ಪಾತೆರ್ದು ಎಂಕಿತ್ತ ಏರೊಂದುಂಡು ನಿಕ್ ಪಾಡ್ದು ಏರ್ದಿನಿ ಎಂಕ ನಿಕ್ಲ ಪಾತೆರ ಕೇಂಡದು ಏರೊಂದುಂಡು ಪನ್ನ ಪಾತೆರನು ಸರಿ ಕೇಳ್ನೆ ದೇಶ ಕಾಪುನ ಬಾರಿನ ನಮ್ಮ ಕರ್ತುಲೇನು ನಿಕ್ಲ ನೆರೊಂದುಲ್ಲಾರು ನಮ್ಮ ವ್ಯವಸ್ಥೆನ ನೆರೊಂದುಲ್ಲಾರು ಜಾಗ್ರತೆ ಮಲ್ತೋ ನೋಡು. ಅಣ್ಣರ ಅಣ್ಣರ್ ಇರು ಆಲೋಚನೆ ಮಲ್ಪೊಡಿ ಇರು ದಂಟೆ ದಂಟೆ ತಿರ್ತದಿಯೋಡು ದಂಟೆ ತಿರ್ತದಿ ಪುನಿ ಅತ್ತು ನಿಕ್ಲೆಗ್ ಪೆರ್ಮೆ ಬರೊಡು ನಿತ್ತುಂದಾಂಡ ನಾನೊಂಜಿ ವಿಷಯ ನಿಕ್ಲೆಗ್ ಯಾನು ಪನೋಡು ನಮ ಎತ್ತರಡುಲ ಏರ್ ಪನ್ನಿ ತಕ್ಕದ ಒಂಜಿ ದೇಶ, ಒಂಜಿ ಊರು, ಒಂಜಿ ಇಲ್ಲು ಇಂದು ಪನ್ನಗ ನಂಕ ನಮ್ಮ ಮೋಕೆ ಎಂದು ಪನ್ಪುನ ಉಡಲ್ ಉರ್ಕರ್ದು ಬರ್ಪುಂಡ ಅಜ್ಜ ಉರ್ಕರ್ದು ಬರೋಡೆ ಬರೋಡೆ ಅಪಗಂಡ ಇಲ್ಲು ಬಿಡುದು ಊರು, ಊರು ಬಿಡುದು ರಾಜ್ಯ, ರಾಜ್ಯ ಬಿಡುದು ದೇಶ, ದೇಶ ಬಿಡ್ನ ಬೊಕ್ಕ ನಮ್ಮ ಇಡೀ ಪ್ರಪಂಚ ಇಂದು ನಮ್ಮ ಶಾಸ್ತ್ರಡು ನಮ್ಮ ಧರ್ಮಡು ಮಾತೆಟ್ಲ ಪನ್ನವು. ನಮ್ಮ ತುಂಬಿನ ಭೂಮಿಲ ಬೆದ್ದಿನ ಅಪ್ಪೆಮ್ಮಲ ಸಂಸ್ಕಾರ ಕೊರ್ನಂಚಿತ್ತನ ಗುರುಕುಲ ಅಂಚೆನೆ ನಂಕ ರಾಷ್ಟ್ರಲ ಅತ್ತ ಅಂಚೆನೆ ಕೈಕಂಜಿಲ ನಂಗೆ ದೇವರಿಗೆ ಸಮಾನ ಈ ಲೋಕನೆ ಒಂಜಿ ಕುಟುಂಬ ಅಂದ ಪಂಡದ ಎನ್ನಿ ನಕಲು ನಮ್ಮ ಅಣ್ಣರ ಆಂಡ ಐತೊಟ್ಟಿ ಒಂಜಿ ಬಾತೆರ ಅಂಟು ಒಂಜಿ ಕಣ್ಣುಗು ಸುಣ್ಣ ಒಂಜಿ ಕಣ್ಣುಗು ಬೆನ್ನೆ ಬಾಡ್ರೆ ಬಲ್ಲಿ ಪನ್ಪೆ ವಾ ಬಗೆಟ್ ಪಂಡ ಎಂಕುಲ್ ಅವೇನೆ ಪನ್ಪಿ ನನ್ನೆರೆ ಇತ್ತೆ ಇರು ಪನ್ಪು ನೀರು ಪನ್ಪರ ಮಲ್ಲ ಹಿರಿಯ ಬಾರಿ ಕರ್ತವ್ಯರಿಗೆ ಪಾತೆರೆ ಬಲ್ಲಿ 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 ದೇಶ ಕಾಪಿಲ್ದರೆಗ್ ಪಾತೆರೆ ಬಲ್ಲಿ ನೆರಿಯರ ಬಲ್ಲಿ ನೆರ್ನ ಇರೆಗು ಕೋಪ ಬರ್ಪು ಬಲ್ಲಿಂದ ಪಂಡ ಎಡ್ಡೆಗೆ ಬೋಡಾದ ಮಂತನೇನು ದಾಯ ಎಂದು ಸದರಿಗೆ ಬಲ್ಲಿ ಅನ್ನರೆ ಎಂಕುಲು ಮಾರಿಗಿಡ ಬೇರೆ ಬಲ್ಲಿಂದ ಪನ್ಪ ದೇವಸ್ ದೇವಲ್ಯಗು ಪೋಯ ದೇವಲ್ಯಗು ಪೋಲಿ ಪೋಯರ ಬಲ್ಲಿಂದ ಪನ್ಪಾರೆ ಆಂಡ ಕಾಕಜಿರು ಪುರ್ಸಾದ ಗುರುಲಿಂದ ಪಣೊಲಿಯರು ಅದತ್ತೆ ಓಲಾಗುಲ್ದು ಪೂಜಾ ಮನ್ಪೊಲಿ ಮನ್ಪರ್ ಬ್ರಹ್ಮಾರ್ಪಣೆ ಎಂಚೋಡು ಪುನಿ ಯಾನಿಗೇನು ಅವೇ ಪನ್ನಿದ್ದು ಇಲ್ಲಡುಗುಲ್ದು ಬ್ರಹ್ಮಾರ್ಪಣೆ ಬಿಡ್ರ ಪುನ ಯಾನಿಗೇನು ಇಂದೆಕ್ ಉತ್ತರ ಕೊರ್ಪುನ ಜನ ಯಾನತ್ತು ದಯಬಂಡ ಐಕ್ ಐಕ್ ಜನ ಬೇತೇನೆ ಉಳ್ಳೇರು ಅತ್ತಿಯ ಸಂಕೋ ಓ ಇತ್ತೆ ಪೂಜೆ ಆಪಿನವುಲು ಅಂದು ದೇವಸ್ಥಾನ ಅಂದ್ ನಮತೂಪಿನಿ ಮೂಲು ಇಲ್ಲ ಅಂದ್ ಪುರ್ಸಾದ ಕೊರ್ಪಿನವುಲು ಅಂದ್ ಇತ್ತೆ ಕುಕ್ಕುದ ಮರತ ಕುಬೇಟು ಮಣ್ಣ ಕಡ್ಡಿಯೋಡು ಅರಿನ ಬೊದುಲ್ತುದು ಪಂಡ ಅರಿಯಾರ ಕಂಜಿ ದೆತ್ತದು ನೀರು ಬಾರ್ದು ದೀದು ತೀರ್ಥ ಅಗ್ಗಿ ಬಾಂಡ ಮಿತ್ತೆ ಗಂಜಿ ಬೇಯ್ಪುಂಡ ಬೇಯರ ಸಾಧ್ಯ ಸುತ್ತಂಡ ಮಂಡೆ ಮೊಗ್ಲೆ ಮಕ್ಳೆ ಮಂಡೆ ಸಾಮಾನು ಯಾನಿಗೇನು ದೇವರಿಗೆ ನಿಕ್ಲು ಪೂಜೆ ಮಲ್ಪುನಗ ಅಂಚ ಅಂಚ ಅಂದ ಪನ್ಪಾರು ದೇವರು ತುಯರ ತಿಕ್ಕುವೆರ ನಿಕ್ಲಿ ದೇವರು ತುಯರ ತಿಕ್ಕುವೆರ ದೇವರು ತುಯರ ಅಂಚನ್ ದೇವರು ಇಜ್ಜೇರಂದ ಲೆಕ್ಕನ ಅಪಗ ತುಯರ ತಿಕ್ಕಂದನ ದೇವರಿಗೆ ನಿಕ್ಲು ಎಂಚ ಪೂಜೆ ಮಂತಾರದಲ್ಲ ಆಪುಣು ಮಾರ ಯಾನ ಪೂಜೆ ಮಂತನೆಕ್ ಅವು ಅಂಚಾನ ಅಂಚಾನ ಅಂದಕ್ಕೆ ಎನ್ನಕ್ಕೆ ಯಾನ ಜನತ್ ಲೋಕದ ವ್ಯವಸ್ಥೆ ಮನ್ಪುನಕ್ಲು ದಾಯ ಮಂತಿರಂಚ ದಾಯಗ್ ಭಕ್ತ ಮಂದೆ ಸಾರ ಮಂದೆ ದೇವರನ್ನು ನಂಬುಡಕ್ಲಿ ದೇವರನ್ನ ಒಂಜಿ ಈ ರೂಪುಡೊಂದು ಬಣ್ಣದ ನಂಬುನಕ್ಲಿ ಅಡೆ ಪೋಯರೆ ಸಾಧಿಜ್ಜಿ ಅಪಗ ಈ ರೂಪುಡು ನಿಕ್ಲೊಂಜಿ ನಂಬುಲೇಂದು ದೇವರಿಗೆ ರೂಪಜ್ಜಿ ಆಕಾರಜ್ಜಿ ಓಲಜ್ಜಿ ಅಪಗಂಡ ನಿಕ್ಲು ಕಾಕಜಿದ ಉರುತ ಪುರ್ಸದೊಡು ದೇವರೇನು ತೂಲೇಂದು ಅಣ್ಣರೆ ಇಂದು ಒಂಜಿ ಅಕ್ಲನ ಸಾದಿನ ತೋಜಾದ ನೆಕ್ಲಿ ಅಣ್ಣರೆ ಐಟ್ ಪೋಡೆ ಮಲ್ಪೋಡೆ ಎಂದದಲ್ಲ ಕಡ್ಡಾಯದಲ್ಲ ಇಜ್ಜ ಸರಿ ಮೂಂಗು ಮುಟ್ಟ ಬರ್ನಾಯ್ ಅತ್ತಂಡ ಅನ್ಯಾಯ ಅನಾಚಾರ ಮಲ್ತಿನಾಯ್ ಆಯ ಬದುಕುದೇನೆ ಆಯಲ ಸೈದೆ ಇಮೆಲ ಸೈದೆ ಸೈಯರೊಂಜಿ ದಿನೊಂಡು ಎಂಕುಲು ಪೋಪಿನಿ ಪೋಪಿನೆ ಅವು ಸೈತನೇಟ ಬದುಕೊಡ ಒಡ್ಚ ಮುಂಡದ ಬರವು ಏಪ ಮುಟ್ಟೊಂಡು ಆನಿ ಮುಟ್ಟ ಬದುಕೊಡು ನಿತ್ತಂಡ ನಮ್ಮ ಕೆಲವೊಂಜಿ ಜಾಗ್ರತೆಯನ್ನು ಮಲ್ಪೋಡೆ ಸೈಪುನ ಮಾತೆರ್ಲ ಸೈಪೇರು ಅಣ್ಣ ಏರಿಯರ್ನ ಮಂಡೆ ಹಾಕದ ದಂಡದ ರಾಜ್ಯೋಡು ತಿಗಲೆಗು ಗುಂಡು ಇದು ಪಣವು ಮಲ್ತಿನಾಯೇ ಆಯ ಮುರಾಣಿ ಮುಟ್ಟ ಬದುಕದು ಮುರಾಣಿ ಸೈತಿ ಜನ ಅಂದು ಲೋಕೊಡು ಪುಟ್ಟುನಯ ಸೈಯೋಡು ಸರಿ ಅಂಡ ಸೈತನೆ ಹಿಡಿದು ಬೊಕ್ಕ ಎಲ್ಲದಾನಿ ಈತ ಮಲ್ಲ ಅಂದೇಟು ಓದುನಗ ಮನದಾನಿ ಈ ಸಾವು ನ್ಯಾಯವೇಂದು ಏರ್ಲಕ್ಕೆ ನೆರವಲ್ಲಿ ಆ ಸ್ಥಿತಿಗೆ ಎತ್ತಿರವಲ್ಲಿ ಸೈಪುನಲ್ಪ ಒಂಜಿ ಸಾರ್ಥಕ ಸಾವು ಒಂದಾವುಡು ಐಕ್ ಬಡದ ಪನ್ಪುಣ ಈ ಸೀಕಂದು ಪನ್ಪುಣ ಒರಿ ಸೈಪುನ ವತ್ತು ಸಾಲು ಸಾಲು ಮಂಡೆ ಮಾರಿ ಸೀಕದ ಕತೆ ಇದುಂಬು ಕೇಂಡುದುಪ್ಪ ಒಂಜಿ ಇಲ್ಲು ಪೋಕುಂಡು ಇಡೀ ಇಲ್ಲೇ ಗುಂಡ ಅಂತಾರೆ ಬೊಕ್ಕ ಚೂರಿ ಮುಳ್ಳುದ ಕಟ್ಟದೀಪುನ ಕತೆ ಗೊತ್ತುಂಡ ನಿಕ್ ಇಂದಕ್ಕೆ ಚೂರಿ ಮುಳ್ಳುದ ಕಟ್ಟದಿ ಏರ್ಲ ಒರಿ ಇಲ್ಲದಿಕ್ಕಾಯ ಮಾರಾಯ ಅಂಚಾದ ಅಂಚಿನ ಸೀಕುಂದು ಈ ರೀತಿ ಈತ ಕತೆ ವನ್ಪರ್ ಪನ್ನಾಗ ವನ್ಪರ್ ಮಿತ್ತದಾರು ವನ್ನಿ ಮಿತ್ತದಾರು ವನ್ನಿ ಬೊಕ್ಕ ಇತ್ತ ನಿಕ್ಕುಲೊಂಜಿ ಕಾನೂನು ಅಂತಾರ ಕಾಂಡೇರ್ದು ಪೊರ್ತುಗಂದು ಮುಟ್ಲ ಏತ್ಲ ತಿರ್ಗಿಲೆ ಬೊಕ್ಕ ತಿರ್ಗೊಚ್ಚಿ ಬೊಕ್ಕ ತಿರ್ಗು ತೈತಿನ ತಿರ್ಗುನ ಹೊರ್ತು ಎಂಕುಲು ಓಡಿ ತಿರ್ಗುನು ಮಾರಾಯ ಎನ್ನ 7 ಗಂಟೆ ಹಿಡ್ದು 7 ಗಂಟೆ ಮುಟ್ಟ ಮಾತ್ರ ತಿರ್ಗ ಆ 7 ಗಂಟೆ ಹಿಡ್ದು ಮನದನಿ ಕಾಂಡ 7 ಗಂಟೆ ಮುಟ್ಟ ಓಡೆ ಹೋಗುಂಡು ಓಡೆ ಹೋಗುಂಡು ಅವು ತಿರ್ಗಂಡ ಗುಂಟಿ ಗುತ್ತ ಬರ್ಬುಜ ನಿಕ್ಲೇಕ ಮಂಡೆ ಉಂಡಾಗಿ ಇಂದೆಕ್ ಇಂಚೇನೇಂದು ಪಂಡದ ನಿಗಂಟೆ ಪತ್ತಿರ ಇನಿ ಮುಟ್ಟ ಏರೆಗ್ಲ ಆತಿಜಿ. ಉದ್ದೇಶ ದಾನೆ ಗೊತ್ತುಂಡ? ಎಡ್ಡೆ ಉದ್ದೇಶೋಡೆ ಪಂತನಕ್ಲು ವಾವಾ ಊರುಡುದು ಬತ್ತನಕ್ಲು ಒಂಜೊಂಜಿ ಊರುಡು ಪೋದು ನಿಲೆ ಪತ್ತದು ಉಪ್ಪೇರು. ಅಪಗಂಡ ಅಂಚಿತ್ತನ ಅಗತ್ಯ ಇತ್ತನಕ್ಲೆ ಅಕ್ಲ ಊರುಗು ಪೋಡು ನಿತ್ತಂದಾಂಡ ವ್ಯವಸ್ಥೆ ಬುಡ್ದು ಕೊರ್ಚಿಂದಾಂಡ ತಪ್ಪಾಪುಂಡು. ಐಕ್ ಬೋಡಾದ ಪೋಲೆ ಎಂದು ಪಂಡೇರು. ಅಂಚಂದು ಪೋಪುನಕ್ಲು ಪೋಪುನ ರೀತಿಲಿ ಅವಲೇ ಇತ್ತಿರಂದಾಂಡ ಅಕ್ಲೆಗೆ ದಾಲ ಅಪಾಯ ಬರ್ಪುಂಡು ಒಂದು ಅತ್ತು. ಆಂಡ ಪೋಡಾಯಿನ ಅಗತ್ಯ ಇತ್ತನಕ್ಲೇ ಪೋಡುಂದು ಪಂಡದು ವ್ಯವಸ್ಥೆ ಪಂತಿನಿ. ಆಂಡ ಇನ್ನು ದುರುಪಯೋಗ ಮಂತನೇಕ್ ವ್ಯವಸ್ಥೆನ ದೂರುನಿ ಅತ್ತು. ಐನ ಏರು ದುರುಪಯೋಗ ಮಂತೇರ ಅಕ್ಲೇನು ದೂರೋಡತ್ತಂದೆ. ಕಾಪೇಲ್ದಾರೆ ಹಾ ಇರ್ನ ಕೈಟ್ ದಂಟೆ ಉಂಡು. ಯಾನ್ ಒಂಜಿ ಪನ್ಪೆ ಈರ್ ಸರಕಾರದ ಒಂಜಿ ಜಬದಾರಿ ಉಲ್ಲರು. ಜಬದಾರಿ ಉಲ್ಲ ಅಂಚಂದು ಯಾನ್ಲದಲ್ಲ ಸಾಮಾನ್ಯ ಅತ್ತು. ಯಾನ್ಲೊಂಜಿ ಮಲ್ಲ ಇಲ್ಲದಾಯೆ ತೂನಗ ಗೊತ್ತಾಪುಂಡು ಮಾರೆ. ನಮ್ಮೇರು ಬಾರಿ ಪುದರ್ದಾಯೆ ಈತ್ ಮಲ್ಲ ಇಂಬೆ ಎಂಗ್ ಎನ್ನ ಇಂಬೆ ಒಕ್ಕೆಲ್ದಾಯೆ. ಈರ್ ಒಂಜಿ ಲೋಕೊಡೊಂಜಿ ಪಾತೆರುಂಡು ಗೊತ್ತುಂಡೆ. ಕೈ ಬಾಯಿ ಅಡ್ಡೆ ಅಂತಿನ ಲೋಕೊಡು ಓಲ್ಲ ಬೋದು ಬರುವೆ ನಂದು ಓ ಅಂಚಂದು ಈರ್ ಮಾತೆಲ್ಲ ಸರಿಂದೆ ವಣ್ಪರ್ ಎಂಕುಲು ಮಾತ ತಪ್ಪುಂದೆ ವಣ್ಪ ಇತ್ತೆ ದಾದಗೆಂಡ ಈರ್ ಅಡ್ಡೆಕ್ಲ ಉತ್ತರ ಆತ ಸುಲಭಡು ತಿಕ್ಕುಜಿ. ಯಾನು ಉತ್ತರ ಕೊರ್ಪುಣೆಕ್ಕು ದುಂಬು ನಿಕ್ಲೆಗೆ ಸೀದದ ಪಾತೆರಂದ ಪನ್ಪುಣ ಉತ್ತರದ ರೂಪುಡು ಪನ್ನವು ಸಮಾಧಾನ ಆಯ್ಜಿಂದಾಂಡ ಮರ್ದಿಯ ನಡುಂಡು. ಇತ್ತ ಈರ್ನ ಮರ್ದತ್ತೆ ಎಂಕ್ಲೆನೊಂಚೂರು ಬರಿಯ ಪೋಯರೆ ಬುಡ್ಲೆ ಬೊಕ್ಕ ಈರ ಮರ್ದನ ಏರೆ ಕೊರ್ಪರಡಲ ಕೊರ್ಲೆ ಇರ್ನ ಪಾತೆರಗು ಕೇನುನ ಕೆಬಿಯ ನಡಜ್ಜಿ ಇರ್ನ ಕಡ್ಡಿನ ತೂಪುನಂಚಿತ್ತನ ಕಣ್ಣಿಯ ನಡಜ್ಜಿ ಎಂಕುಲು ಪೋಪಿನಿ ಪೋಪಿನಿ ಪನ್ನ ಪಾತೆರನೆ ನಿಕ್ಲೆಗೆ ಮರ್ದಾದ ನಿಕ್ಲೆನ ಒರಿಪುನ ಒಂದು ಪನ್ಪುನ ಸತ್ಯ ನಿಕ್ಲೆಗೆ ಅರ್ಥ ಆಪುಜಿಂದಾಂಡ ಎರು ಜಾತಿಗೆ ಬಡು ಮರ್ದಂದು ಪನ್ಪುನ ಗಾದೆ ಉಂಡು. ಕೈಟಿತ್ತನ ಬಡುನು ದೆತ್ತದ ಕವಿದಿ ಮಪುನ ನುಡಿನೇ ಮದಿದೆಲ ಪಗರಿ ಸಮುದದ ತಗ್ಗದೆ ಸಬುದದ ತರೆನು ತಗಯೇ ಏ ಉರದ ನುಡಿಗೆ ಮೋನೆದರು ವಿನಿದಾತೆ ಪರಯೇ ಜನತೊನಡುಟೆ ನೋಡುತ್ತಾಯೇ ಆಗೈ ಆಗೈ ಮೋನೆದರು ವಿನಿದಾತೆ ಪರಯೇ ಜನತ ನಡುಟೆ ನೂರು ದುಂದಾಯೇ ಸರಿತ ಮಾರಿಯ ಮುಲಪು ಕೊರಯೇ ಸವಿತ ಮಾರಿಗೆ ಪೊಲವು ಕೊರಯೇ ಇನಿಕ ಮನ್ನಿಪುರೇ ಇನಿಕ ಮನ್ನಿಪುರೇ ಮನ್ನಿಪುರೇ ಇನಿಕೆ ಮನ್ನಿಪುರನನು ಪಂಡುದು ಕೈಲು ಮುಗಿಯಿರುವೆ. ಸವಿತ ಮಾರಿಗೆ ಪೊಲವು ಕೊರಯೇ ಇನಿತ ಮನ್ನಿಪುರನನು ಪಂಡುದು ಕೈಲು ಮುಗಿಯ ಮೋನೆದರು ವಿನಿದಾತೆ ಬರಯೇ ಜನತನಡುಟೆ ನೂರು ತಗೆ ಮನ್ನಿಪುಲೆಂದು ಕೈಲು ಮುಗಿಯ ಆ ಆ ಆ ಆ ಪಾಡಣ ಪೋಪರ. ಅಯ್ಯಯ್ಯೋ. ಬೇರೆ ಸರ್ತಾಂಡೈತೆ ಬಾಸೆ ಜಂದನಕ್ಲೆ. ಅಣ್ಣರೇ. ದಾನೆ. ಈರಡ ಏತ್ ಮೂಂಕುದ ಕೊಡಿಟ್ಟು ಕೋಪ ಬತ್ತುಂಡ. ಕಣ್ಣು ಮಲೆತಾರು. ಪುಂಡಿ ಬಿಗಿತ್ತು ಬತ್ತಿಯಾರು. ಬೆರಿಕ್ ತಬೆರೊಂದು ತಬೆರೊಂದು ಬತ್ತದು. ನಾಲ್ ಬೆಟ್ಟು ದಲ್ಲಿಯಾರು. ನೋಪೆರ್ನೆ ಇತ್ತಿನಕ್ಲ ಅತ್ತು ಅಂಡ ನೋಪಂದೆ ಉಪಾಯ ಚಿನ್ನಂಡ ನೋಪಂದೆ ಬುಡ್ಪುಲ್ ನಜ್ಜೆ. ಒಂದೊಂಜಿ ಶಬ್ದ. ಬೆರಿಕ್ ದಲ್ಲಿಯಾರು. ಹಾ ಹಾ. ಪೆಟ್ಟು ಬಾಡ್ನೆ ಕುಡೊಂಜಿ ಶಬ್ದ. ತಬೆರು ತಬೆರೊಂದು ಬತ್ತದು ಬೆರಿಕ್ ದಲ್ಲಿಯಾರು. ಅನ್ನರೇ. ಓ. ಎಂಚಾಂಡು ಗೊತ್ತುಂಡೆ. ಎಂಚ? ಸೋಕುದ ಕತ್ತಿನ ಕೊಡಪಟ್ಟಿಯರ್ದು ಕನಪುಂಡು. ಕಂತಿನ ಕತ್ತಿನ ದಿನೋಲ ಕೂಟೊಂದು ಗಲಸೊಂದು ಇತ್ತಂಡ. ಅವು ಏಪಲ ಗಲಸೆರೆ. ಪರ್ತೆ ಮಾಜುಜಿ. ಅವೇನ ಮೂಲೆಡು ಬಾಂಡೋ. ಬಡ್ಡು ಬತ್ತುಂಡು. ಬಡ್ಡು ಬತ್ತುಂಡು. ಬಡ್ಡು ಬತ್ತುಂಡು ಕುಡೊರ ಕೊಡಪಟ್ಟಿಯಾಗ ಕೊನದು. ನಾಲ್ ಬೆಚ್ಚ ಮಲ್ತದ್ದು ಸುತ್ತಿರು ದಲ್ಲಿ ಬೆಟ್ಟಿಗೆ. ಕೂಡ ಆಯ್ತ ದುಂಬುದ ಪರ್ತೆ ಬರ್ಪು. ಅಂಚ ಆಂಡಿಯನ್ನ ಗತಿ. ಎಂಕ್ ಕಬ್ಬಿನಂಚಿತ್ತಿನ ಮೈಂದು. ಅಮ್ಮೇರು ಎಡ್ಡೆ ಬಿದೆ ಬಿತ್ತುದೇರು. ಅಂಚಿತ್ತಿನ ಎಡ್ಡೆ ಬಿದೆಕ್ ಎಂಕ್ ಸಹವಾಸ. ಎನ್ನ ಸಂಘ ಪಣಪುನಂಚಿತ್ತಿನ. ಅತ್ತಂಡ ಯಾನ ಬೊರ್ಚಾಂದಿನವೇನೆ ದೆತ್ತೊನ್ನೆರ್ದಾವರ. ಇಂಚಿತ್ತಿನ ಎಡ್ಡೆ ತುರು ತುಡರ್ಗ ಕರ್ಜಿಮೆ ಕಬ್ಬಿಲೆ ಕಾಣ್. ಬುಳೆಕ್ ನಲ್ಲಿ ಅಂದ ಪನ್ಪುನವು ಮಲ್ಲ ರುಜಿನ. ಅಂದ್ ಅವೆ ನೀರು ಬೊಟುದು ರಟ್ಟಾಯರ್. ಇತ್ತೆಂಕ ಅರ್ಥ ಆಂಡ. ಎಂಕಲ್ಲ ಮಸ್ತ್ ಪ್ರಶ್ನೆ ಇತ್ತಂಡು. ಲೋಕಗು ಕಬ್ಬಿನ ಅಂಚಿತ್ತನ ಉಸುಲು ಸೋಂಕೆಲಾಗ. ಇಲ್ಲಲು ಪೊರ್ತು ಕಂತಿನೆಡ್ದು ಬೊಕ್ಕ. ಬಾಕಿಲ್ ಬಾರ್ದು. ತಾಟಿ ಬೊಟ್ಟುಂಡ ಉಸುಲು ಸೋಂಕೆಲೆ ಬಲಿಪುಂಡೋ. ಇಲ್ಲಲು ತುಡರೆ ಅರ್ಲಂಡ ಉಸುಲು ಸೋಂಕೆಲೆ ಬಲಿಪುಂಡೋ. ಅತ್ತುಂಡ ಅಂಟುದ ಬತ್ತಿ ಬೊತ್ತಂಡ ಉಸುಲು ಸೋಂಕೆಲೆ ಬಲಿಪುಂಡೋ. ಅತ್ತುಂಡ ವಿದ್ಯು ಪಂಡ ಶಕ್ತಿಯಿಂದ ಅರ್ಥ. ಸರಿ. ಅವು ತುಡರಿಂದ ಅರ್ಥ. ಅಂಚಿತ್ತಿನವೇನು ಬೊಲ್ಪು ಮಲ್ತಂಡ ಅವು ಬಲಿಪುಂಡೋ. ಬಲಿಪುಂಡೋ. ಪಣ್ಪಿನ ಅಂಚಿತ್ತಿನ ಸಂಶಯ ಇತ್ತಂಡ. ಸರಿ. ವಿಷಯದಾದ ಗೆಂಡ ತೆರಿಯಂದಿನ ಅಕ್ಲೆಗ್ ತೆರಿವುನ ರೀತಿಡು ತೆರಿಪಣ್ಣಂದಾಂಡ. ಅಕಲ್ನ ಮಂಡೆಗ್ ಕಬ್ಬಿನಂಚಿತ್ತನ ಮೌಢ್ಯ ದೂರ ಅವು. ಪೊರ್ಲುದ ಬೊಲ್ಪು ಬರು. ಇತ್ತೆ ಅರ್ಥ ಆಂಡಯ್ಯ. ಎಂಕ್ ಕಬ್ಬಿನಂಚಿತ್ತನ ಮಲೆಮ ಇಂದನ ಈರು ಪುರ ಒರಾನೆ ಗಿಡತರ್. ಎಂಚ ಸದಾಶಿವೆ ಮೂಜನೆ ಕಣ್ಣು ಬುಟ್ಲಲ್ ಕಾಣ್. ಒಟ್ಟು ಕತ್ತಲೆ ಸಾರ್ಂಡು ನಾಂಡು. ಅಡೆಗೆ ಎನ್ನ ಬದುಕಿಗೆ ಕಬ್ಬಿನಂಚಿತ್ತನ ಕತ್ತಲೆ ಸರಿಂಡು. ತರೆ ತಗ್ಗಾಯೆ. ಆರ್ಲೊಂತೆ ಪ್ರಶಾಂತಿ ಆಯರೆ. ನಡು ನಡು ಬಗ್ಗಾಯೆ. ನಡು ಬಗ್ಗನಗ ಇರ್ನ ದಯಾ ಆನಂದದ ಒರಟು ಪ್ರಶಾಂತತೆಗೆ ಬರ್ತಾರೆ. ದಾಯೆ ಎಂದು ಪನ್ಪುನ ಸದರಿಗೆ ಉದಾಹರಣೆ ಕೊರ್ದು ಮುಂದುವರಿಯೋಡ ಅತ್ತ ಬೇತೆ ಸದರ್ ಉಂಡ. ಅತ್ತ ಅರ್ಥ ಆಂಡಯ್ಯ ಎಂಕ್. ಇತ್ತೆ ಬಣ್ಪುನೆಯಾನು. ಇತ್ತೆ ಇರಡ ಎಂಕಲ್ನ ಪ್ರಶ್ನೆ ಉಂಡು. ಆ ಪ್ರಶ್ನೆಗೆ ಇರು ಉತ್ತರ ಕೊರು. ಆವಡಪ್ಪ. ನಮ್ಮ ರಡ್ಡು ಜನ ಈ ಪ್ರಶ್ನೆಗೆ ಉತ್ತರನು ತುಳಿತದೆ. ತುಳಿತಂಡ. ನನ ಒಂಜಾತು ಲೋಕದ ಜನಮಂದೆಗೆ ನೆತ್ತ ಸತ್ಯದಾದ ಅಂದು ತೆರಿಯು. ಅವು ನೆಯ್ಯಾದ ತಿಕ್ಕೋಡು. ಅಂದು ಎಂಚ ಪೇರಿತ್ತಂಡ. ಒಂಜಿ ದಿನಕ್ಕೆ ಮಾತ್ರ ಬರು. ಪೇರಿಗೆ ಪೆರ್ಪು ಬಾಡು. ಅಂದು ಪೆರ್ಪು ಬಾಂಡ ಒಂಜಿ ರಡ್ಡು ದಿನ ಬರು ಕೊಜಪ್. ಅಂದು ಅವೇನ ಮಂತು ಬಾರ್ದು ತುಳಿತುಂದಂಡ. ಬತ್ತು ನಂಚಿತ್ತಿನ ಬೊಳ್ಳಿ. ಅವು ಅನಂತ ಕಾಲ ಬರ್ಪುಂಡು. ಆ ಬೊಳ್ಳೆಯಿನ ಬೊಕ್ಕಲಾ ಬೆಚ್ಚ ಮಂತದು. ಐನ ಶುದ್ಧ ನೆಯಿ ಮಂತರ್ಂಡ. ಅವು ಬೊಕ್ಕ ವರ್ಷಗಟ್ಟೆಗ್ಲ. ಐಟು ತುಡರೆ ಅರ್ಲಾರ ಆಪುಂಡು ಪೇರಡು ತುಡರೆ ಅರ್ಲಾರ ಆಪುಜಿ ಕೊಜಪುಡು ತುಡರೆ ಅರ್ಲಾರ ಆಪುಜಿ ಐಟು ತುಡರೆ ಅರ್ಲ ಅದು ಲೋಕಗ್ ಬೊಳ್ಪು ಕೊರಿಯರೆ ಆಪುಂಡು ಸರ್ರೋಗು ಸಂಪು ಕೊರ್ರೆ ಆಪುಂಡು. ಸಂಸ್ಕಾರ ಅಂದ ಪನ್ಪುನು. ಅನ್ನೆರೆ ಇರಡ ಸುರುತ್ತ ಪ್ರಶ್ನೆ ದಾದವು. ತಾಟಿ ಬೊಟ್ಟಿ ಬೆಟ್ಟಿಗೆ ತುಡರೆ ಅರ್ಲೈ ಬೆಟ್ಟಿಗೆ ಈ ಉಸುಲು ಸೋಂಕೆಲೆ ಅತ್ತಂಡ ಈ ಕುಂಟಿ ಕುತ್ತೋ ಅತ್ತಂಡ ಮಾರಿ ಕುತ್ತೋ ಮಾರಿ ಸೀಕ್ ಒಂದು ಪೋಪುಂಡೋ. ಲೋಕೊಡು ನರಮಾನ್ಯರೆಗಾವಡು ಕಂಜಕೈ ಕಂಜಿಲೆಗಾವಡು ಸೀಕ ಬತ್ತನ ಆಂಡ ಆ ಸೀಕ ಸುಮರಾಪನೆ ನಮ್ಮ ಪರ್ಪುನ ಮರ್ದಿಡತ್ತಪ್ಪ. ಬೊಕೋ ನಮ್ಮ ಜೂವಡ್ದೇ ಐಕ ತಯಾರಾವಡೈತ ಎದುರು ಪೆಟ್ಟು ಮನ್ಪುನಂಚಿತ್ತನ ಅಂಕದ ಶಕ್ತಿಲು ಅಂಕ ಸಾಧ್ಯ ನಾವು ನಮ್ಮ ಜೂವಡೇ ಸೃಷ್ಟಿ ಆಪುನವು. ಅಂಚಾದ ಮರ್ದು ಒಂಜಿ ನೆವನ ಮಾತ್ರ. ಈ ಪೊರ್ತುಡು ಇಂಚಿತ್ತಿನ ಸೀಕ್ ಲೋಕಗು ಮಾರಿಯಾದ ದೇಶಗು ಮಾರಿಯಾದ ಬತ್ತನಲ್ಪ ಈ ಸೀಕನು ದೂರ ಮನ್ಪೆರೆ ಎಂಕಲು ಮಾತೆರ್ಲ ಒಟ್ಟಾತ. ಒರಿಯೆ ಬೊಟ್ಟುಂಡ ತಾಟಿಗೆ ರಡ್ಡ ಕೈ ಇಜ್ಜಿದ ತಾಟಿ ಬೊಟ್ಟಿಯರೆ ಆಪುಜಿ. ಅಂಚನೆ ಜನ ಮಂದೆ 10 ಜನ ಸೇರ್ದು ಒರಿಯಕ್ಕೊರಿ ಕೈ ಸೇರ್ದು ಎಂಕುಲುಂದೆತ ಎದುರು ಪೆಟ್ಟು ಮಲ್ಪುವ ದಾಯ ಪಂಡ ಜನಕುಲು ಜನಕುಲೆಡ್ದು ಜನಕುಲೆಗೇ ಬರ್ಪುನ ಸೀಕಂದು ಆಯ್ನೆಡ್ದ ಅದು 10 ಮಂದೆ ಜನಕುಲು ಜನಕುಲು ಸೇರ್ದು ಎಂಕುಲೇ ಕೈತಡೆ ಪೋಪುಜ ದೂರ ಉಂತು ಅಂದ ಪನ್ಪುನ ಒಂಜಿ ಸ್ವರಲ ಕೊಡುವ ತಾಟಿದ ಸ್ವರ ಐಕ್ ಅರ್ಥ ಆಂಡಯ್ಯ. ನೆಕ್ಕೊಂಜಿ ಮಲ್ಲ ಶಬ್ದೋಡು ಪನ್ಪುಂಡ ಆತ್ಮಸ್ಥೈರ್ಯ. ಏರೆಗ್ ಮಾತೆರೆಗ್ಲ ಸೀಕು ಬತ್ತಂಡ ಮಾತೆರ್ಲ ಉಲಾಯಿ ಕುಲ್ಲುಂಡ ಸೀಕುನ ಗಿಡಪೆರೆ ಬೋಡಾದು ಪೊರ್ಂಬುನ ಕುಲುಲ್ಲೇರು ವೈದ್ಯರ್ನ ಕುಲಾದಿಪ್ಪು ಅತ್ತಂಡ ನಿರ್ಮಲ ಮಲ್ಪುನ ಕುಲಾದಿಪ್ಪು ಅತ್ತಂಡ ನಿಕ್ಲಂಚಿತ್ತನ ಕಾಪೆಲ್ದ ಕುಲಾದಿಪ್ಪು ತಲುಕುಲ್ನ ಬೊಡೆದಿ ಜೋಕುಲು ಸಂಸಾರ ಬದುಕು ಭಾಗ್ಯ ಉದೇನ ಪೂರ ಬುಡ್ದು ನಿಕ್ಲ್ನ ಬಂಡಿಡೇ ಜೆತ್ತದು ಕಂಡಿಡು ಉನುಪು ಕೊರ್ನವೇನು ದೊಂಡೆಗೆ ಜಪುಡಾದು ದೂರೊಡ್ದೆ ಬೊಡೆದು ಜೋಕುಲ್ನ ಸೊಡ್ಡು ತುಯ್ದು ಕೈ ಬೀಜಾದು ಪೋಪು ನಂಚಿತ್ತನ ನಿಕ್ಲ್ನ ನನ್ನ ತಿಂಚಿತ್ತನ ಎಡ್ಡೆ ಕೆಲಸ ಮಲ್ಪುಲೆ ಬೆರಿ ಬೊಟ್ಟುಲೆ ಬೆರಿ ಬೊಟ್ಟು ನಂಚಿತ್ತನ ಕಜ್ಜ. ನೆಕ್ಕೊಂಜಿ ಉದಾಹರಣೆ ಗೊತ್ತಾಪುಂಡಯ್ಯ. ಒರಿಯನ ಲಡೈದ ದಂಡದ ಆನೆ ಪರ ಆನೆ ಐಕ್ ನಿವೃತ್ತಿ ಕೊರಿಯರು ಕೊರ್ದಾನಗ ಆ ಆನೆ ಊರು ತಿರುಗೆರೆ ಪೋನಗ ಕೆಸರ್ದ ಒಂಜಿ ಕೋಪೆಗೆ ಕಂತುಂಡು ತಾರುಂಡು ಐಕೆ ಮಿತ್ತು ಬರ್ರಾಜಿ ಪರ ಆನೆ ಮಿತ್ತು ಬರ್ರ ಪೂಜಿ ವಾನಮನೆ ಉರ್ಡುನ್ಲ ಆನೆನ ಮಿತ್ತು ಕನೆಯರಾಜಿ. ಅಪಗ ಊರುದ ಒಂಜಿ ಕೋಟೆದ ಮಿತ್ತುಂತುದು ಕೊಂಬುರಿ ಪುನಾಯೆ ಆಯ ಬಂಡೆ ಅರಸುಲೆನೆಕ್ ವಾ ಪೆರತನಲ ಬೊರ್ಚಿ ಯಾನೊಂಜಿ ಕಜ್ಜ ಬೆನ್ಪೆ ಪಂಡೆ ಆ ಕಹಳೆ ಎಂದು ಬಣ್ಪೇರು ಅವೇನು ಪತೊಂದು ಪೋಯೆ ಐಕ್ ರಣ ಕಹಳೆ ಎಂದು ಬಣ್ಪೇರು ಲಡೈಗ್ ಲಕ್ಕುನ ಕಹಳೆ ಪತ್ತೊಂದು ಪೋಯೆ ಐತ ದಂಡೆದ ಕೊಡಿ ಇಟ್ಟುಂತೊಂಡೆ ಈ ಕಹಳೆಯನ್ನು ಉರ್ತಿ ಉರ್ತಿ ಬೆಟ್ಟಿಗ ದಂಡಗು ಪೋಂತಿನಂಚಿತ್ತನ ಆನೆ ಆ ಪೊರ್ತುಗು ಊರುಗು ಕಬ್ಬಿದಿನಂಚಿತ್ತನ ಮೌಡ್ಯಾತಂಡು ನೆಕ್ಕು ತಿಗಲೆ ಕೊರ್ದು ಯಾನು ಪುಣೆ ಉಡು ಬಂಡದು ಆನೆ ಕೇಸರನ್ನು ತೋರ್ತುದು ಪರ ಆನೆಗಳ ಆತ್ಮಸ್ಥೈರ್ಯ ಬತ್ತ ಮಿತ್ತು ಬತ್ತಂಡು ಆತ್ಮಸ್ಥೈರ್ಯಗ ಆತ ಬಲ ಉಂಡು ಪನ್ಪುನ ಬಲ ಕೊರಡು ನೆಕ್ಕು ಬೋಡಾದ ಮಿತ್ತದ ಭಾರಿ ಕರ್ತವ್ಯ ನಂಕ್ ಅಪ್ಪಣೆ ಕೊರ್ನವು ತಾಟಿ ಬೊಟುದು ಆರು ನಮನ ಬೊಟುದು ಲಕ್ಕ ಇರು ಅರ್ಥ ಅಂಡಯ್ಯ. ಕುಡೊಂಜಿ ಪ್ರಶ್ನೆಗೆ ದಾದವು ಇತ್ತೆ ತುಡರ್ ಅರ್ಲವನು ತಿಗಿ ತಿಗಿನಾಗ್ಲಿಲ್ಲ ತುಡಲ್ ಅರ್ಲವನು ತುಡನ ಅರ್ಲವಡಪ್ಪ ಕುಡೊಂಜಿದಾಯ ಅಂಟದ ದೊಂದಿನ ಬತ್ತವು ಕುಡೊಂಜಿದಾಯ ಯಾನ ಬಣ್ಬನಂಚಿತ್ತನ ವಿದ್ಯುತ್ ಅವೇನು ಬತ್ತವನು ನೆಟ್ಟದಾದ ಬೊಳುಪು ಬರ್ಪುಂಡು ಶಬ್ದ ಪಂಡ ವಿದ್ಯುತ್ ಮಲ್ಲ ಶಬ್ದ ಆ ವಿದ್ಯುತ್ ಪನ್ಪುನೇನು ನಮ್ಮ ತುತ್ತೈತನು ಬೆಚ್ಚ ಮಂತದ ಒಂಜಿ ರೂಪ ಕೊರಡುಂದಾಂಡ ಬೆಚ್ಚ ಮನ್ಪುವ ಅಡೆಗೆ ಅವು ಬೆಚ್ಚ ಆಪುಂಡು ಐಟ್ ಬೆಚ್ಚ ಆಪುಂಡು ಪೊಡಿ ಆಯಿ ನಾವು ಇಡಿ ಆಪುಂಡು ಅಂದ್ ನಮ್ಮ ತಿನ್ಪುನಂಚಿತ್ತನ ಸೊತ್ತು ಅವು ಹಾಳ ಒಂದೆ ಒರಿಯೊಡುಂದು ತಂಪುಡು ದೀಪ ಅಪಗ ಐನೇ ಕೊರ್ನಗ ಅವು ತಂಪಾಪುಂಡು ಅಪಗ ಐತ ಶಕ್ತಿ ದಾನೆ ಅವು ವಿದ್ಯುತ್ ಒಂದು ಪನ್ಪುನಲ್ಪ ದೇವೆರು ಇಂದು ಲೆಕ್ಕ ಬೊಳ್ಪುಂದು ಪನ್ಪುನವು ಗೇಣದ ಸಂಕೇತ ಬೆಚ್ಚಗು ಬೆಚ್ಚಲ ಆಪುಂಡು ಚೌಲಿಗೆ ಚೌಲಿಲ ಆಪುಂಡು ಸಮ ಶೀತ ಆವಡು ಒಂಜೇ ಲೆಕ್ಕದ ಬೆಚ್ಚಲತ್ತೆ ಚೌಳಿಲತ್ತೆ ಬೋಡಾಂಡಲ ಹಾಪುಂಡು ಇಂದು ಆ ಒಂಜಿ ಬೊಳ್ಪುಗು ಅತಂದಾಂಡ ಆ ವಿದ್ಯುತ್ ಒಂದು ಪನ್ಪುನ ಶಕ್ತಿಗೆ ಉಪ್ಪುನಂಚಿತ್ತನ ಆ ಒಂಜಿ ವಿಶೇಷತೆ. ಈ ಪೊರ್ತು ಬೊಳ್ಪು ಪೊತ್ತಾಂಡ ಇನ್ನು ವಾರು ಪೊಡ್ಲಾದುಪ್ಪು ಅವು ಅಂಟದಾದುಪ್ಪು ದೊಂದಿ ಆದುಪ್ಪು ಬೇತೆ ವಾರು ಪೊಡ್ಲಾದುಪ್ಪು ಬೊಳ್ಪಂದ ಬೊಳ್ಪುಂದು ಪನ್ಪುನವು ಗೇನದ ಸಂಕೇತ. ಅಪಗಂಡ ಅಂಚಿತ್ತಿನ ಬೊಳ್ಪುನು ಪತ್ತನಲ್ಪ ಎಂಕ್ಲೆಗ್ ಗೊತ್ತುಂಡು ಉಸುಲು ಕುತ್ತ ಅಂದ ಪನ್ಪುನಂಚಿತ್ತಿನ ಈ ಒಂಜಿ ಮಾಮಲ್ಲವಾಯಿನ ಸೋಂಕು ಬೈದುಂಡು ಇಂದೆತ್ತ ಎದುರುಡು ಎಂಕುಲು ಉಂತು ಅಂದ ಪಂಡದ ಬೊಲ್ಪು ತೋಜ ಅದಂದ ಎಂಕುಲು ಉಲ್ಲ ಅಂಕೊಡು ಸಾಧ್ಯವ ನಿನ್ನನ್ನು ಗಿಡೆಪ್ಪು ಅಂದ ಪನ್ಪು ನೀನು ತೋಜಾಯರೆ ಬೋಡಾದು ಮಿತ್ತಿಡ್ದು ಬಾರುನ ಕರ್ತವ್ಯರು ನಂಗೆ ಅಪ್ಪಣೆ ಕೊಡ್ತು ನಾವು ಒಂದೆತ್ತ ನಿಜವಾಯಿನ ಉದ್ದೇಶವು. ಇತ್ತೆ ಅರ್ಥ ಅಂಡನ್ನ ತುಡರು ಬರ್ಬೋಡು ತುಡರು ಅರ್ಲಾವನು ಅತ್ತಂಡ ಗೂಡುದೀಪ ಏರವನು ಪೊಕ್ಕಡೆತ್ತು ಅತ್ತು ಬುಲೆಕ್ ಕಬ್ಬಿನಂಚಿತ್ತನ ಬಂಬುಚ್ಚಿ ಬಣ್ಪನಂಚಿತ್ತನ ಪಾಂತೆ ಬುಲೆತ ಬಿದೆ ಮುತ್ತಾನಗ ಆ ಬಂಬುಚ್ಚಿ ಬಣ್ಬಿನ ಪಾಂತೇನು ಕರಂಚಾಯರೆ ಬೋಡ ಅದು ಇಲ್ಲಿಲ್ಲದ ನಂದಾದೀಪ ಅರ್ಲಾದು ಕಂಡ ಕಂಡೋಡು ಕೊಲ್ತಿರಿ ಊರ್ದು ಬಲಕಿರಿ ಮರ ಸಾನಾದಿಗೆ ಊರ್ದು ಅಂಚೆನ ಎತ್ತರೆಡು ಗೂಡುದೀಪನು ಏರಾದ ಐಕ್ಲನ ಬಿದೆ ಮುತ್ತಾವನ ಅಂದು ಅವೇ ರೀತಿಡಿ ಈ ಉಸುಲು ಸೋಂಕೇಲ ಬಣ್ಪನಂಚಿತ್ತನ ಮಾರಿಗು ಇಂಚಿತ್ತಿನ ಹೊರಟು ತುಡರು ಬರ್ದು ಅರ್ಲಾದ ಆತ್ಮದ ಧೈರ್ಯ ಹೆಚ್ಚವನೆತ್ತ ಒಟ್ಟಿಗೆ ನೆಕ್ಲೆಗ್ ಏರೆಗಲ ಒಂಜಿ ಪೊಸ ಬದುಕಿಡು ತುಡರ ಪರ್ಬ ಬರ್ಪುಂಡು ಏರ್ಲ ಪೋರ್ತುದು ಕುಗ್ಗೊರ್ಚಿ ನಿಕ್ಲ ಪಿರವುಡು ಅಲ್ಕೊರ್ಚಿ ಅಂದ್. ನಿಕುಲು ನರ್ಗೊರ್ಚಿ ದುಂಬುದ ದಿನತ ಎಡ್ಡೆ ದಿನ ಉಂಡು ಪನ್ಪಿನ ಬೊಳ್ಪು ತೋಜಾರೆ ಬೋಡಾದತ್ತೆ ಅಣ್ಣರೆ. ಆ ಉದ್ದೇಶೋಡೇ ಪಂತನವು. ಆ ಬೊಕ್ಕೊಂಜಿ ಪ್ರಶ್ನೆ ಉಂಡು ಅಣ್ಣರೆ. ದಾದವು? ಒಂದು ಬೋರ್ಡ್ ಆಪುಂಡು ದಾಯಿಗಂದಿಗೆಂಡ ಇತ್ತೆ ದೇವಲ್ಯದ ಬಾಕಿಲು ಜತ್ತಿರು ಅಂಚೆನ ಪರ್ಪಿಗೊಟ್ಟಿಯದ ಬಾಕಿಲನ್ನು ಬುಡ್ಪಾಯಿರು ಐಕೆ ಬಾಕಿಲು ಬಾಡಿಯರ್ ನೆತ್ತ ಬಾಕಿಲು ಬುಡ್ಪಾಯಿರು ಬುಡ್ಪಾಯಿರು. ಇತ್ತೆ ದೇವಲ್ಯದ ಬಾಕಿಲು ಬುಡ್ಪಾಯಿ ಬೆಟ್ಟಿಗೆ ದಾದ ಐಟ್ ನಮ ತೋಜಾಯರೆ ಆಪುಂಡು ಹ್ಮ್ ಹ್ಮ್ ಹ್ಮ್. ಪಣಪುನಂಚಿತ್ತನ ಪ್ರಶ್ನೆ ಬಾರಿ ಮಲ್ಲ ಜನಕುಲ್ನ ಉಡಲುಡುಂಡು. ಇತ್ತೆ ದಾಯಗ ದೇವಲ್ಯಡು ಬುಡೋಡು ಇಲ್ಲಲುಂತುದು ಕೈ ಮುಗ್ಗಿಂಡು ಆಪುಜ ಆಪುಜ. ಇನ್ನು ನೇಮ ನಡಾವಳಿ ಅಂಕ ಆಯನ ಪೂರ ಬಾಕಿ ಆತುಂಡು ಒಂದು ಪೂರ ಬೋಡ ಪಣಪುನಂಚಿತ್ತನ ಪ್ರಶ್ನೆ ಉಂಡು ನೆಕ್ಕದಾದ ಉತ್ತರ ಉಂಡು. ಈ ಪೊರ್ತುಡು ದಾಯಗೈನು ಬಾಕಿಲು ಬಂದು ಬಂತದೇರು ಗೊತ್ತ ಸದರ್ ದೇವರಿಗೆ ರೂಪ ಅಂದ ಪನ್ಪುನವು ಇಜ್ಜಿಗೆ ಅಪಗಂಡ ನಮ್ಮ ನಂಬುನಂಚಿತ್ತಿನ ರೂಪುಡು ದೇವರಿಗೆ ರೂಪ ತೂಕು ಒಂಜಿ ನಮ್ಮ ವಾ ಆಕಾರ ಕೊರ್ಪ ಅವು ಕನಕಿಂಚ ಪೊತ್ತುನ ಅಂಚೆನೆ ರೂಪ ದೇವರಿಗೆ. ಈ ಪೊರ್ತುಡು ಪರ್ಪುಣೆನ ದಾಯ ಉಂತಾಯಿರು ವ್ಯವಸ್ಥೆಯಿಂದ ಪನ್ಪುನವು ಕೆಲವೊಂದು ಸರ್ತಿ ಇಂಚ ಆಪುಂಡಪ್ಪ. ದಾಯಿಂದ ಪಂಡ ದೇವಸ್ಥಾನಗು ಪೋಪುನಿ ನಮ್ಮ ಭಕ್ತಿದ ಪ್ರತೀಕವಾದ ದೇವರಿನ ತುಯ್ಯರೆ. ಈ ಪೊರ್ತುಡು ಅಂಚಿತ್ತನ ಭಕ್ತ ಮಂದೆ ದೇವಸ್ಥಾನಗು ಪೋಪುನಂಚಿನ ಪೊರ್ತುಡು ಅಕಲವಾಯಿನಂಚಿತ್ತನ ಚಿತ್ತಶುದ್ಧಿಡೇ ಅಕಲು ಪೋಪುನವು ಅಂದನ್ನಾಂಡಲ ಅಡೆ ಪೋಪುನ ಸಂಖ್ಯೆ ಸಾರ ಮಂದಿಡಾತ ಮಲ್ಲೆಡಿಪುಂಡು ಉಚ್ಚಯಾದಿಲಿನ ಕರಿಪುನಲ್ಪ ಒಂಜೇ ಊರುದಕ್ಲು ಬರ್ಪುನತ್ತು ಬೇತೆ ಬೇತೆ ಊರುದಕ್ಲು ಒಟ್ಟು ಸೇರುವೇರು. ಆ ಪೊರ್ತುಡು ಪಣ್ಣ ಪಾತೆರನು ಕೇನ್ ಪೈರಿಗೆ ಸಾಧ್ಯ ಆಪುಜಿ ಪಗೆಕ್ಕು ಬೋಡಾದ ದೇವಸ್ಥಾನನು ಉಂತಾದಿನಿ ಅತ್ತು ಅಂಕಾಯನನು ಉಂತಾದಿನಿ ಅತ್ತು ಇನಿ ಅತ್ತಡ ಎಲ್ಲ ಎಡ್ಡೆಪ್ಪುದ ದಿನ ಬರ್ಪುಣದು ಪನ್ಪುನ ಆಶಯ ಇತ್ತದೇ ಉಂತಾಯಿನಿ. ಅಪಗಣಗ ಪರ್ಪುನ ಕೊಟ್ಟಿಯದ ವಿಷಯ ಅವು ದೇಶದ ವ್ಯವಸ್ಥೆಡು ಒಂಜಿ ಉತ್ಪತ್ತಿದ ಸಾದಿಂದ ಪಂಡದು ಅಕಲು ಮಲ್ತೊಂದು ಪೋತೇರು ಅಂಚಂದು ಜನಮಂದ ಐಕ್ ಒಗ್ಗುದೇರು ಅಂಚಂದು ನಮ್ಮ ಜನಕುಲೆಗೆ ತಿಳುವಳಿಕೆ ಪುಟ್ಟವಡು ಒಂದು ಹಾಳು ಒಂದು ಎಡ್ಡೆತ್ತು ದೇವಸ್ಥಾನಕ್ಕೆ ಪೋಪುನವು ಎಡ್ಡೆ ಅಂದು ಅಂಡ ಜನಕುಲು ಹಾಳಿಗೆ ಏತು ಎಡ್ ಬೇಗ ಪೋಪೆರ ಎಡ್ಡೆಪ್ಪುಗಾತ ಬೇಗ ಬರ್ಪುಜೇರು ಅಂಚಾದು ಪುನಗ ಇನಿ ಪರ್ಪುನ ಕೊಟ್ಟೆದ ಬಾಕಿಲು ದೆತ್ತು ನಡೆಗೆ ನಾಡೊಂದು ಪೋಪೆರು ದೈವಲ್ಯದ ಕೊಟ್ಟಿಯಾಗ ಪೋಪುನಕ್ಲು ದೈವಲ್ಯಗೆ ಪೋದು ಪೋಡು ಆವಡು ಇಜ್ಜಿ ಇಲ್ಲಲು ಕುಲುದಲು ಅಕ್ಲಿಗೆ ಮಲ್ಪೆರೆಗೆ ಆಪುಂಡು ಅಂಡ ಅಂದೆ ಕಂಚ ಆಪುಜಿ ದೇವರೇ ಅಂದ ಇಲ್ಲದ ಈ ಒಂಜಿ ಕೋಣೆಗೆ ಪೋದು ದೇವರನ ಕೋಣೆಗೆ ಕೈ ಮುಗಿಂಡ ದೇವರನ ಅನುಗ್ರಹ ಆಪುಂಡು ಅಂಚಂದ ಪರ್ಪುನಾಗ ಅವು ಆಪುಜತ್ತ ಆಯಗ ಉಲ್ಲೆ ಕುಲ್ಲೊಂದು ಯಾನ ಪರಿ ಎಂದು ಬಣ್ಣ ಆಯಗ ಆಪುಂಡ ಆಯಗ ಅಡೆಗೆ ಪೋಡಾಪುಂಡು ಅವು ಅಂಚೆನೆ ಆಂಡಣ್ಣೆ. ಅಂಚಂದ ಒಂಜಿ ವಿಷಯ ಪರ್ಪುನ ಎಡ್ಡೆತ್ತಂದು ಮಾತಿರಿಗ್ಲಾ ಗೊತ್ತುಂಡು. ಅಪಗಂಡ ನೀನು ಉಂತವುನ ಸಾದಿ ಎಂಚ ಜನಕುಲೆಗೆ ತಿಳುವಳಿಕೆ ಕೊರ್ದು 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 ಇನ್ನು ಸರಿಯಾ ಒಂದು ಬರೋಡು ಇನಿತ ದಿನೊಟು ಈತ ದಿನ ಅಂಚಿನ ಅವಕಾಶ ಅಕ್ಲಿಗೆ ತಿಕ್ಕಿಜಿಂದಾಂಡ ಇಂದೇನೊಂಜಿ ಸದುಪಯೋಗ ಮಲ್ತೋ ನೋಡಕ್ಲಿ ಈತ ದಿನ ಉಂತಾಯ ಆತನಿಗೆ ನನ್ನ ದುಂಬುಗುಂದೇನು ಅಂಚೆನೆ ಮುಂದರಿಸಾಂಡ ಎಂಕಲ್ನ ಜೀವನಗುಂದು ಒಂಜಿ ಎಡ್ಡೆ ಸಾದಿಯ ಒಂದು ಪನ್ಪುನ ಗೇನಾಕ್ಲಿಗೆ ಪುಟ್ಟುಂಡ ಲೋಕಗೆ ಎಡ್ಡಂಡು ಐನು ದಾಯಿಂದ ಪನ್ಪುನ ಸದರಿಕೆಂಡ ಓವು ಎಡ್ಡೆ ಓವು ಚಲ್ಲಂದು ಪಂಡದು ಐನು ತುಳಿತದ ಕೊರ್ಪುನ ಉತ್ತರ ನೆಟ್ಟು ತಿಕ್ಕಿರೆ ಸಾಧ್ಯ ಜಿನಿ ಇತ್ತೆ ಅರ್ಥ ತಿಕ್ಕಂಡಯ್ಯ. ಅಣ್ಣರೆ ನಿಕುಲು ಈರ್ವೇರು ಪಾತಿರ ನಾನು ದೂರಡೊಂದು ಕೆಬಿಗೊರ ನಿತ್ತೆ ಕರಿಂಚ ಅನ್ನೆರ್ಲ ಕೇಂಡಿರ್ ಈರ್ಲ ವಂಡರ್ ಇತ್ತೆ ಎನ್ನೊಂಜಿ ಕಡೆಕ್ ಪ್ರಶ್ನೆ ದಾದವು ಇತ್ತೆ ತಾಟಿ ಒತ್ತುನೆಕ್ ವಂಡರ್ ತುಡರು ಒತ್ತಾನೆಕ್ ವಂಡರ್ ಈ ಅರುವೆನು ಮೋನೆಗ್ ಕಟ್ಟೊಂದು ಗಡಿ ಗಡಿ ಪೋದು ನುರೆ ಬರ್ಪುನೆಟ್ ಕೈ ದೆಕ್ಕೊಂದು ದೂರ ದಾದೆಕ್ ಮಲ್ಪುಂದು ಎಂಕು ಗೊತ್ತಾವಡಿತ್ತೆ. ಭಾರಿ ಅಗತ್ಯ ಉಂಡು ದಾಯೆಂದು ಪಂಡ ಸೀಕ್ ಬತ್ತನಾಯೆ ಆಯೆ ತುಂಬುಲಿಲತ್ತೆಡ ಆಯನ ಜೂವೊಡ್ದು ಆಯನ ಮೂಂಕುಡ್ದು ಅವು ಆ ಒಂಜಿ ವಾ ಸೀಕದ ಕಾರಣವಾಯಿನಂಚಿತ್ತನ ಇಸದೂಸು ಅವು ಈ ಒಂಜಿ ವಸ್ತುಲೆಗೆ ತಾಗಂಡ ಬೊಕೊರಿ ಐನು ಮುಟ್ಟಿಯಡ ಆಗ ಅವು ಬರ್ಪುಂಡು ಅಪಗಂಡ ಬರ್ಪುನ ಸಾದಿಯೋ ಒಂದು ಕೆಂಡ ನಮ್ಮ ಮೂಂಕುದ ಹೊಟ್ಟೆ ಈ ರಡ್ಡು ಮೂಂಕುದ ಹೊಟ್ಟೆ ಪ್ರಧಾನ ಅಂಚಾದ ಕೈ ಪತ್ತನಲ್ಪ ಐಂದೆತ್ತದ ನಮ್ಮ ಮನುಷ್ಯರ್ನ ಒಂಜಿ ವ್ಯವಹಾರ ಅತ್ತ ನಮ್ಮ ಕೈ ತತ್ತದಲ ಮೂಂಕುದಡೆ ಪೋವಂದೆ ಕುಲ್ಲುಜಿ ಬಾಯಿಗೆ ಮೂಂಕುಗು ಪೋವಂದೆ ಇಪ್ಪುಂಡು ಅಪಗ ನಮ್ಮ ಮೋನೆದರು ಎಂದು ಪನ್ಪು ನೀನು ಪಾಡಿಯನ್ನ ಅಂಡ ಒಂಜಿ ವೇಳೆ ನಮ್ಮ ಪತ್ಯನ್ನ ಆಂಡಲ ಇಟ್ಟು ದಾಲ ತೊಂದರೆ ಆವಂದು ನಮ್ಮ ಮೂಂಕುಗ ಆ ಉಸುಲು ಕುತ್ತದ ವಾ ಒಂಜಿ ಇಸದೂಸುಂಡು ಪೊಗ್ಗೆರೆ ಸಾಧ್ಯ ಆಪುಜಿ ಕೈಕ್ ಗೈ ಪೊರ್ತು ಪೊರ್ತು ಕೈನು ಪಾಡೊಂದಿತ್ತಂಡ ಆ ಮರ್ದನು ಒಂಜಿ ವೇಳೆ ಕೈಟ್ ಪತ್ತದಿತ್ತಂಡಲ ಅವು ಸೈಪುಂಡು ಅವು ನಂಗೆ ಬರ್ಪುಜಿ ಅಂಚೆ ಅದು ನಮ್ಮ ಬದುಕೆರೆಗೆ ಬೇಡ ಅದು ಸಂಕು ಅರ್ಥ ಆಡನಿಕ್ ಇತ್ತ ಅರ್ಥ ಏತು ಸೋಕು ಬಂಡೇರು ಗೊತ್ತುಂಡು ಇನ್ನು ಆರು ಬಂಡಿನ ಪಾತಿರೋಗ ಆತ ಅರ್ಥ ಉಂಡು ಸಂಕು ಅನ್ನೆರೆ ಇತ್ತೆ ಎಂಕ್ ಪರಿಪೂರ್ಣ ಅರ್ಥ ಎನ್ನ ಬೆರಿ ಸರ್ತಾಂಡ್ ಸರ್ತಾಂಡತ್ತ ಎನ್ನ ಬುದ್ಧಿ ಚುರುಕಾಂಡ್ ಇತ್ತೆ ಯಾನ್ ಈರು ಬಣ್ಣ ಪಾತಿರೋಗೊಂಜಿ ಬಾಸೆ ಕೊರ್ಪಿನಿದ ಅದಗೆಂಡ ತಾನೆ ಈರ್ನ ದಂಟೆದ ಬೆಟ್ಟು ಎಂಚ ಭೂಮಿದಡಿಟಿತ್ತಿನಂಚಿತ್ತನ ಅಪರಂಜಿ ಬಂಗಾರು ಮಲ್ಲ ಬಾಸೆಡ್ ಪಂಪುಂಡ ಕಂಡನ ತಾಪ ತಾಡನ ನಿಕಷನ ಒಡ್ಡುಂಡ ಆಭರಣ ಪುಂಡು ಅಂಚೆ ಎಂಕ್ಲೆಗ್ ಗೇಣದ ಬೊಳ್ಪು ಕೂಡು ಬತ್ತುಂಡು ಇನಿರ್ದು ಬೊಕ್ಕ ಬೊಕ್ಕ ತತ್ತದಲ ತತ್ತದಲ ಮಿತ್ತಿಡು ಕುಲ್ದಿನರೇನು ದೂರಾಯ ದೂರು ಜರತ್ತ ದಾಯಕೆಂಡ ಎಂಕ್ಲೆಗ್ ಎನ್ನ ಬಡಿದಿ ಜೋಕುಲ್ನ ಮಾತ್ರ ಚಿಂತೆ ಆಂಡ ಅರೆಗಂಚತ್ತು ಸಾವಿರ ಜೋಕುಲ್ನ ಚಿಂತೆ ಮಾತ ರೀತಿದ ಚಿಂತೆಂಡು ಅರೆನು ದೂರುಂದಂಡ ಅರೆನಂದತ್ತು ನಮ್ಮ ಮಿತ್ತಿಡ್ದು ಬತ್ತನ ತಿರ್ತ ಮುಟ್ಟ ಏರೇರು ಉಲ್ಲೇರ ಅಂದ್ ಕಾಪು ನಕಲು ನಂಕು ಬಡಾದ ಬೆನ್ಪು ನಕಲ ಅಂದ್ ಅಕ್ಲೆಗ್ ಬೋಡಾದ ಎಂಕುಲು ದೂರಯ ವಾ ಕಾರಣಗಳ ಅಂಚಿನ ಪಜ್ಜೋಗ ಅಜ್ಜ ದೀವಯ ಸರಿ ರಡ್ಡನೆದಾದ ಸೊಡ್ಡುಗು ಕುಂಟು ಕಟ್ಟಂದೆ ಎಂಕಲ್ನ ಸುಯಿಂಬಿಲು ಬೊಕ್ಕೋರೆಗ ರಟ್ಟಂದಿನಲ್ಲ ಎಂಕಲ್ನ ಬಾಯಿ ಬೊಕ್ಕೋರಿದ ಬಾಯಿದ ಉಬಿ ನೀರು ಬೊಕ್ಕೋರಿ ರಟ್ಟಂದಿನಲ್ಲ ಎಂಕ್ಲೆಗ್ ದಾಯಕೆಂಡ ಅಭ್ಯಾಸ ಬಲೊಟ್ಟೊಂದು ಕಟ್ಟಿ ಜಂದಂಡ ತತ್ತದು ಸುಯಿಂತು ಪೋಪು ದುಂಬೊಂಜಿ ಮೂಗುಗು ಕುಂಟು ಬತ್ತೊಡೊಂದು ಸಾಲೆಡ್ ಕಲ್ಪದೆ ಅಭ್ಯಾಸ ಎಪ್ಪುಜಿ ಒಂದು ಕಟ್ಟುಂಡ ಅಭ್ಯಾಸದ ಬಲ ಇಜ್ಜಿಂದಂಡಲ ಒಂದು ನೆತ್ತು ನಡತು ಪೋಪುಂಡು ಬೋಡಾದ ಅಭ್ಯಾಸ ಬಲ ಆಪಿನವರೆ ಮುಟ್ಟ ಸೊಡ್ಡುಗು ಗುಂಟು ಕಟ್ಟೋಡು ಬೊಕ್ಕ ಆನೆಗೆ ಬೊಕ್ಕ ಪಿರಿಬಲ್ಲು ಕಟ್ಟನ್ಲೆ ಅವನು ಪರಿ ಪಲದಿ ಬೊಕ್ಕ ಪಿರಿಬಲ್ಲು ಕಟ್ಟನ್ಲೆ ಅಡೇ ಉಂತುಂಡು ಐಕ್ ಬೋಡಾದ ಇನಿರ್ದು ಮಿತ್ತುಗು ಸೊಡ್ಡುಗು ಕುಂಟು ಕಟ್ಟಂದೆ ಪಿದೈ ಪೋವಯೆ ಸರಿ ಇನಿರ್ದು ಮಿತ್ತುಗು ಸೊಡ್ಡುಗು ಕುಂಟು ಕಟ್ಟಂದೆ ಪಿದೈ ಪೋವಯೆ ಸರಿ ಕೈಕು ತೊಟ್ಟೆ ಬಾಡಂದೆ ಬೊಕ್ಕೊಂಜಿ ಸೊತ್ತುನು ಮುಟ್ಟಯೆ ಮುಟ್ಟೆರವಲ್ಲಿ ಬೊಕ್ಕೊಂಜಿ ಸೊತ್ತುನು ಮುಟ್ಟಯೆ ಬೊಕ್ಕ ಏಪ ನಿಗುಲು ಕಟ್ಟು ಕಾವೇಲು ಮಲ್ತದೆ ಇಂಚಿತ್ತ ನಡೆರ್ದು ಪಿದೈ ಪೋಯರವಲ್ಲಿ ಪಣ್ಪರ ಅಂಚಿತ್ತು ನಡೆ ಅಗತ್ಯದಾಂತೆ ಮರ್ದಗೆ ಬೋಡ ತೆನಸುಗೆ ಬೋಡ ಆಪುಂಡು ಅಗತ್ಯ ದಾಂತಿನ ಕಜ್ಜೊಗು ಯಾನು ಪಿದೈ ಅಜ್ಜ ದೀವಯೇ ಆತ ಮಾತ್ರ ತಂದೆ ಸರಕಾರ ಪಣ್ಪುನ ಮೇಲು ಸಂಸ್ಥಾನ ಪಣ್ಪುನ ಎಂಚಿನುಂಡ ಅವು ಕೊರ್ನಂಚಿತನ ಸೂಚನೆ ಎಂಕುಲು ಗೌರವ ಕೊರ್ಪ ಐತೊಟ್ಟಿಗೆ ಕಾಪೆಲ್ದ ಕುಲಾಯಿನ ನಿಕುಲು ಎಂಕ್ಲೆನ ಕಾಪು ನಂಚಿತ್ತನ ಮರ್ದಮಾಯ ಕೊರ್ಪು ನಂಚಿತ್ತನ ವೈದ್ಯರ್ನ ಅಂಚೆನೆ ಅಖಿಲೆಗೆ ಒತ್ತುಡು ಸಹಕಾರ ಕೊರ್ಪು ನಂಚಿ ಶುದ್ಧ ಮನ್ಪೆರೆಂದು ಇತ್ತು ನಂಚಿತ್ತನ ಬೇಲೆದಾಕಲು ಬೇಲೆದಾಕಲು ಅಖಿಲೆಗೆ ವಾರೀತಿದ ಅಡ್ಡಿ ಮಲ್ಪಯೋ ಐದು ಬೊಕ್ಕೋ ನಮ್ಮ ಬದುಕೋಡು ಪನ್ಪಿನ ಆಸೆ ಇತ್ತದು ಕಾರ್ಯ ತತ್ಪರರಾಪನಂಚೆತ್ತನ ಆಶಾ ಕಾರ್ಯಕರ್ತೆರ್ ಅಪ್ಪೆಲ್ಲು ಅಕಲ್ನ ಅಪ್ಪೆಲ್ಲೆಗ್ ಅಕಲೆಗ್ ಆಶಾ ಕಾರ್ಯಕರ್ತೆರೆಗ್ ಅಕುಲು ಮಲ್ಪುನಂಚಿತ್ತನ ಕಜ್ಜೋಗು ತತ್ತದ್ಲ ಎಂಕುಲ ಅಡ್ಡಿ ಮಲ್ಪಯ ಈರ್ನ ದಂಟೆದ ಪೆಟ್ಟಿಡು ಎಂಕ್ಲೆಗ್ ಬುದ್ಧಿ ಬತ್ತಂಡು ಈ ಬುದ್ಧಿ ಎಂಕ್ಲೆಗ್ ಮಾತ್ರತ್ತು ಎಂಕ್ಲನ ಒತ್ತುಡಿತ್ತಿನಕ್ಲೆ ಎಂಕುಲು ತೆರಿಪಾವು ಪತ್ತು ಸೇರಿನಲ್ಪ ಮುತ್ತುಂಡುಂದು ಪನ್ಪುನವು ಪೊರ್ಲುದ ತುಳುವ ಭಾಷೆದ ಒಂಜಿ ಮದಿಪು ಈ ಗೇನಂದು ಪನ್ಪುನವು ಬೊಳ್ಪುಂದು ಎಕಡೇ ಪಂಡ ಆ ಬೊಳ್ಪುಂದು ಪನ್ಪುನವು ಒಂಜಿ ಬೊಳ್ಪುಡ್ದು ಸಾರ ಬೊಳ್ಪುನು ಪೊತ್ತಯರೆ ಸಾಧ್ಯ ಆಪುಂಡು ಅಂಚಾದ ಈ ಬೊಳ್ಪಾಲ ನನ ಪತ್ತು ಜನಕ್ಕೂ ಬೊಳ್ಪುನು ಪೊತ್ತಾಲ ಆ ತುಡರದ ಬೊಲ್ಪುಂದು ಪನ್ಪುನವು ಲೋಕಗೂ ಬೆಳಗ ಅನ್ಯರ ಐತೊಟ್ಟಿಗೆ ನಮ್ಮ ಮೂವೇರ್ಲ ಒಟ್ಟಾದ ನಟ್ಟೋಡ ದಾದಂದು ಕೇಂಡ ಈ ತುಳುವ ನೆಲಟ್ಟು ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣಡೆ ಮುಡಾಯಿ ಗಟ್ಟ ಪಡ್ಡಾಯಿ ಕಡಲು ತುಳುವ ನಾಡದ ಗಡಿ ಬುಡೆಟೆ ಮೆರೆಪುನಂಚಿತ್ತನ ಸರ್ವ ದರ್ವ ದೈವ ದೇವರಿಕಲು ಇನಿ ಈ ಲೋಕಗು ತುಳು ನೆಲಕ ಮಾತ್ರತ್ತೆ ನಮ್ಮ ದೇಶಗೂ ಮಾತ್ರತ್ತೆ ಜಗತ್ತಿಗೆ ಗಬ್ಬಿನಂಚಿತ್ತನ ಈ ಉಸುಲು ಕುತ್ತ ಪಣಪಿನಂಚಿತ್ತನ ಕುಂಟಿ ಕುತ್ತ ಮಂಡೆ ಮಾರಿನ ಗಿಡಪೆರೆ ಬೋಡಾಪುನಂಚಿತ್ತನ ಮರ್ದು ಮಾಯನು ಒದಗಾದು ಕೊರ್ಪಿನ ತೊಟ್ಟಿಗೆ ಇಡೀ ಜಗತ್ತಿಗೆ ಕಬ್ಬಿನಂಚಿತ್ತನ ಸೀಕಿನ ದೂರ ಮಲ್ಪಡೆ ಪಂಡದ ಜಾತಿ ಮತ ಧರ್ಮ ಅಂದ ಪನ್ಪುನೆತ್ತ ಭೇದ ದಾಂತೆ ಲೋಕೊಡಿತನ ನರಮಂದೆ ದೈವ ದೇವರಡ ಪತ್ತು ಬಿರೆಲು ಒಟ್ಟಾದು ಕೈ ಜೋಡಿಯದು ಸುಗಿತೋ ಮಂಗಳಾವಡು ಪಡೆದು ನಮ್ಮ ಸುಗಿಪು ಸುಗಿತೋನ್ಗ ಸುಗಿತೋ ಲೋಕನು ಕಾಪುನ ಉಳ್ಳಯಗೆ ತೋದಿಂದಂತೆ ಲೋಕನು ಕಾಪುನ ಉಳ್ಳಯಗೆ ಜೋಗಿಡು ಸಾಕುನ ಅಪ್ಪಿರಿಗೆ ಕರಟ್ಟುನ ಜೋಗಿಂಬುನು ಕೊರ್ಪಿನ ಸುಕರಟ್ಟುನ ಜನಕಿಂಬುನು ಕೊರ್ಪಿನ ತಲಪಾಡಿದ ದುರ್ಗಾಂಬಿಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳೋ ಮಂಗಳೋ ಮಹಾಗಣಪತಿಗೆ ದುರ್ಗಾಂಬಿಗೆ ಭ್ರಮರಾಂಬಿಗೆ ತುಳುನಾಡ ದೈವ ದೇವಿ ಮಂಗಳೋ ಜಯ ಮಂಗಳೋ. ಜಯ ಮಂಗಳೋ. ಭದ್ರಂ ಶುಭಂ ಮಂಗಳೋ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. Pa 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 pa.